रक्षण्ये देवे बाहो राहिमान् कृपया देवा शर्मादरवस्तवा अन्यथा शरणं नास्ति तमेव शरणं शैतानमारे पड़ेशनादिवे विद्यात्मवाहित प्रवेश अंतर्गमे तथा संग्रामे सर्वकारेषु विघ्नाः सन्निधायते शुक्लां वरदनमुष्टं शशवनं चन्द्रभुजं समुद्रं ध्याये सर्वज्ञां शान्त्यभिप्सासिद्धे सुरेभे सर्वज्ञस्मै गणाधिपते नमः गणानन्ता कृष्णदा गणपते जगदे गणपत्यावाहिनोगः ओम गणाना अन्त्वा गणमातिमवामहे कविकापीनापाशा समं ज्येष्ठराजं ब्रह्माणां ब्रह्मणा सुदानश्रवणं सिद्धादानं भूः गणपति मावायामि भा गणपति मावायामि स्वाहा गणपति मावायामि पुरो स्वाहा गणपति मावायामि प्राणेश्वर स्वाहा दिशां ग्रहणां सकाशात् अधिशास्तानवाप्त्यर्थं अंतर्दशानः दशा प्राणदशा अंतरांतरदशा आयुक्ति चन्द्रविकामयर शरीरे सदानि समस्रोगानि भद्रमाणार्थं संभाषा अपमृत्यो व्यालमृत्यो कालमृत्यो घोरमृत्यो दुष्टमृत्यो क्षुद्रमृत्यो कंटकमृत्यादि सप्तविधा मृत्युकंटकपरिहारार्थं अग्निभया शामया ज्वालाभया वैक्रमया शस्त्रभया सुन्दरभया
कुंभाय नमः कुंभीरदाय नमः अनभूषणाय नमः कितकाशने नमः चक्षुश्रुते नमः काकोद्राय नमः प्रणामणे नमः दशमानुजां स्थापयामि अष्टोत्तरशतनाम पूजां करिष्ये वो कोमद्वते इमं परिग्रहाण ग्रहणा भक्तजनानक्ष रक्षा सत्प्रसाद निवारि मार्य पुष्टादि महारोगानाशनाशय पुत्रोत्तरा संपदं ते देहे अनेन उदारिना कोमद्वते प्रियता वो विद्युजित्वाये स्वाहा वो विद्युजित्वे इमं परिग्रहाण ग्रहणा भक्तजनानक्ष रक्षा सत्प्रसाद निवारि मार्य पुष्टादि महारोगानाशनाशय पुत्रोत्तरा संपदं ते देहे अनेन उदारिना विद्युजित्वा प्रियता ओम काले स्वाहा भो काले इमं परिग्रहाण ग्रहणा भक्तजनानक्ष रक्षा सत्प्रसाद निवारि मार्य पुष्टादि महारोगानाशनाशय पुत्रोत्तरा संपदं ते देहे अनेन उदारिना काले प्रियता ओम दूते स्वाहा भूदूते इमं परिग्रहाण ग्रहणानक्ष रक्षा सत्प्रसाद निवारि मार्य पुष्टादि महारोगानाशनाशय पुत्रोत्तरा संपदं ते देहे अनेन उदारिना दूते प्रियता ओम यमदूते स्वाहा भो यमदूते इमं परिग्रहाण ग्रहणा भक्तजनानक्ष रक्षा सत्प्रसाद निवारि मार्य पुष्टादि महारोगानाशनाशय पुत्रोत्तरा संपदं ते देहे अनेन उदारिना यमदूते प्रियता अनेन उदारिना शिखे प्रियता ओम चक्राय स्वाहा भो चक्रा इमं परिग्रहाण ग्रहणा भक्तजनानक्ष रक्षा सत्प्रसाद निवारि मार्य पुष्टादि महारोगानाशनाशय पुत्रपुत्रः संपदं ते देहे अनेन उदारिना चक्र प्रियता ओम अरुणांगाय स्वाहा वो अरुणांगा इमं परिग्रहाण ग्रहणा भक्तजनानक्ष रक्षा सत्प्रसाद निवारि मार्य पुष्टादि महारोगानाशनाशय पुत्रपुत्रः संपदं ते देहे अनेन उदारिना अरुणांग प्रियता ओम विशंगाय स्वाहा भो विशंगा इमं परिग्रहाण ग्रहणा भक्तजनानक्ष रक्षा सत्प्रसाद निवारि मार्य पुष्टादि महारोगानाशनाशय पुत्रपुत्रः संपदं ते देहे आग्राभ्यां वीरेण नाशाग्रमोजः आग्राजाय महाधूपमाग्राभ्यामि सात्यं अंजने सर्व संपत्ति प्रदायक मंग बोडांची संपत्तने देवर अनुग्रह कोर्पेरिगे ಅವತ್ತ ಮುಂದೆ ಸರ್ವ ಸಿದ್ಧಿಷ್ಟದಾಯಿಸಿ ಮಾ ಉದ್ದೇಶಂದಿ ಒಂದು ನಮ್ಮ ಸತ್ಕರ್ಮನಿ ದೇವರಿಗೆ ಅರ್ಪಣೆ ಮಾಡ್ತದನ ಐತೆ ಸಿದ್ಧಿನಿ ದೇವರ ಅನುಗ್ರಹ ಮಾಡ್ಕೊರಿಗೆ ಅವತ್ತ ಮುಂದೆ ಸಂಕರ್ಷಣಾತ್ಮ ನಾಗೇಶು ಚಿತ್ತ ದುಷ್ಟೋ ವರಪ್ರದಃ ನಾಗದೇವರನ್ನ ಆ ಮಹಾವಿಷ್ಣು ದೇವರನ್ನ ಸಂಕರ್ಷಣ ರೂಪಡಿಸೊಂದು ನಂಗ ಬೋಡಾಂಚಿತೆ ಅನುಗ್ರಹ ಕೋರ್ಪೇರಿಂದ ಶಾಸ್ತ್ರೋಕ್ತನ ಅವೇ ನಿಮಿತ್ತ ದೇವಂದು ಮತ್ತಿಂಚಿತಿ ಅಷ್ಟೇಶ ಬಲಿಸೇವರದವರ ದೇವರ ಸಂತೋಷ ಸ್ವೀಕಾರ ಮಾಡ್ಕೊಂಡು ಈ ಕರಡಿ ಇತ್ತೆ ನಮ್ಮ ಆತರಗಳ ತೆರಿಂದಾವಡ ನಾಗದೇವನ ಆ ಶಾಪಗೊಳಗಾಪಿಂಚಿತ್ತೆ ವವೇರಿತದ ಅಪರಾಧಗಳು ಕೂಡ ನಡತಿತ್ತು ನಾಡ ಐದವರ ಕ್ಷಮಾ ಸಮುದ್ರ ಅಂಚಿತ್ತೆ ನಾಗದೇವರ ಸಂಪೂರ್ಣವಾಂಚಿತ್ತೆ ಕ್ಷಮೆನ ಅನುಗ್ರಹ ಮಾಡ್ತದ ನಾಗದೇವನ ಶಾಪಕೋಪರ್ದಾರ ಬರ್ಪಿಂಚಿತ್ತೆ ಸಮಸ್ತ ಆ ಪ್ರತಿಬಂಧಕ ದೋಷಗಳೇನೆ ಆ ರೋಗ ಬಾಧೆಗಳೇನೆ ಗ್ರಹಚಾರ ಪೀಡೆಗಳೇನೆ ನಾನಾರ್ಥಲ ಆಪತ್ತುಗಳ ವಿಘ್ನಗಳನ್ನು ಕೂಡ ಪರಿಹಾರ ಮಾಡ್ತದೆ
प्रार्थनां समर्पयामि। ओम सहस्रशीर्षं जगदेककुण्डलं पीताम्बरं धूम्रसहस्रलोचनं उदारवीर्यं शतमुट्रकाननं नमाम्यन्तं भुवनेकनाथं दमुष्ट्राकराळमणिकुण्डलाढ्यं बन्धूकपुष्पसदृशादृशपाणिपादम् उद्यत्तिनीशकिरुणारुणदेहराजं भक्तीश्वरीं भजत शूलकपालहस्तं वासुकी महानागराजाय नमः। नागाधिपते नमः। अर्तीश्वरी नमः। मनसो अभीष्टप्रार्थनां समर्पयामि। Anuncio kay deple kay asa.
Thank you.
ಪ್ರಕ್ರಿಯೆ ದೇವಸ್ಥಾನ ರಥೋತ್ಸವ ಪೂರ ಹೋಯ್ತದೆ ಮಂಗಲ ತನ ಹೋಯ್ತದೆ ಬೊಕ್ಕ ಒಂಜಿ ಶಯನೋತ್ಸವ ಅಂತ ಮಲ್ಪ ಅದಕ್ಕೆ ನಾಟ ದೇವರಿಂದ ಜಪುಡಾದೀಪ ಅಂಚಿನ ಕ್ರಮ ದೇವರಿಂದ ಹೇಗೆ ಜಪುಡ ಆಡುತ್ತೆ ನಾಟ ನಂಗೆ ಕೊಟ್ಟು ನಿದ್ರೆ ಬರೋದು ನಾಟ ಇಡೀ ಒಂದು ದಿನ ದೇವರು ಸುಕೊಟ್ಟು ನಿದ್ರೆ ಮಾಡ್ಕೊಡು ಐದು ಓಡಾದಿ ಇಡೀ ನಮ್ಮ ದೇವರನ್ನು ಕೊಟ್ಟು ಜಪುಡಾದೀಪಿ ಐದು ದಾನಕ್ಕೆ ನಾಟ ಇದು ಪೂರ ವ್ಯವಸ್ಥೆ ಐದು ನವಧಾನ್ಯಗಳು ನವಗ್ರಹ ದೇವತೆಗಳ ಆವಾಹನೆ ಮಾಡ್ತದೆ ಧಾನ್ಯ ಆದಿವಾಸ ಈಗ ಬಾರ್ ಆಡಿಟ್ಟು ಬಾರ್ ಅಂಜನೆ ಹರಿ ಪೂರ ಹಾಸಿಗೆದಲ್ಲಿ ಕಣವ ಸೃಷ್ಟಿ ಮಾಡ್ತದೆ ಅವೇನು ಪೂರ ಆದಿವಾಸ ಮಾಡ್ಕೊಂಡು ಚಿಂತನ ಪ್ರಕ್ರಿಯೆ जो जो दशरथ बलराम जो जो भूजलोला राम जो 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 la
ರನ್ನಿಂಗ್ गोपाल हरि नारायण गोविंद गोपाल हरि नारायण हरे मना तुम्हें गोविंद मना
विठ्ठला विठ्ठला जय जय विठ्ठला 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 जय जय विठ्ठला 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 जय जय विठ्ठला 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 जय जय विठ्ठला पाहतलोचनी सुखवले पाहतलोचनी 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 सुखवले ऐसे ऐसे लावण्य भरत वारी देविले रूपा देवारी साजिले धन्य भीमतीरा धन्य पंढरपुरा धन्य भीमतीरा धन्य पंढरपुरा धन्य भीमतीरा धन्य पंढरपुरा ऐसे लावण्य डोला पाहिले करकटे वारी देविले देवारी साजिले करकटे वारी देविले देवारी साजिले विठ्ठला विठ्ठला जय जय विठ्ठला विठ्ठला अयो विठ्ठला विठ्ठला जय जय विठ्ठला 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 जय जय विठ्ठला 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 जय जय विठ्ठला
शंकर सत्य धर्मरताय च भजतां कल्पवृक्षाय नमतां कामधेनवे महाभैरवी भवतारिणी महाभैरवी भवतारिणी महाभैरवी भवतारिणी महाभैरवी
ವ್ಯಾಯಾಮ ಶಾಲೆ ಹೆಜ್ಮಾಡಿ ಕೋಡಿ ಒಂದು ಸಾರತ ಹೊರಮಡ್ತ 54ನೇ ಇಸವಿಡು ಎಂಕ್ಲಿನ ಹಿರಿಯಕ್ಕಲು ಆ ಪೊರ್ತುಡು ಬೆನ್ಪಿನ ಆಟಿಗೆದ ಕಡಲಡು ಬೆನ್ಪಿನ ಸದಸ್ಯರನಲ್ಲ ಈ ವ್ಯಾಯಾಮ ಶಾಲೆ ಪಂಪಿನ ಇರದೆಡು ಒಗ್ಗಟ್ಟಡು ಒಮ್ಮತ್ತಡು ಐಕ್ಯತೆಡು ಸಮರಸೆಡು ಈ ಕುಟುಂಬಲ ಪದರಿ ಐಟು ಅನೇಕ ಮಾಸ್ಟರ್ಗಳು ಶಿಕ್ಷಕ ವರ್ಗದಾಗಲು ಅಲಿದು ಪೋತಿಡಲ್ಲ ಪ್ರಕೃತ ಅಕನ ನಂತರ ಬಕ್ಕ ತಾಲೀಮು ಪ್ರದರ್ಶನಡು ಪಲಿಮಾರು ರಾಘವ ಕೆ ಸಾಲಿಯನ್ ಬಕ್ಕ ಪಲಿಮಾರು ಸಂಜೀವ ಎಸ್ ಬಂಗೇರ ಟಾಪ್ ಹೌಸು ಬಕ್ಕ ಜಯರಾಮ್ ಕೆ ಸಾಲಿಯನ್ ಮೊಕ್ಕಲು ಐತ ಕಾಲಾವಧಿ ಅಕನ ಕಾಲಾವಧಿ ಮುಟ್ಟ ಅಕಲು ಅವನು ಮುಂದರಿಸೋದು ಬೋಯರು ಹಲವಾರು ಶಿಕ್ಷಕರಿಗೆ ಆ ತಾಲೀಮುದ ಪ್ರದರ್ಶನ ಕುರಿತು ಈ ಶಾಲೆದ ಸತ್ಕೀರ್ತಿಗೆ ಪಾತ್ರರಾಯರು. ತದನಂತರ ಅಕನ ಅಗಲಿಕೆ ಬಕ್ಕ ಸುರೇಶ್ ಕಾಂಚನ್ ಮೇರೆ ಪವರ್ ಫೈಟ್ ಇಟ್ಟಿಂದ ಈ ವೆಯ್ಟಿಂಗ್ ಜೋಕ್ಲೆಗ್ ಶಿಕ್ಷಕರಾದ 6 ಈ ನಮ್ಮ ಊರುಡು ರಾಜ್ಯಡು ದೇಶಗೆ ಈ ಶಾಲೆದ ಉದಾಹರಣೆ ಉನ್ನತ ಮಟ್ಟಡು ಸತ್ಕೀರ್ತಿಂಗ್ ಅಂತೀರಿ. ತಾಲೀಮು ಪ್ರದರ್ಶನಡು ಬಾಲಕೃಷ್ಣ ಕೆ ಪುತ್ರನ ಈ ತಾಲೀಮುದ ಇತ್ತ ಶಿಕ್ಷಕರಾದ ಹಲವಾರು ಸದಸ್ಯರಿಗೆ ಈ ತಾಲೀಮು ಗೊಬ್ಬದ ಇಂದನ್ನು ಕೊಡ್ದು ಇತ್ತ ಈ ಶಾಲೆ ಅಜೀರ್ಣವಾಸರು ಬರ್ತದೆ ಬೂರ್ದು ಓಪಿನ ಪರಿಸ್ಥಿತಿ ಬರ್ತದೆ ಎಂಕೆಲೆ ಸರತ 2013 ಅವೇನು ನವ ಚೈತನ್ಯ ಮಲ್ತದೆ ಆ ಬೂರ್ದು ಓಪಿನ ಶಾಲೆನ ಜೀರ್ಣೋದ್ಧಾರ ಮಲ್ಪಡು ಬಂತದೆ ತಾಮೂಲ ಪ್ರಶ್ನೆ ಚಿಂತನೆ ಮಲ್ತದೆ ಐಕು ಬೋಡಾಪಿನ ಕಾರ್ಯಕಲಾಪ ವಿಧಿ ವಿಧಾನ ಪರಿಹಾದಿ ದೋಷಲೆ ಮಲ್ಪಾದ ಶಿಲಾನ್ಯಾಸನು ವಜ್ರದೇಯದ ಸ್ವಾಮಿನಡ ಮಲ್ಪಾದ ಅವು ಕಾರ್ಯಪ್ರವೃತ್ತನಾಪಿನ ಪೊರ್ತುಡು ಕೊರೋನಾದ ಪೊರ್ತುಡ್ಲ ಒಂತೆ ಸಮಸ್ಯೆ ಬರ್ತದೆ ವಿಘ್ನ ಬರ್ತದೆ ಒಂತೆ ಇರವರಿಂಡೆ ಈ ಕಾಲಡು ಭವ್ಯವಾಯಿನ ಮಂದಿರ ನಿರ್ಮಾಣ ಅಭಿನಯಕ್ಕೆ ಜೀರ್ಣೋದ್ಧಾರ ಸಮಿತ ಅಧ್ಯಕ್ಷರಾದ ಸತೀಶ್ ಕೆ ಕೋಟ್ಯಾನ ಬಕ್ಕ ಹಲವಾರು ಸಂಘ ಸಂಸ್ಥೆದ ಸದಸ್ಯರನ್ನ ಪ್ರವರ್ತಿಡು ಈ ಎಂಗನ ಸದಸ್ಯರು ಮುಟುವರ್ಜಿದು ಊರುಡು ಪರ ಊರು ಪ್ರದೇಶಡುತ್ತಿನ ಮಾತಾ ಸದಸ್ಯರನ್ನ ಕುಡು ಪಡೊಂದು ಸದ್ಭಕ್ತರಡ ಆ ದೇವರನ್ನ ವೀರಾಂಜನೇಯ ದೇವರನ್ನ ಉದಾರ ಪಣ್ಣೊಂದು ದೇನಿಗಿನ ಸಂಗ್ರಹ ಮಲ್ತದ್ದು ಭವ್ಯವಾಯಿನ ಮಂದಿರನು ನಿರ್ಮಾಣ ಮಲ್ತದ್ದು ಇನ್ನಿತಾತ ದಿನಟು ಐಕ್ಯ ಬೋಡಾಪಿನ ವಿಧಿ ವಿಧಾನ ಮಲ್ತದ್ದು ದೇವರನ್ನು ಫೋಟೋಟು ಆರಾಧನೆ ಮಲ್ತಿನ ದೇವರನ್ನು ಇನಿ ಬೊಲ್ಲಿ ಬಂಗಾರಡು ಪೊಟದ ರೂಪಡು ಅವಿನ ಅರ್ಚನೆ ಮಲ್ತದ್ದು ಪೀಠಡು ಅವನ ಸಂಕಲ್ಪ ಮಲ್ತದ ಅವೇನು ಜೀರ್ಣೋದ್ಧಾರ ಮಲ್ತದ ಅವರನ್ನು ಆರಾಧ್ಯ ಮಲ್ತದ ಇನಿ ಕೊರ್ಲುಡ ಮಾತಿರನ ಸಾಕರುಡು ಆ ಜೀರ್ಣೋದ್ಧಾರ ಕೆಲಸ ಮಲ್ತದ ದೇವರನ್ನ ಅನುಗ್ರಹಕ್ಕೆ ಮಾತಿರಲ ಪಾತ್ರರಾಗ್ತಾರೆ ಇನಿ ಆ ಶಿಲಾನ್ಯಾಸ ಮಲ್ದಿನ ಆ ವಜ್ರದೈದ ಸ್ವಾಮಿಲಡನೆ ಆ ಪ್ರತಿಷ್ಠಾಪನೆಯನ್ನು ಅರ್ಣಮುಖತನ ಮಲ್ಪಾಯ ಗೌರವ ಅಧ್ಯಕ್ಷರಾದ ಕಾಪು ಕ್ಷೇತ್ರದ ಲಾಲಾಜಿ ಮೆಂಡನ್ನ ಈ ಮುಂದಕ್ಕೆ ಗೌರವ ಅಧ್ಯಕ್ಷರಾದ ಎಂಗನೊಟ್ಟು ಪ್ರೋತ್ಸಾಹ ಕೊಡ್ತೇವೆ. ಎಂಕ್ಲು ಈ ಊರುಡು ಪುಟ್ಟು ಬಲೆ ಬಗ್ಗ ಈ ಊರು ಮಣ್ಣದ ಪರ್ತಿನ ನೀರ್ದ ಋಣ ಪೂಟೋಡು ಪನ್ಪಿನ ಎಂಗನೊಂಜಿ ದೇಹ ಹತ್ತನು ಎಂಚೆಗನ ಊರ್ದ ಹಿರಿಯರ್ನ ಎಂಚ ಅಭಿಪ್ರಾಯ ಆಶೆ ಬರುತ್ತನ ಅಕ್ಕಲ್ ಪಡ್ತದು ಎಂಚೆಗೆ ಒಂದು ಮಂದಿರ ವ್ಯಾಯಾಮ ಶಾಲೆ ಕಟ್ಟಿದೇರ ಅಂಚಲ ಅಕನ ದೇಹ ಅಂಚಿನ ತಂದು ಈ ಮಣ್ಣು ಏರಾಳ ಒಂಜಿ ರಾಜ್ಯ ದೇಶಕ್ಕೊಂಜಿ ಪ್ರತಿನಿಧಿಸೋಡು ಬಂದಾಗ ಆಶೆ ಹತ್ತನು ಅಂಚನೆ ಎಂಕನವೇ ಆದ್ಯ ಕರ್ತೇವೆ ಅಕ್ಕಲ್ ಮಲ್ದಿನ ತತ್ವ ಸಿದ್ಧಾಂತನು ದುಮ್ಮುಕ ನೋಡಿ ಬಂದು ಎಂಕನ ಆಶೆ ಹತ್ತನು ಅದೇ ಪ್ರಕಾರ ಇಂಗ್ಲಿಷ್ ಪ್ರಯತ್ನ ಬರೋದಿಲ್ಲ ಎಂಕನ ಈ ವ್ಯಾಯಾಮ ಶಾಲೆಡು ಗೊಬ್ಬದು ಊರ ಪರ ಊರದ ನಮ್ಮ ಊರದ ಎಮ್ಮೆ ಕನ್ನಡ ಬಂದು ಈ ದೇವರಡೆ ಮಲ್ಪ ಏನೆಂಕಲ್ ಖಾಲಿ ವೀರ ಆನಂಜನ ಪ್ರತಿಷ್ಠೆ ಮಲ್ದ ಗೊತ್ತುಜಿ ಶ್ರದ್ಧಾ ಭಕ್ತಿಡೆಂಗ್ ಮಲ್ದ ಆ ದೇವರೆಂಗಲಿಗೆ ಸಂಪೂರ್ಣ ಆಶೀರ್ವಾದ ಕೊಡ್ತೇರು ಬಂದು ಎಂಗಲಿಗೆ ಮನಸ್ಸಿಗೆ ಒಂದು ದೇಪಂಡ ಎಂಗಲಿ ಎನ್ನಿನೆಲ್ಲ ಜಾಸ್ತಿ ದೇವರ ಎಂಗಲಿಗೆ ಸಾಧ್ಯಂತವಾದ ಕೋರಿಯರು ಅಂಚಾದ ಎಂಗಲಿಗೆ ಪ್ರತ್ಯಕ್ಷವಾದ ಪರೋಕ್ಷವಾದ ಎಂಗಲಿಗೆ ಸಹಾಯ ಮಲ್ದಿನ ಮಾತ್ರೆಗಳ ಒಂಜೇ ಪಾತ್ರೆಗಳು ಅನಂತ ವಂದನೆ ಮಲ್ತಂದು ಅಂಚೆನೆ ಎಂಕನ ಗುರು ಹಿರಿಯರಿಗಳ ಪುನರಪಿ ಈ ಭೂಮಿ ಕೊಡ್ತಿನ ಮಾನಂಪಾಡಿ ಮಗರ ಸಭ್ಯದ ಹಿರಿಯರಿಗಳ ನಿಕಲೆ ಕೋಟಿ ನಮನ ಪನ್ನೊಂದು ನನ್ನ ದುಂಬು ಆಪಿನ ಕಾರ್ಯಗುಲ ಎಂಚೆ ನಿಕಲೆ ಎಂಗಲಿಗೆ ಸಹಕಾರ ಕೊಡ್ತಾರ ನನ್ನ ಮಿತ್ತಗಳ ಸಹಕಾರ ಕೊರಲೆ ಎಂಚೆ ನಾನು ಇದ ಮುಟ್ಟ ಎಂಕಲು ಕಿರಿಯರ ಎಂಚೆ ಸಹಕಾರ ಕೊಡ್ತೀರಿ ಹಿರಿಯರ ಆಶೀರ್ವಾದ ಪಡೆದು ನನ್ನ ಮಿತ್ರ ನಿಕನ ಒಂದೇ ಆಶೀರ್ವಾದನ ಪಡೆದು ಯಜಮಾಡಿ ಕೋಡಿದ ಸರ್ವತೋಮುಖ ಅಭಿವೃದ್ಧಿಗೆ ಶ್ರಮಿಸರಾಗ ತಿಂಗಳು ಖಂಡಿತವಾದ ಪ್ರಯತ್ನ ಬರ್ಪ ಬಂದು ರಡ್ಡು ಪಾತ್ರ ಮುಗಿಪೆ ಅಂಚೆನೆ ಎಂಗನ ನನ್ನ ಮಿತ್ತಗೆ ಈ ಬಯ್ಯದ ಕಾರ್ಯಕ್ರಮಗಳ ಮಾತಿರಲ ಬದ್ದದು ಸಂಪೂರ್ಣ ಸಹಕಾರನಿಕನ ಯಾಚಿಸೊಂದಿಲ್ಲ ತುಂಬು ಎಂಗಲ ಹಿರಿಯರು ಈ ವ್ಯಾಯಾಮ ಶಾಲೆಯನ್ನು ನಿರ್ಮಾಣ ಮಾಡ್ತಿದ್ದರು ಕಾಲಕ್ರಮೇಣವಾದ ವ್ಯಾಯಾಮ ಶಾಲೆ ಸಂಪೂರ್ಣವಾದ ಅಜೀರ್ಣಾವಸ್ಥೆ ದುಪ್ಪಿನ ಸಮಯಡು
ಎಂಗಲ್ನ ಜವಣೇರು ಮತ್ತು ಸೇರಿದು ಜೀರ್ಣೋದ್ಧಾರ ಸಮಿತಿದ ರಚನೆ ಮಾಡ್ತೇರು ಆಯ್ತಾ ಮುತ್ತೂರು ವೆಜ್ಜಿನ ಸತೀಶ್ ಕೋಟ್ರಂಡ್ರ ಮೇರೆಗೆ ವಹಿಸಾಪುರಿಯರು ಅವೇ ಪ್ರಕಾರ ಇನ್ನಿತ ದಿನೋಡು ಈ ವ್ಯಾಯಾಮ ಶಾಲೆ ಸಂಪೂರ್ಣವಾದ ಸುಸಜ್ಜಿತವಾದ ಇನಿ ಲೋಕಾರ್ಪಣೆ ಆವಂಡು ನೆಕ್ ಸಹಕಾರ ಮಂದಿನ ಸರ್ವೇರೆಗಳ ಸಂಘ ಸಂಸ್ಥೆಯಡು ಮಹಾದಾನಿಲಡು ದೇಶ ವಿದೇಶೋಡು ಎಂಗಲ್ನ ಮಾತಕಲೆ ಎಂಗಲೆ ಸಹಕಾರ ಮಲ್ದೇರು ದಾನ ಮಲ್ದೇರು ಆಗಲೇ ಪೂರಕಲೆಗಳ ಎಂಗಲು ಈ ಸಂದರ್ಭಡು ಧನ್ಯವಾದವನ್ನು ಕೊರೊಂದಿಲ್ಲ ಅಂಚೆನೆ ನನ್ನ ದುಂಬುಗಳ ಈ ವ್ಯಾಯಾಮ ಶಾಲೆಗೂ ಎಂಗಲು ಸರ್ವೇರ್ಲ ನಿಕ್ಕು ಸಹಕಾರ ಮಲ್ಪಡೋನ್ಕೇನೊಂದು ರಡ್ಡು ಪಾತ್ರ ಮುಗಿತು ಕಾರಣ ಅಜ್ಪ ಎಲ್ಪ ವರ್ಷ ದುಂಬು ಎಂಗಲ್ನ ಹಿರಿಯರು ಜನಹಿತ ವ್ಯಾಯಾಮ ಶಾಲೆ ಪಂಚಿನ ಈ ಕಟ್ಟೊಂಡು ನಿರ್ಮಾಣ ಮಲ್ತದು ವಿದ್ಯಾಕ್ಷೇತ್ರ ಬರಿಡು ಜ್ಞಾನಶಕ್ತಿ ಐಟು ದೈಹಿಕ ಶಕ್ತಿನ ವೃದ್ಧಿ ಮಲ್ಪಡ ಪನ್ನ ಸದುದ್ದೇಶಿಂದ ಒಂದು ವೀರಮಾರ್ತಿ ವ್ಯಾಯಾಮ ಶಾಲೆನ ಮೂಲ ನಿರ್ಮಾಣದ ಬೋಡಾಪಿನಿಂಚಿನ ತಯಾರಿ ಮಲ್ತು ಕೊಡ್ತೀರಿ ಅಂಡ ಕಾಲಘಟ್ಟ ದುಮ್ಮನ್ ಪೋನಗ ಅಜೀರ್ಣಾವಸ್ಥೆ ಬತ್ತಿನಿಂಚಿನ ಈ ಜೀರ್ಣಾರ್ಧೋರ ಮಲ್ಪಡು ಬಂದ್ಮಿಂಚಿನ ಅಪೇಕ್ಷೆಗಳಿಗೆ ಮಸ್ತು ವರ್ಷದ ಅಂಡಲ ಎಂಗಲ್ನ ಕೋಡಿದ ಸಕ್ರಿಯವಾಗಿ ನೆಂಚಿನ ಬೊಮ್ಮೆದ ಸದಸ್ಯರೈನ ಸತೀಶ್ ಕೋಟೆಂದ್ರ ಮುತುವರ್ಜಿಡು ಕೋಡಿ ಕ್ರಿಕೆಟ್ ನಕಲ್ನ ಬೆರೆಸಾಯಡು ಕೋಡಿದ ಸಮಸ್ತ ಜವನೆರಡ ಹುಮ್ಮನಸಡ್ಲ ಏಕತಿಡ್ಲ ಈ ಶ್ರಮವಾಯಿನ ಜೀವನ ನಂಕ್ ಈ ಜಾಗ ನಮ್ಮ ಸಮಾಧಾನ ಮಲ್ತದು ದೇವರನ್ನ ಈ ಪುಣ್ಯಕ್ಕೆ ಎಲ್ಲ ಕರೆಸೋಣ ಮಲ್ಪುಗ ಪಂಪಿನ ಅಪೇಕ್ಷೆ ಮಲ್ತದು ದಿನರಾತ್ರ ಸೊಂದಿನೆತ್ತ ಆಯ್ತಾ ನಿದರ್ಶನ ಪಂಡ ಭವ್ಯವಾಯಿನ ಮೂಲು ಮಂದಿರ ನಿರ್ಮಾಣಾಂಡು ಈ ನಿರ್ಮಾಣನ ಈ ಪೊರ್ತುಡು ಪೂರಗಲೆ ಸಂತುಷ್ಟ ಆಪಿನಂಚ ದೇವತಾ ಸತ್ಕರ್ಮలు ಧಾರ್ಮಿಕ ವಿಧಿ ವಿಧಾನಗಳು ಅನ್ನ ಸಂತರ್ಪಣ ಕಾರ್ಯಕ್ರಮಗಳು ಪೊರುಳುಡ ಎಂಕುಲತ್ತು ದೇವರೆಂಕುಲಿಟ್ಟದು ಮಲ್ಪೈರು ಪನ್ಪಿನಿಂಚಿನಕ್ಕೆ ಈ ಜಾಗಡು ಕೋಡಿದ ಜಾಗಡಿ ಪುಣ್ಯ ಕಾರ್ಯಗೂ ಕೈಪಾಡ್ನಿಕ್ಕೆ ಸಾರ್ಥಕತ ಅಂಡು ಬಂದು ಕೋಡಿದ ಸಮಸ್ತ ಬಂಧುಲ ಪರವಾದ ಎನ್ನ ರಡ್ಡು ಸಂತೋಷದ ರಡ್ಡು ಮನದಿಂದಿನ ಪ್ರಾರ್ಥನೆ. ಜನಹಿತ ವ್ಯಾಯಾಮ ಶಾಲೆ ಬಾರಿ ಪಿರಾಕದ ಒಂಜಿ ಕ್ಷೇತ್ರ ದುಮ್ಮದ ಕಾಲಡು ಹಿರಿಯರ್ ನಕಲು ಮಲ್ತು ಕೊಟ್ಟಿನಂಚಿನ ಒಂಜಿ ದೇವೇರ್ನ ಜಾಗೇಡು ತಾಲೀಮು ಗೊಬ್ಬುನಂಚಿನ ಜೋಕ್ಲೆಗೆ ಬೋಡಾಪಿನಂಚ ದೈಹಿಕ ಕಸರತ್ತಿಗೆ ಬೋಡಾಪಿನಂಚಿನ ವ್ಯವಸ್ಥೆಗೆ ದುಮ್ಮದ ಕಾಲಡು ಬಾರಿ ಊರೊರ್ಮೆ ಪುಗಾಡ್ತಿನ ಪಡೆದಿನಂಚಿನ ಒಂಜಿ ಸಂಸ್ಥೆ ಜನಹಿತ ವ್ಯಾಯಾಮ ಶಾಲೆ ಹಲವಾರು ಪ್ರಶಸ್ತಿನ್ಲ ಈ ತಾಲೀಮುಡು ಗೆತ್ತೊಂದಿನಂಚಿನ ಸಂಸ್ಥೆ ಇನಿ ಕಾನಗ ವಿಶೇಷವಾದ ನವೀಕೃತವೈನ ರಂಗ ಒಂಜಿ ಕಟ್ಟಡ ನಿರ್ಮಾಣ ಮಲ್ತೊಂದು ಇನಿತಾತ ದಿನಕ್ಕೂ ದೇವೇರಿ ಅರ್ನ ಪೀಠೋಡು ಕುಲಿಲೆಕ್ಕಾಂಡು ಅಂಚನೆ ಹಲವಾರು ರೀತಿಯ ಒಂಜಿ ವಿಶೇಷವೈನ ಆಧುನೀಕೃತ ಜಿಮ್ಮುದ ಕಸರತ್ತಿಗೆ ದೈಹಿಕ ಕಸರತ್ತಿಗೆ ಬೋಡಾಪಿನಂಚಿನ ವ್ಯವಸ್ಥೆಯಲ್ಲ ಇನಿ ನಮ್ಮ ಜನತೆ ವ್ಯಾಯಾಮ ಶಾಲೆ ಜೋಕ್ಲೆಗೋಸ್ಕರ ಮಲ್ತದಲ್ಲ ಬರಿಟ್ ವಿದ್ಯಾಕ್ಷೇತ್ರಲುಂಡು ಅಡೇವರ್ಪಿನ ಜೋಕ್ಲೆಗೆ ಬೋಡಾದಲ ಈ ಒಂಜಿ ವ್ಯವಸ್ಥೆ ಜೋಕ್ಲೆಗೆ ಮುಕ್ತವಾಯಿನಂಚಿನ ಅವಕಾಶ ಮುಲ್ಪವತ್ತು ದೈಹಿಕವಾದ ಅಕಲು ಸದೃಢ ಅಂಚನೆ ಶೈಕ್ಷಣಿಕವಾದ ಅಂಚನೆ ಸಾಮಾಜಿಕವಾದ ಅಕಲೆಗೊಂಜಿ ನೆಲೆಕೊರ್ಪಿನಂಚಿನ ಒಂಜಿ ಜಾಗೆ ಪಂದಲಪ್ಪನಲ್ಲಿ ಅಂಚಾದ ಪುನಗ ಹಿರಿಯರ ಮಲ್ತಿನಂಚಿನ ಒಂಜಿ ಕ್ಷೇತ್ರ ನನ್ನ ದುಮ್ಮುಗಳ ಜೋಕಲ್ನ ದೈಹಿಕವಾಯಿನ ಮಾನಸಿಕವಾಯಿನ ಶೈಕ್ಷಣಿಕವಾಯಿನ ಬೆಳವಣಿಗೆಗೆ ಒಂದೊಂಜಿ ಮೂಲ ಆವಡು ನನ್ನ ದುಂಬುಗಳ ಈ ಪೆಜಮಾಡಿ ಕೋಡಿದ ಮೂಲು ಗೊಬ್ಬುದಿನಂಚಿನ ಜೋಕುಲು ಅವೇತೋ ಪ್ರಶಸ್ತಿನ ನನ್ನ ದುಂಬುಗು ಅಕಲ್ ಪಡೆಯೋನೋಡು ಊರೊರ್ಮೆ ಅಕಲ್ನ ಉದರ ಬರೋಡು ಈ ಜಾಗಗಳ ಬೆಳಗೋಡು ಪಂಪಿನ ಎಂಕಲ್ ಆಶೆ ಅಂಚನೆ ಕೋಡೇಡ್ದು ಇನಿಮುಟ್ಟ ಹಲವಾರು ಧಾರ್ಮಿಕ ಅಂಚನೆ ಸಾಂಸ್ಕೃತಿಕವಾದ ಬಯ್ಯಡು ಕಾರ್ಯಕ್ರಮ ನಡಪರೆಂಡು ಅನ್ನ ಸಂತರ್ಪಣೆ ರಡ್ಡು ದಿನ ನಡುತ್ತುಂಡು ಕೋಡೆ ಮಂದಿರದ ಪರವಾದ ಜನಹಿತ ವ್ಯಾಯಾಮ ಶಾಲೆದ ಪರವಾದ ಅಲ್ಪ ನಾಗದೇವರಿಗೆ ವಿಶೇಷ ಅಶ್ಲೇಷ ಬಲಿ ಸೇವೆ ಕೊಡ್ದು ಅಲ್ಪ ಅನ್ನ ಸಂತರ್ಪಣೆ ನಡೆತದು ಇನಿಲ ಮುಲ್ಪ ದೇವರನ ಪ್ರತಿಷ್ಠಾಪನೆ ಆದ ಭಜನಾ ಸಂಕೀರ್ತನೆ ಆದ ಐತೊಟ್ಟಿಗೆ ಪಲ್ಲ ಪೂಜೆದ ನಡೆತದು ಅನ್ನ ಸಂತರ್ಪಣೆ ಸುಮಾರು 2,000 ಜನ ಮುಟ್ಟ ಇನಿ ಅನ್ನ ಪ್ರಸಾದನು ಸ್ವೀಕಾರ ಮಲ್ತೀರಿ ಬೈದಿನಂಚಿನ ಭಗವತ್ ಭಕ್ತರಿಗಳ ವೀರಮಾರುತಿ ಎಡ್ಡೆನೆ ಮಲ್ಪಡು ಬಂದು ಆ ಭಗವಂತನೆಗಳು ಪ್ರಾರ್ಥನೆ ಮಲ್ತೊಂದು ಬೈದಿನಂಚಿನ ಮಾತಾ ಸದ್ಭಕ್ತ ಬಾಂಧವರಿಗೆ ಈ ವ್ಯಾಯಾಮ ಶಾಲೆಗೆ ಓಡಾದ ಬೆಂತಿನ ಮಾತೆರೆಗಳ ಶ್ರೀದೇವರ ಅನುಗ್ರಹ ಮಲ್ಪಡು ಬಂದು ಎನ್ನ ವಿನಮ್ರವಾದ ಧನಂ ದಾಯ
सुग्रीव सचिवाय नमः श्री धीराय नमः श्री शूराय नमः श्री दैत्यकुलार्तिकाय नमः श्री सुराशिवाय नमः श्री महातेजसे नमः श्री महारामचूडाय नमः श्री कामरूपिणे नमः श्री लिंगराक्षाय नमः श्री वाद्यमैनाकभूताय नमः श्री कमलेकृतमार्तण्डमण्डलाय नमः श्री विजितेन्द्रियाय नमः श्री रामसुग्रीव संधात्रे नमः श्री महिरावणवर्धनाय नमः श्री स्फटिकाभाय नमः श्री माघदेशाय नमः श्री नवव्याकृतिपण्डिताय नमः श्री चतुर्बाहवे नमः श्री दीनबन्धवे नमः श्री महात्मने नमः श्री भक्तवत्सलाय नमः श्री संजीवनग्राहकाय नमः श्री सुतये नमः श्री माघिने नमः श्री दृढकृताय नमः श्री कालनीप्रवतनाय नमः श्री हरिमर्कटाय नमः श्री दान्ताय नमः श्री कान्ताय नमः श्री प्रसन्नात्मने नमः श्री शतकण्ठमदावर्तने नमः श्री योगिने नमः श्री रामकथालोलाय नमः श्री सीतान्वेषणमण्डिताय नमः श्री वज्रसंस्थाय नमः श्री वज्रविहाय नमः श्री रुद्रवीर्यसमुद्भवाय नमः श्री इंद्रजित्तहिता मोहब्रह्मास्त्रविभागाय नमः श्री पार्थध्वजाग्रसम्मास्ते नमः श्री शरभञ्जनभेदकाय नमः श्री दशवाहने नमः श्री गोपपूज्याय नमः श्री जाम्बवत्प्रीतिवर्धनाय नमः श्री सीतासमेत श्रीरामपाद सेवादुरन्धराय नमः मनोमते नमः अष्टोत्तरशताब्द्यां समर्पयामि ಎನ್ನ ಪುದರ್ ಧನಂಜಯ ಗುರುಕಾರ್ಯ ಬಂದು ಮಾನಂಪಾಡಿ ಮಗವರ ಸಮೇತ ಗುರುಕಾರರಾದುಲ್ಲ ಅವತ್ತಂದ ಇವೆ ವ್ಯಾಯಾಮಶಾಲದ ಇತ್ಯದ ಸಮಯಡು ಯಾನು ಈ ವ್ಯಾಯಾಮಶಾಲೆಡು ಗೊಬ್ಬದ ಸೀನಿಯರ್ ಯಾನ್ನ ಮೂಲ ವ್ಯಾಯಾಮಶಾಲೆಡು ಗೊಬ್ಬೊಂದುತ್ತೆ ಇತ್ತೆ ಹೆಂಗೆ ಪ್ರಾಯ ನೆಟ್ರಕ ಗೊಬ್ಬನ ಬಿಡುತ್ತೆ ಆಂಡಲ ಇತ್ತೆ ಅನು ಮೂಲೊಂಜಿ ಹಿರಿಯ ವ್ಯಕ್ತಿ ಅದು ಉಲ್ಲ ಅಂಚಾದ ಬರಗ ಇಂಥ ದಿನಟ್ಟು ಹೆಂಗನ ಒಂದೊಂದು ಜನಹಿತ ವ್ಯಾಯಾಮಶಾಲೆದ ಭಾರಿ ಜೋರದ ಕಾರ್ಯಕ್ರಮ ಒಂದುಂಡು ಒಂಜಿ ಹೊಸ ಮಂದಿರ ಕಟ್ಟದು ಪರ ಮಂದಿರ ದರ್ತದು ಹೊಸ ಮಂದಿರ ಕಟ್ಟದು ನೆತ್ತೆತ್ತೆ ಉತ್ಸವ ಮಾತ ಒಂದುಂಡು ಅಂಚಾದ ಪನಗ ಈ ಇಂದತ್ತ ಒಂಜಿ ಚರಿತ್ರೆನೇ ಅಂಚೂರು ಪನ್ನೊಂದು ಪನ್ಬರು ಅಂಚಾದ ಪನ್ನೊಂದುಲ್ಲ ದೇ ಪನ್ನಗ ಒಂದು ಜನಹಿತ ವ್ಯಾಯಾಮಶಾಲೆ ಬಂದು ಪುದಾರ್ದಿತ್ತೇರು ಎನ್ನ ಹಿರಿಯರ ನಕಲು ಈ ವ್ಯಾಯಾಮಶಾಲೆ ದುಮ್ಮುದ ಟೈಮುಡು ಹಲವಾರು ವರ್ಷ 1954 ಒಂದು ಸ್ಥಾಪನೆ ಆತಿನಂಚಿನ ಒಂದು ವ್ಯಾಯಾಮಶಾಲೆ ಅದಕ್ಕ ನಮ್ಮ ಮುಲ್ಕಿಯದ ಅಲ್ಲೇದ ಟೈಮಿಡು ಐಕ್ಯತೆರು ಬಪ್ಪನಾಡು ಊರು ಬಕ್ಕ ಓಡ್ರಬೆಟ್ಟು ಊರು ಚರಪೇಟೆ ಊರು ಪೂರಕಲ್ಲ ನೆತ್ತ ಸದಸ್ಯರಾದಿದ್ದು ಐಕ್ಯತೆನ ಅವಳು ಮಲ್ದು ಐಟ್ರ ಬಕ್ಕ 90 ಓದಕ ಅವಳು ಅಲ್ವೆ ಪರ್ಲೋಂ ಬತ್ತಂಡು ಅಲ್ವೆ ಪರ್ಲೋಂ ಬಂದಾಗ ಇಂಚೆನೆ ಪನಗ ಬಕ್ಕ ದಾದ ಮಲ್ಪುರ್ ಬಂದು ಈ ಅವಳು ಅಲ್ತಿರ್ದು ಶಿಫ್ಟ್ ಮಲ್ತದ್ದು ಈ ವ್ಯಾಯಾಮಶಾಲೆ ಹೆಂಗನೈತೆ ವ್ಯಾಯಾಮಶಾಲೆ ಇತ್ತಿನ ಮುಡಾಯಿಡ್ ಕಡಲೆ ಬರಟ್ಟಿತ್ತು ಪಡ್ಡಾಯಿಡ್ ಕಡಲೆ ಬರಟ್ಟಿತ್ತು ಅವಿಂದ ಒಂದು ಕೂಡ್ದು ಈ ವ್ಯಾಯಾಮಶಾಲೆಗೂ ಒಂದು ಮೂಜನೆ ಸ್ಥಾನ ಮೂಜನೆ ಕೊಟ್ಟು ಮಲ್ಪು ಅಂಚಾದ ಪನಗ ದುಮ್ಮದ ನೆತ್ತ ಈ ಹೆಂಗನ ಒಂಜಿ ವ್ಯಾಯಾಮಶಾಲದ ಮಾಸ್ಟರ್ ಬಂದಾಗ ದುಮ್ಮದ ಓಡ್ರ ಬಿಟ್ಟದ ರಡ್ಡು ಮಾಸ್ಟರ್ನ ಕಲಿತಾರೆ ಒಂಜಿ ಗೋವಿಂದ ಪುತ್ರನ್ ಬಂದು ಬಕ್ಕೊಂಜಿ ಶೇಷ ಪುತ್ರನ್ ಬಂದು ಅಂಚಾದ ಅಖಿಲ ಮಾಸ್ಟರ್ ಆಯ್ತದ ಸಾಧಾರಣ ಒಂಜಿ 50 ಜನ ಮೆಂಬರ್ ಐತೆ ಒಡೆ ಬೋದು ಬಂದಾಗ ಬೆಂಗಳೂರು ಕೊಟ್ಟರು ಕೆಲವು ಕೊಡಿಬೋದು ಅಥವಾ ಗೊಬ್ಬದು ಬತ್ತದು ಮತ್ತ ಎಡ್ಡೆ ಪುದಾರ್ಕ ಮಾದಿರ ವ್ಯಾಯಾಮಶಾಲೆ ಐಟು ಬಕ್ಕ ಎಂಗ್ಲೇ ಸ್ಥಾಪನ ಇತ್ತ ಸಮೇತ ನೆಗನಟ್ಟು ಜವನಿಯರ್ ಜೋಕುಲು ಬಂದು ಸಾಧಾರಣ ಒಂಜಿ 10 ಜನ ಉಂಡು ಸ್ಟೂಡೆಂಟ್ನಾಗಿ ಅಂಚಾದ ಪನ ಉಂದಿ ಅಂಗನ ಹಳೆ ವಿದ್ಯಾರ್ಥಿ ಸಂಘದ ಒಂದು ಅಂಗಸಂಸ್ಥೆ ಅದುಂಡು ಅಂಚಾದ ಪನಗ ಇನಿಮುಟ್ಟ ಎಡ್ಡೆ ರೀತಿ ದಾಂಡು ಎಂಗನ ಕೆಲಸವನ್ನ ವೀರಮಾರತಿ ದೇವರು ಎಡ್ಡೆ ಮಲ್ಪ ಕೊರಿಯರು ಅಂಚಾದ ಪನಗ ಮುಲ್ತ ಇಷ್ಟಿ ಬಂದಾಗ ಅಂಚ ಈತ ಸಮಯ ಮೂಜಿಕೋಡಿ ಬತ್ತದು ಇತ್ತ ಮೂಲಿತ್ತ ಹೊಸ ಮಂದಿರ ನಿರ್ಮಾಣ ಅದು ಹುಂತದುಲು ಅಂಚಾದ ಪನಗ ನನಮಿತ್ತಿಗಲ ವೀರಮಾರತಿ ಎಡ್ಡೆ ರೀತಿ ಮತ್ತು ಕೊರ್ದು ಅವತ್ತಂದೆ ಈ ಸರ್ತಿಂಗಳು ದುಮ್ಮೆಂಗನ ವ್ಯಾಯಾಮಶಾಲೆ ಎತ್ತಿನಲ್ಲ ಖಾಲಿ ಲಟ್ಟಿಲ ಗೊಬ್ಬಲ ಪಕ್ಕ ವೆಯ್ಟ್ ಲಿಫ್ಟ್ ಆಗಿತ್ತು ಅಂಡ ಈ ಸರ್ತಿಂಗಳು ಮಾತ ಮನಸ್ಸು ಮಲ್ತದ್ದು ಒಂಜಿ ಜಿಮ್ಮುದ ಎಡ್ಡೆ ರೀತಿ ಮಾತ ಜನಕುಲು ಸಹಕಾರ ಕೊರ್ದು ಎಡ್ಡೆ ರೀತಿ ಮಾತಾಡಿ ಕೆಲಸ ಇತ್ತೆಂಗಿಲು ಇಂಥ ದಿನ ಪ್ರತಿಷ್ಠೆ ಮಲ್ತೊಂದುಲ್ಲ ಈ ಪ್ರತಿಷ್ಠೆನ ದೇವಿ ರೆಡ್ಡೆ ಮಲ್ತು ಕೊರ್ದು ಬೇರೆಯರು ಇದಕ್ಕೆ ಸಹಾಯ ಮಲ್ದೇರ ಅಕಲೆ ಮಾತ ಆಯುಷ್ಯ ಆರೋಗ್ಯ ಸುಖ ಸಂಪತ್ತು ನೆಮ್ಮದಿನ ಜೀವನ ಕೊರ್ದು
ಈ ಜಾಗಲ ಎಡ್ಡ ರೀತಿ ಭಕ್ತಿ ಭಾವಡು ಬೆಳಗೋಡು ಬಂದು ಎಂಕಲು ವ್ಯಾಯಾಮ ಶಾಲದ ಪರವಾದ ಎಂಕಲು ಪ್ರಾರ್ಥನೆ ಮಲ್ತಂಬ.
विद्याबलं देवबलं तदेव लक्ष्मीपदेन्द्रं स्मरामि ॐ लक्ष्मीर्यः लक्ष्मीर्यस्य परिग्रहः कमलं संकल्पानः पौत्रश्चन्द्रविभूषणस्तरगुणो शेषप्रियात्मनः ब्रह्माण्डं परमं जलं प्रगणः यस्य प्रभो देवकं सत्रैककुम्भपालनपराः क्रियात् सदा मङ्गलं सुमुहूर्ता सावधान सुलग्न सावधान लक्ष्मीनारायण ध्यान सावधान आदित्यादिनवग्रहश्वकरमेषादयो राशयो नक्षत्राणि योगाद्रियादेवता तत्कणाः मासाब्दार्थवस्तदेवदिवसात्रयान् सर्वे स्थावरजङ्गमान् प्रतिदिनं कुर्वन्तु मङ्गलं सुमुहूर्ता सावधान सुलग्न सावधान लक्ष्मीनारायण ध्यान सावधान तत्परमङ्गलाष्टकमिदं श्रीराजराजेश्वरीनाख्यातं जगद अभीष्टवरदं सर्व अशुभदं माङ्गल्यादिशुभक्रियातु सततं सन्ध्यासयामिर्पणे धर्मार्थादिप्राप्तवचफलं प्राप्तोऽत्यनो मानव सुमुहूर्ता सावधान सुलग्न सावधान लक्ष्मीनारायण ध्यान सावधान गोविन्दानि गोविन्द Terima kasih.
ನಮ್ಮ ಜೀರ್ಣೋದ್ಧಾರ ಸಮಿತಿಯ ಅಧ್ಯಕ್ಷರು ಅಂಚನಾರ್ನ ಧರ್ಮಪತ್ನಿ ನೆನಪದ ಕಾಣಿಕೆನೆ ಸ್ವಾಮೀಜಿಗಳಿಗೆ ಹಸ್ತಾಂತರ ಮಾಡ್ಕೊಂಡಿದ್ದಾರೆ. ಹಲೋ ಬೋಧಿನಂಚಿನ ಮಾತಾ ಎಂಕಲ್ನ ಬಂಧು ಮಿತ್ರರೇನೆ ಇನ್ನಿತ ಜಿಲ್ಲೆಯರ್ನಗಲೇನೆ ಅಂಚನೆ ನಮ್ಮ ವ್ಯಾಯಾಮ ಶಾಲೆದ ಪದಾಧಿಕಾರಿನಗಲೇನೆ ಜೀರ್ಣೋದ್ಧಾರ ಸಮಿತಿಯ ಅಧ್ಯಕ್ಷರಂಜನೆ ಪದಾಧಿಕಾರಿನಗಲಿನ ಈ ಸಂದರ್ಭಡು ಮೋಕೆಡೆ ಎದುಕೊನೊಂದು ಇತ್ತೆ ಶಾಸಕರೇ ಶ್ರೀಯುತ ಲಾಲಾಜಿ ಆರ್ ಮೆಂಡನ್ ಮಿರೆಲ್ಲ ಈ ಸಂದರ್ಭಡು ಎಂಕಲ್ ಮಾನದಿಗೆ ಮುಳ್ತಂದಿಲ್ಲ. ಅವರಿಗೆ ನೆಂಬುದ ಕಾಣಿಕೆಲ್ಲ ನಮ್ಮ ಅಧ್ಯಕ್ಷರು ಹಸ್ತಾಂತರ ಮಾಡ್ತಾರೆ. ಇತ್ತೆ ನಮ್ಮ ಮತ್ಸ್ಯೋದ್ಯಮಿ ಆಯನಂಚಿನ ಶ್ವೇತ ಸಾಧು ಸಾಲಿಯನ್ ಮಲ್ಪೆ ಮೇರೆಲ್ಲ ಈ ಸಂದರ್ಭದಲ್ಲಿ ಮಾನದಿಗೆ ಮಲ್ತೊಂದಿಲ್ಲ. ಅವರಿಗೆ ನೆಂಬುದ ಕಾಣಿಕೆಯನ್ನು ಕುರಿತು ಗೌರವ ಸಮರ್ಪಣೆ. ಸುಮಾರು 28 ವರ್ಷದ ಸಾಧನೆ ಜನಹಿತ ವ್ಯಾಯಾಮ ಶಾಲೆ ಐತ ಒಟ್ಟಿಗೆ ಇಪ್ಪನು ಒಂಜಿ ವಿದ್ಯಾ ದೇಗುಲ ಶಿಕ್ಷಣದ ಒಟ್ಟಿಗೆ ಮನಸ್ಸು ದೃಢ ಇಪ್ಪೋಡೊಂದು ಆ ಕಾಲದ ಹಿರಿಯಾಕಲು ಕೇವಲ ಶಿಕ್ಷಣ ಸಂಪಾದನೆ ಮಲ್ತಂಡ ಯಾವಂದು ದೈಹಿಕ ಅಂಗ ಸಾಧನೆ ಮಲ್ತದು ಮನಸ್ಸಿನ ದೃಢದೀವೋಡು ಆ ಮನಸ್ಸು ಎಡ್ಡೆತ್ತಿನ ಮಾತ್ರ ಶಿಕ್ಷಣ ನಮಕ್ ಎಡ್ಡೆ ಅಪುಣು ಬನ್ಪುನ ಕಾರಣಗ ಶಾಲೆದ ಒಟ್ಟಿಗೆ ಈ ವ್ಯಾಯಾಮ ಶಾಲೆಯನ್ನು ಮಲ್ತದೇರ ಪಂಡ ನಿಜವಾದಲ್ಲ ನಮ್ಮ ಭಾಗ್ಯವಂತೇರು ಎಂದು ತೆರಿಯ ನೋಡಿ ಅಕಲಿ ಎಡ್ಡೆ ಮನಸ್ಸಿದಿ ಇದು ಮಲ್ತಿನ ಎಡ್ದಾಮರೆ ಮುಲ್ಪ ಒಂಜಿ ಪೊರ್ಲಕಂಟದ ಜನಹಿತ ವ್ಯಾಯಾಮ ಶಾಲೆ ಪನ್ಪುನ ಪುದರಡು ಆಂಜನೇಯ ಸ್ವಾಮಿನ ಒಂದು ವ್ಯಾಯಾಮ ಶಾಲೆ ಆ ಕಾಲಡು ನಿರ್ಮಾಣ ಅಂಡು ಇನಿ ಊರದ 10 ಸಮಸ್ತೆರು ಮೊಗವೀರ ಬಂಧುಲು ಅಂತ ಸೇರಿದು ಸತೀಶರ್ನ ನೇತೃತ್ವಡು ಒಂಜಿ ಪೊರ್ಲಕಂಟದ ವ್ಯಾಯಾಮ ಶಾಲೆನ ನಿರ್ಮಾಣ ಮಂತಿನ ಈ ಒಂಜಿ ಶುಭಾವಸರಡು ಸರಕಾರದ ಒಂಜಿ ಪ್ರತಿನಿಧಿಯಾದ ಬಹುಶಃ ಲಾಲಾಜಿ ಮೆಂಡನ್ರಿ ನೀವು ಉಲ್ಲೇರು ಕೇವಲ ಶಾಸಕಿಯತ್ತಾರ ಒಂಜಿ ಸರ್ಕಾರದ ಪ್ರತಿನಿಧಿ ಒಂಜಿ ದೊರೆ ಈ ಊರುಗಾರ ಒಂಜಿ ದೊರೆ ಅಂಚ ಒಂಜಿ ದೊರೆನ ನೇತೃತ್ವಡೆ ಇನಿ ಹರಿಭಟ್ರೇನ ವೇದ ಪೌರೋಹಿತ್ಯಡ್ ಪೊರ್ಲಕಂಟಡ್ ಆಂಜನೇಯ ಸ್ವಾಮಿನ ಪ್ರತಿಷ್ಠೆಯನ್ ಆ ಕಾಲಡ್ ನೆಕ್ ಜನಹಿತ ಅಂದ ದೇಗದಿಯೇರು ಏರ್ಲ ಪರ್ಕೊಂಗೊನೊಡ್ಚಿ ಕಾರ್ವೈಪೊಚ್ಚಿ ಎಂಕ್ಲೇ ಮಲ್ಪೋಡು ಎಂಕ್ಲೇರ್ದೆ ಆವಡು ಪನ್ಪುನ ಮನಸ್ಸಿನಿಂದ ದಿವೊಚ್ಚಿ ನಿಕಲು ಮಾತ ಐಕ್ಯ ಮತ್ಯಾಡು ಸೇರದು ಒಗ್ಗಟ್ಟಡು ನೇನ ಮಲ್ಪುಲೇಂದ ಆ ಕಾಲದಕಲು ಮಲ್ತಿದ್ದೇರು ಬರಬರತ ನಮಗ ದಾದಾಪುಣ ಮಂಡ ಯಾನ್ ಶ್ರೇಷ್ಠ ಈ ಯಾನ್ ಮನ್ಪುನ ಮಾತ ನಮ್ಮ ಉಲೈ ದಿಂಜಿದು ಯಾನ್ ಬೇತೇನೆ ಬಾಕಿದಕುಲ್ಲ ಬೇತೇನೆ ಈ ರೀತಿಗೆ ನಮನ ಸ್ಥಿತಿ ನಿರ್ಮಾಣ ಆಪುಣು
ಕೇಶವೇ ಒಂಜಿ ಸೈಡ್, ರಾಮೇ ಒಂಜಿ ಸೈಡ್, ಮಧುಸೂದನೆ ಒಂಜಿ ಸೈಡ್, ಇಂಚ ಮಾತಾಪ ನಮ ಈ ರೀತಿ ಐನೇರ್ದಾವರ ನಮ್ಮನ ಉಲೈದ ಒಗ್ಗಟ್ಟಲ್ಲಿ ಪೂರ ಹಾಳ ಒಂದು ಪೋಯಿನ ಒಣ ಪ್ರತಿಷ್ಠೆ ಅಂತ ಮನ್ಪೇರ್ನಿಕ್ ಒಣ ಜಂಬ ಬನ್ಪೇರು. ಹನುಮಂತ ದೇವೇರು ರಾಮಾಯಣ ಕಾಲಘಟ್ಟಡು ಬಹಳ ಶ್ರೇಷ್ಠವಾಯಿನ ಒಂಜಿ ಸೇವೆನ ಮೇರೆ ಇನಾರ್ ಕಡೆಕ್ಲಾರಿಗೆ ಪಾರಿತೋಷಕ ಕೊರಡು ಒಂದು ಸೀತಾಮಾತೆಗೆ ಅರಿವನ್ ದೇಗ್ ಆರ್ ಪೋಯಿನಿ ಲಂಕೆಗೆ ಲಂಕೆದ ರಾವಣನ ಬಿಂಕಡ್ ಗೆಂದದು ರಾವಣನೇ ತುಂಬೊಂದು ಕನತಿದ್ದು ರಾಮದೇವರನ್ನ ಪಾದಕ ಪಾಡ್ದೋಲಿತ್ತಾನೆ ಆತ ಶಕ್ತಿವಂತೆ ಪ್ರಾಣದೇವರು ಆಣ ಬೊಡ್ಚಿಂದ ಅಣ್ಣರಿಗೆ ಮನಸ್ಸಿಗೆ ಬೊಡ್ಚಿ ಅನ್ನ ಸೇವೆನಿ ಅನ್ನು ಕೊಂಡಾಡ್ನ ಸರಿಯತ್ತೆ ಪನ್ಪುನ ದೃಷ್ಟಿಡ್ ರಾಮದೇವರನ್ನ ಪಾದದ ಎದುರುಡು ಕುಲ್ಲಿಯರು ಹನುಮಂತಿ ಅರ್ಥಾತ್ ಪ್ರಾಣದೇವರು ಎದುರುಡು ಕುಲ್ಲಾಗ ಸೀತಾಮಾತೆ ಕಾಂಡು ಈತು ಮಲ್ಲ ಸಾಧನೆ ಮಲ್ತುನ ಹನುಮಂತಿ ಓಲು ಲಂಕೆ ಓಲು ಅಯೋಧ್ಯೆ 14 ವರ್ಷದ ವನವಾಸ ಈ ವ್ಯವಸ್ಥೆಯ ಮಾತ ಈತ ಮಲ್ಲ ಒಂಜಿ ಸಾಧನೆ ಮಲ್ತೇತ ಆಗೊಂಜಿ ದಾದಳ ಪಾರಿತೋಷಕ ಕೊರಡು ಇತ್ತೆ ಮಾತ ಗೌರವ ಮಂತೀರು ನನ್ನ ಗೌರವ ಮನ್ಪಂದ ನಕ್ಲವಲ್ಲ ಮನಸ್ಸು ಡಾಂಡ ಆಯರಿಗೆ ಬಲ್ಲಿ ಎಂಗ್ಲೇನ್ ಗೌರವ ಮಂದಿ ಜೇರು ಎಂಗ್ಲೇಗೆ ಶಾಲ್ ಬಾಡ್ದು ಜೇರು ಎಂಗ್ಲೇನ್ ಲೆತ್ತದು ಜೇರು ತೋಜು ನಕ್ಲೇನ್ ಲೆತ್ತದೇರು ಎಂಗ್ಲೇನ್ ಎಂಗುಲ್ ತೋಜ್ಯ ತೋಜುನು ಮೊಗಲಿಗೆ ಇಂಚ ಮಾತ ಮನಸ್ಸಿಗೆ ಬರ್ರೆ ಬಲ್ಲಿ ಬಂಡದು ಆನಿ ಪ್ರಾಣದೇವರು ನಂಗೆ ಕೊಂಚ ಪಾಠ ಕೊಡ್ತೇರು ಸೀತಾಮಾತೆ ಖುಷಿ ಆಂಡು ಹನುಮಂತನ ಲೆತ್ತೇರು ಹನುಮ ಇಂದ ನೊಯ್ ಮುತ್ತುದ ಕಂಟಿ ರಾಮದೇವರು ಎಂಕ ಬಹಳ ಪ್ರೀತಿಟ್ಟು ಮಾಡ್ದೀನಿ ಬಹಳ ಖುಷಿ ಇಟ್ಟು ಮಾಡ್ದೀನಿ ರಾಮದೇವರು ಅವೇನ ನಿಕ್ಕೊರ್ಪೆ ಮಂಡದು ಆ ಪ್ರೀತಿದ ಸೀತಾಮಾತೆಗೆ ರಾಮದೇವರು ಕೊರ್ನ ಕಂಟಿನ ಆಂಜನೇಯ ಸ್ವಾಮಿ ಕೊರಿಯರು ತುಲೆ ಒಂದು ನಮಕ್ ಜೀವನಡು ಒಂಜಿ ಮಲ್ಲ ಪಾಠ ಅರ್ಥ ಮನ್ಪೋಡು ಈ ವಿಷಯ ನಮ್ಮ ಅರ್ಥ ಮನ್ಪೋಡು ಕೆಲವೊಂಜಿ ಸಂದರ್ಭ ದಾದಾಪುಂಡು ಮಣ್ಣ ನಮನ ಮನಸ್ಸು ನಮ್ಮಡ ನಿಯಂತ್ರಣ ಪೂಜಿ ಹೊರವರ ವಿಪರೀತ ಗಲಾಟೆ ಮನ್ಪುವ ಬೊಕ್ಕ ಪೂರ ಆಯಿ ಬೊಕ್ಕ ನಮ ಕಾಪುಂಡು ಶೇ ಒಂದು ಬೊರ್ಚಿತ್ತನದ ಅನ್ನ ಒಂದು ಆಮೇಲೆ ಬಲ್ಲಿತ್ತನು ಇಂಚ ಮನಸ್ಸಿಗೆ ಬರ್ಪುಂಡು ಪ್ರಾಣದೇವರು ಸೀತಾಮಾತೆ ಕೊರ್ನ ಮುತ್ತುದ ಕಂಟಿನ ಒಂಜಿ ಒಂಜೆ ಕಚ್ಚಿದ ದಕ್ಕೊಂದುಲ್ಲೇ ಸೀತೆಗೆ ಹೃದಯ ಜಲ್ಲ ಪುಣ್ಗೆ ಅಯ್ಯೋ ರಾಮದೇವರು ಏತ್ತಿಂಕ್ ಪ್ರೀತಿಡಿಯನ ಯಜಮಾನ್ರು ಕೊಡ್ತೀನಿ ಖುಷಿ ಇಟ್ಟು ಕೊಡ್ತೀನಿ ಯಾನಮಿನ ಕಂಟೆಲ್ಡ್ ಪಾಡೊಂದಿತ್ತೆ ಹನುಮಂತಿ ಎಡ್ಡೆ ಕೆಲಸ ಮಲ್ತೆ ಬಂದು ಹನುಮಂತ ಕೊರ್ನೇನು ಹನುಮಂತಿ ಅವೇನು ತುಚ್ಚಿ ದಕ್ಕೊಂದುಲ್ಲೇ ನನ್ನ ದಾದ ಮಲ್ಪುನ ಒಂದು ಸೀತಾಮಾತೆ ಗೊಂದಲಾಂಡು ರಾಮದೇವರಡ ಪಂಡೇರು ಸೀತೆ ತುಲೆ ಇತ್ತೇದ ಯಜಮಾನ್ದಿ ಎಂಚ ಯಜಮಾನ್ರಡ ಪನ್ಪುನಿ ತುಲೆ ಇರೊಂಜಿ ಈತ ಪ್ರೀತಿಡು ಕೊರ್ನಿ ಯಾ ನೀರಿನ ಸೇವಕ್ಕೆ ಈತು ಒಂಜಿ ಎಡ್ಡೆ ಕೆಲಸ ಮಲ್ತೆ ಬಂದ್ಯಾನ ಆಯ್ಗು ಕೊರ್ನಿ ಆಯ್ತುಲೆ ಅವೇನು ಮಾತ ಹಾಳು ಮಲ್ತೊಂದುಲ್ಲೇ ರಾಮದೇವರಿಗೆ ಆಂಡ್ ಕೇನು ಎಂಚವು ನೀನು ಪ್ರಾಣದೇವರಡಕ್ಕೆ ನೋಡು ಎಂಚಗೇನು ಮೆಲ್ಲ ಮಂಡೇರ್ದು ಬೆರಿ ಮುಟ್ಟ ತಡವರಿಸಿದ ಹನುಮ ದಾದ ಒಂದು ಕೆಂಡೇರಿಗೆ ರಾಮದೇವರು ಅಪನಗ ಪ್ರಾಣದೇವರು ಪನ್ನ ಪಾತೆರ ತುಲೆ ಸ್ವಾಮಿ ಅಮ್ಮ ಕೊರಿಯರು ನೆಟ್ಟು ಎನ್ನ ರಾಮದೇವರು ಉಲ್ಲೇರ ಅಂದು ತೂಪುನಿಯ ನೆಟ್ಟು ರಾಮದೇವರು ಇಜ್ಜಿಯರು ಇನ್ನು ಮಾತ ಜಡವಸ್ತು ಸ್ವಾಮಿ ನೆಟ್ಟು ದಾಲ ಇಜ್ಜಿ ರಾಮ ಇಜ್ಜಿ ಅಂದನೆ ಇಂಕ ದಾಲ ಬುಡ್ಸಿ ಬಂಡೇರಿಗೆ ತುಲೆ ಇನಿತ್ತ ಜೀವನಾಡು ನಮಕ ಒಂಜಿ ಪಾಠ ಒಪ್ಪೋಡು ದಾದ ಒಪ್ಪಣ್ಣ ನಮ್ಮ ಹಿರಿಯಾಕಲು ಈತ ಪೊರ್ಲಗಂಟದ ಒಂಜಿ ಜನಹಿತ ವ್ಯಾಯಾಮ ಶಾಲೆಯನ್ನು ಮಲ್ತದೇರು ನಮ್ಮ ಮಾತ ಐಕ್ಯಮತ್ಯದ ಒಗ್ಗಟ್ಟು ಈ ವ್ಯಾಯಾಮ ಶಾಲೆಯನ್ನು ದೃಢ ಮಲ್ತದ ನನದ ಪರಂಪರೆಗೂ ನೇನು ಕೊನ್ಪೋಪನ ಅವಶ್ಯಕತೆ ಉಂಡು ಬಂದ್ಬುನೇನು ಆನಿದ ಕಾಲಡು ನಮ್ಮ ಹಿರಿಯಾಕಲು ಮಾತ ವ್ಯವಸ್ಥೆ ಮಲ್ತದ ಕೊರ್ತೇರು ಬಂಡ ಒಂಜಿ ಕಡೆಟ್ ಶಿಕ್ಷಣ ನನ್ನೊಂಜಿ ಕಡೆಟ್ ಧಾರ್ಮಿಕ ಒಂದು ಎರಡೆಲ್ಲ ಸೇತು ಮಲ್ತದ ನಮಕ್ ನಮ್ಮ ಹಿರಿಯಾಕಲು ಕೊರ್ತೇರು ಬಂಡ ನಮನ ಜೀವನ ಸಾರ್ಥಕ್ಯ ಆಯಿನ ಒಂಜಿ ಶುಭಾವಸರದ ಶುಭಗಳಿಗೆ ಆಂಜನೇಯ ಸ್ವಾಮಿಗೆ ಒಂಜಿ ಪೊರ್ಲಗಂಟದ ವ್ಯಾಯಾಮ ಶಾಲೆ ಇನಿ ಒಂಜಿ ಜಿಮ್ ಆತನೊಂದು ವ್ಯಾಯಾಮ ಶಾಲೆ ದುಂಬುದ ವ್ಯಾಯಾಮ ಶಾಲೆ ಡಿಜ್ಜಿ ಇನಿ ಒಂಜಿ ಜಿಮ್ ಆತನು ಹಿಂದೂ ಸಮಾಜದ ಐಕ್ಯಮತ್ಯ ಹಿಂದೂ ಸಮಾಜದ ಒಗ್ಗಟ್ಟಿಗೋಸ್ಕರನೇ ಈ ವ್ಯಾಯಾಮ ಶಾಲೆನ ಆನಿ ನಮ್ಮ ಹಿರಿಯಾಕಲ್ ಮಲ್ತದೀನಿ ಆ ಕಾರಣರ್ದಾವರ ಇನಿ ಹಿಂದೂ ಸಮಾಜ ಅವು ಮೊಗವೀರ ಬಂದಿಲಿಪ್ಪು ಅಥವಾ ಬೇತೆ ಬೇತೆ ಸಮುದಾಯ ನಮನ ಮಧ್ಯಡಿಪ್ಪು ಒಂದು ಮಾತ ಸಮುದಾಯ ಐಕ್ಯಮತ್ಯದ ಒಗ್ಗಟ್ಟಿಡಿತ್ತಿದ್ದು ನಮನ ತನನ ಕಾಪಾಡು ಬಂದ್ಪುನ ದೃಷ್ಟಿಡು ಈ ವ್ಯಾಯಾಮ ಶಾಲೆಯನ್ನು ಬಂದಾಗ ನಮನ ಮನಸ್ಸು ನಮನ ದೈಹಿಕವಾಯಿನ ಅಂಗ ಸಾಧನೆ ಒಂದು ಎರಡೆಲ್ಲ ಮನುಷ್ಯಗೆ ಬಹಳ ಮುಖ್ಯ ಇಂಗಲು ವ್ಯಾಯಾಮ ಮಲ್ಪೋಡು ಬಂಡ ಮನಸ್ಸು ಎಡ್ಡೆಬೋಡು ಮನಸ್ಸು ಎಡ್ಡೆಬೋಡು ಬಂಡ ನಂಗೊಂದು ಶಿಕ್ಷಣ ಬೋಡು ಇದು ಮಾತ ಒಟ್ಟಿಗಿತ್ತದು ನಮನ ಬದುಕು ಬಂಗಾರ ಆವಡು ಪನ್ಪನ ದೃಷ್ಟಿಡು ನಮನ ಐಕ್ಯಮತ್ಯ ಒಗ್ಗಟ್ಟಿಗೆ ಈ ಒಂಜಿ ಸಾನ್ನಿಧ್ಯನ ನಂಗೆ ನಿರ್ಮಾಣ ಮಂತು ಕೊಡ್ತೀರು ಒಂದೇನು ಪೊರ್ಲಗಂಟು ದೀಕ ಮೂಲು ನಮ್ಮ ಬತ್ತದು
ಒಂಜಿ ಕಡೆಟ್ ಅಂಗ ಸಾಧನೆ ಮಲ್ಪೆರ ನಮಕ್ ಅವಕಾಶ ಉಂಡು, ನನೊಂಜಿ ಕಡೆಟ್ ಭಗವಂತನ ಸ್ಮರಣೆ ಮಲ್ಪೆರ ಅವಕಾಶ ಉಂಡು. ಅಂಗ ಸಾಧನೆದೊಟ್ಟಿಗೆ ಭಗವಂತನ ಸ್ಮರಣೆ, ಮನಸ್ಸಿದ ಸುಕ್ಷೇಮ, ದೈಹಿಕವಾಯಿನ ಸಾಮರ್ಥ್ಯ ಒಂದು ಎರಡೆಲ್ಲ ನಮಕ್ ಮೂಲು ಸಾಧನೆ ಮಲ್ಪೆರ ಅವಕಾಶ ಉಂಡು. ಅಂಚಾದ ಬಾರಿ ಪೊರ್ಲಗಂಟದ ಪುದರ್ದೀತೇರು ಜನಹಿತ. ಜನಹಿತ ಅಂದ ಪಂಡ ನಮ್ಮ ಮಾಂತೇರ್ನಲ್ಲ ಹಿತ, ಅವು ಅರ್ನ ಹಿತ, ಮೇರ್ನ ಹಿತ, ಅಕಲ್ನ ಹಿತ, ಮೊಕಲ್ನ ಹಿತ ಪನ್ಪುನ ವಿಷಯನೇ ಇಜ್ಜಿ ಮಾಂತೇರ್ನಲ್ಲ ಹಿತ. ಈ ಹಿತಡ್ದಾವರ ಈ ವ್ಯಾಯಾಮ ಶಾಲೆ ಹೆಜಮಾಡಿ ಕೋಡಿಡ್ ಸುಮಾರು 57 ವರ್ಷಡ್ ಪ್ರತಿಷ್ಠಾನ್ ತುಲೆ ಸುಮಾರು 1954 ಸ್ಥಾಪನೆ ಆತಂಡು 2022 ಪ್ರತಿಷ್ಠಾನ್. ಇನ್ನು ದೇವರನ ಇಚ್ಛೆ ಇನ್ನೇ ಆವಡು ಬಂದ್ಬುನ ಅವು ದೇವರನ ಇಚ್ಛೆ ನಾವು ಪೂರೈಸಿದ ಆ ಆಂಜನೇಯ ದೇವರು ಅರ್ಥಾತ್ ಈ ಭಾಗದ ಮಹಾಂತ ದಾನಿಲೇನು ಈ ಮಣ್ಣಿಗೆ ಬೆನ್ನಿನ ಸ್ವಯಂ ಸೇವಕರೇನು ಆ ಕ್ರಿಕೆಟರ್ಸ್ ದಾಕಲ್ನ ಪುದಾರ್ ಬಂಡೇರು ಆ ಕ್ರಿಕೆಟರ್ಸ್ ದಾಕಲ್ನ ಒಂಜಿ ಸಾಮೂಹಿಕ ಪರಿಶ್ರಮಡ್ ಊರದ ಪರ ಊರದ ಮಹನೀಯರ್ನ ದಾನ ಧರ್ಮಡ್ ಈತ ಪೊರ್ಲಗಂಟದ ಒಂಜಿ ಕ್ಷೇತ್ರ ನಿರ್ಮಾಣ ಅಂಡು ಈ ವ್ಯಾಯಾಮ ಶಾಲೆ ನನಾತ ಕಾಲ ಪೊರ್ಲಗಂಟಡ್ ಬೆಳಗಡ್ ದೇವರು ನಮ್ಮನ್ನು ಉದ್ಧಾರ ಮಲ್ತು ಕಾಪಾವಡ್ ಮಂತ್ಯರೆಗಳ ಎಡ್ಡೆ ಮನಸ್ಸು ಐಕ್ಯಮತ್ಯನ್ನು ಕೊರ್ದು ಈ ಊರಿಗೆ ಒಂಜಿ ಒಗ್ಗಟ್ಟದ ಕ್ಷೇತ್ರವಾದ ಜನಹಿತ ವ್ಯಾಯಾಮ ಶಾಲೆ ಮೆರೆಯಾಡು ಪಂಡದ ಆಂಜನೇಯ ಸ್ವಾಮಿನ ಸ್ಮರಣೆ ಮಲ್ತೊಂದು ವಿರಮಿಸಾವ. ಬಹುಶಃ ಈ ವ್ಯಾಯಾಮಶಾಲದ ಬಗ್ಗೆ ಎಲ್ಲ ಪನ್ಪುಂಡ ಎಂಕಲ್ ಮೂಲತ ಮಂದಿರ ಪ್ರಾರಂಭನಾಗ ಮುಷ್ಟಿ ಕಾಣಿಕೆಗಳು ಬತ್ತಿತ್ತ ಕಾರಣ ಅಂತೋಡು ಒಂತೆ ಅಭಿಪ್ರಾಯ ಭೇದ ಬತ್ತು ಒಂತೆ ವಿಳಂಬಲಾಂಡು ಬ್ಯಾತೆಗಳು ಮತ್ತು ಒಂಜಿ ಅನಿಸಿಕೆ ಪನ್ಪೇರು ನಂಗೆ ಬ್ಯಾತೆ ಕೊಟ್ಟು ಕೆಲವು ಅನುಭವದ ಪಾತ್ರರೆಲ್ಲ ಬರ್ಪುಣು ಜವಣೆರಡ ಈ ಮಂದಿರ ಮಲ್ಪರೆ ಆವ ಬಂದು ಭಾರಿ ಒಂಜಿ ಅನುಭವ ನೋಡುತ್ತೇವೆ ಪೂರಕಲ್ಲ ಐಟ್ ಬೊಕ್ಕ ಒಂತೆ ದಿನ ಪನಾಗ ಕೆಲವು ವಿಷಯ ಅವಮಾನ ಆತದ ನಂಗೆ ಜವಣರಿಗೆ ಅಥವಾ ಬೇತೆ ಬೇತೆ ತೊಂದರೆ ಆತಿನೇನೋ ನಮ್ಮ ತೂತ ಕಾಲಕ್ರಮೇಣ ಒಂತಂತೇನೆ ಹೆಜ್ಜೆ ದುಂಪೋನಾಗ ನಿಖಲೇನೆ ಅಭಿಮಾನೋಡು ತೂಪಿನಂಚಿನ ವಾತಾವರಣ ನಿರ್ಮಾಣ ಆಂಡು ಇನಿ ಅಭಿಮಾನದ ಫಲಿತಾಂಶ ಇನಿಕಡೆ ಗೌರವ ಪುರಸ್ಕಾರ ಸನ್ಮಾನ ಮಲ್ಪನ ಅಂಚಿನ ಅಥವಾ ಈ ಒಂಜಿ ಧನ್ಯತಾ ಭಾವದ ಒಂಜಿ ಪುಣ್ಯಕ್ಷೇತ್ರ ಮಾರುತಿನ ಮಂದಿರ ಇನಿ ನಮ್ಮ ಮಾತಕ ಊರ್ದಾಕಲು 10 ಸೇರಿನಪ್ಪ ಮುತ್ತೊಂಡಿಗೆ ಅಂಚ ಮಾತಕಲರ ಸಹಭಾಗಿತ್ವಡು ಊರು ಪರವರದ ಧಾನ್ಯಗಳ ಮೂಲಕೊಡು ನೆಕ್ಕೊಂದು ಎಡ್ಡೆ ರೀತಿಯ ಕಾಯಕಲ್ಪ ಕೊರ್ದು ಸ್ವಾಮೀಜಿ ಪಂಡೇರು ದುಂಬದ ಕಾಲೋಡು ಮರತ ಗದೆ ತೆಕ್ಕತ್ತಿನೇನು ಲಟ್ಟು ಬೀಜ ಅಂಚಿನ ಅಥವಾ ವ್ಯಾಯಾಮ ಮಲ್ಪನಾಗ ಮತ್ತು ಏನು ಉಪಯೋಗ ಮಲ್ತಂತೇರು ಗದೆ ತೆರು ಪಡಿ ಒಂಜಿ ಮರತ ಒಂಜಿ ನಮ್ಮ ಆಯ್ದತ್ತನ ಅಥವಾ ನಮ್ಮ ಒಂಜಿ ವ್ಯಾಯಾಮ ಮಲ್ಪರೆ ಮತ್ತು ಹಿರಿಯರ ನಕಲು ಮತ್ತು ಮಲ್ತಂತೇರು ಇನ್ನು ನಮ್ಮ ಆಧುನಿಕ ಕಾಲೋಡುಲ್ಲ ಇನ್ನು ಐಕ್ ಬರ್ತೀನ ಜಿಮ್ಗೆ ಬರ್ತೀನಿ ಅಂಚಿನ ಮಾತಾ ಸಾಹಿತ್ಯ ಅಥವಾ ಐಕ್ ಬರ್ತೀನ ದುಂಬದ ಉಂಡು ಪೂರ ಸಾಮಾನು ಮತ್ತು ಐದೊಟ್ಟಿಗೂ ಆಧುನಿಕ ರೀತಿದಲ್ಲ ಜಿಮ್ನೇಷನ್ ಬೋರ್ತಿನ ಅಂಚಿನ ದೇಹ ದಾಡ್ಯ ನಂಗೆ ಜವಣರಿಗೆ ಬೋರ್ತಿನ ಅಂಚಿನ ಮಾತ ಸಲಕರಣೆಲ್ಲ ಉಂಡು ವಜ್ರದೇಹಿನ ಪುದರೆಲ್ಲ ಉಂಡು ನಮ್ಮ ಮಾತ ಜವಣಿಯರ ನಕಲು ವಜ್ರದೇಹಿಲಿ ಅವಡು ಪನ್ನ ಕಠಿಣ ಪರಿಶ್ರಮ ಉಂಡು ನಮ್ಮ ಮಕ್ಕಳು ಕರಾವಳಿ ಕಸುಬು ಮಲ್ತದ ಬೆನ್ಪಿನ ಜವಣಿಯರು ಜಾಸ್ತಿ ಇಪ್ಪುನು ಅಕಲ ದೇಹಲ ಬಕ್ಕ ಮನಸ್ಸುಲ ಒಂಜಿ ಕಠಿಣವಾದ ವಜ್ರದಕ್ಕನೆ ಕಠಿಣವಾದ ಉಪ್ಪುಡು ಅಣ್ಣ ಕುಸುಮಾದ ಅವಿ ಮೃದು ಉಪ್ಪೊಡನೆಲ್ಲ ಬಂದ್ಪೇರು ಪೂತಲಕ್ಕ ಮೃದು ಮನಸ್ಸುಲ್ಲ ಉಪ್ಪೊಡು ಒಂದು ಅಂಚಿನ ಒಂಜಿ ಪುಣ್ಯ ಜಾಗದ ಒಂಜಿ ವ್ಯಾಯಾಮ ಶಾಲೆ ಜೀರ್ಣೋದ್ಧಾರ ನಮ್ಮ ಮಲ್ತದು ದೇವೇರೇನು ಬಾಲಾಲಯವ್ರದ್ದು ಸ್ವಕ್ಷೇತ್ರ ಆಯ್ತು ಪುಣ್ಯ ಜಾಗೆಗೆ ಪೋದು ನಮ್ಮ ನೆರೆ ಮಲ್ಪಾಯ ಯಾಕಂದ್ರೆ ಪುರೋಹಿತರು ಪ್ರಾರ್ಥನೆ ಮಲ್ಪನ ಪಂಡೇರು ನಮ್ಮ ದೇವೇರೇನು ಬಾಲಾಲಯ ದೀವನಾಗ ನಮ್ಮ ಇಲ್ಲಡೆಂಚ ಬಾಲ್ಯಲೇನು ನಮ್ಮ ತೊಟ್ಟಿಲು ತಾಂಗನಾಗ ನಮ್ಮ ತೂಪನ ಅವೇ ರೀತಿ ಮನಸ್ಸಿನ ಭಾವನೆ ಪೋಡು ಎನ್ನ ಬಾಲ್ಯತೆ ತೊಟ್ಟಿಲು ತೂಂಕೊಂಡು ಉಂಡು ಅವು ಐತ ಕಾರ್ಡೆ ಹೆಜ್ಜೆ ಅವು ನಡಪಣೆ ಮುಟ್ಟ ನಮ್ಮ ಮಲ್ಪೊಡ್ದಂಡ ಒಂಜಿ ಜೀರ್ಣೋದ್ಧಾರಕ್ಕೆ ಮಸ್ತ್ ಜಂತ ಪರಿಶ್ರಮ ಬಹುಶಃ ಸತೀಶರು ಊರುಡ್ದೊಂಜಿ ವರ್ಷಕ್ಕೊಂಜಿ ಪತಿರೋ ಸರಿ ಊರು ಬರ್ಪೇರಾರು ಮುಂಬೈಡಾರ್ನ ಮಿತ್ರ ಬಳಗದ ಅಕ್ಕಲು ಬೇತೆ ಬೇತೆ ರೀತಿಲ್ಲ ಸಾಕಾರ ಕೊರ್ಪೇರು ಬಂದು ಆ ಒಂಜಿ ದೃಢ ಹೆಜ್ಜೆ ಹಿಡಿದು ವ್ಯಾಯಾಮ ಶಾಲೆ ಒಂಜಿ ಗುರಿ ಮುಟ್ಟ ಅಂಚಿನ ಪ್ರಯತ್ನ ಮಲ್ದೇರು ಸರ್ಕಾರದಲ್ಲ ಎಂಕ್ಲೆಗೆ ಒಂತೆ ಮಧ್ಯಡು ಕೊರೋನಾದ ಸಂಭವ ಬರಬಹುದು ಯಾಕಂದ್ರೆ ಶಾಸಕರ ನಿಧಿಲ ಒಂತೆ ವಿಳಂಬ ಮಲ್ತೇರು ಅಂಚಾದು ಕೊರ್ರೆ ಒಂತೆ ವಿಳಂಬ ಆದಿತ್ತು ನಾಳೆ ನಾನು ಶಾಸಕ ಅದು ಎಂಕಲ ಇತಿಮಿತಿ ಕೊರ್ಪಿನಂಚಿನ ಒಂಜಿ 10 ಲಕ್ಷ ರೂಪಾಯಿ ಮುಟ್ಟ ಈ ಒಂದು ವ್ಯಾಯಾಮ ಶಾಲೆದ ಸನ್ನಿಧಾನಗಳ ಸರ್ಕಾರ ಮೂಲಕ ಒದಗಿಸ ಕೊರಪೆ ನಾನು ಜವಣಿಯರ ಬೈದ್ನಕಲ್ಲಿ ಭರವಸೆ ಕೊಡ್ತೆ ಎಂಗಳಿಗೆ ಬಜೆಟ್ದ ಮಾರ್ಚಿದ ಕಾಸಿ ಬರ್ಪಿನೇ ಜೂನ್ಗೆ ಬಹುಶಃ ಪ್ರಥಮ ಕಂತರು ಜೂನ್ಗೆ ಅಂಚು ಬಟವಾಡೆ ಅವು ಬಹುಶಃ ಒಂತೆ ವಿಳಂಬ ಆಗ್ತದೆ ಎಂಕಲವಂತೆ ಎಂಕಲೆಗಳ ಮನಸ್ಸಿರಂತೆ ಬ್ಯಾನ್ ಆಗ್ತದೆ ಬಂದಾಗ ಜೀರ್ಣೋದ್ಧಾರ ಜೈದು ನೆಕ್ಕು ಮತ್ತು ಸಂಗ್ರಹ ಮಲ್ಪೊಡುತ್ತಲು ಎಂಕಲ ಆಯ್ತು ಮಧ್ಯಡು ಎಂಕಲ ಊರ್ದ ಒಂಜಿ ಬಬ್ಬರಿ ದೇವಸ್ಥಾನ ಜೀರ್ಣೋದ್ಧಾರ 2 ಕೋಟಿ ಮೀಟರ್ ಅಲ್ಪಲ ಸಂಗ್ರಹ ಮಲ್ಪೊಡಾಂಡು
ಐತೊಟ್ಟಿಗೆ ಉಚ್ಚಿಲ ಮಹಾಲಕ್ಷ್ಮಿದ ಕಾಪು ಮಾರಿಗುಡಿತ ಬೇತೆ ಬೇತೆ ಜೀರ್ಣೋದ್ಧಾರ ಸಮಿತಿಲಿ ನಾನು ಕೆಲವು ಕೊಟ್ಟು ಗೌರವಾಧ್ಯಕ್ಷ ಶಾಸಕರನ್ನೆಲ್ಲ ಹೆಂಗೆ ಕೊಡೋದಿಲ್ಲ ಇನ್ನು ಪಡಿಬಿದ್ದಿದ್ದ ದೇವಸ್ಥಾನ ಜೀರ್ಣೋದ್ಧಾರ ಅಂಚಿನ ಪೆರಡೂರು ದಾಖಲು ಮಾತ 25-30 ಕೋಟಿ ಮಿತ್ತು ದೇವಸ್ಥಾನ ದಾಖಲೆ ಪೂರಾಕಲ್ಲ ಅಂಚಾದು ಐತೊಟ್ಟಿಗಂತೆ ಬೇತೆ ಸಂಗ್ರಹವಂತೆ ಹೆಂಗರಿಗೆ ಕಾಪುದ ಬೊಬ್ಬರೆ ದೇವಸ್ಥಾನದ ಸಂಗ್ರಹವಂತೆ ಎಂಕ್ಲೇ ಜಾಸ್ತಿ ಮುತುವರ್ಜಿ ಮಲ್ಪುನೆಂಟ ಹೆಸರಾದಂತೆ ಜಾಸ್ತಿ ಹೊಣೆಗಾರಿಕೆ ಇರ್ತದೆ ಈ ಸಂಸ್ಥೆಗೆಲ್ಲ ಎಂಕಲ್ಡಾಪಿನಾಥ ಸಹಕಾರ ಕೊರಪ ಬಂದೊಂದು ಊರ್ದಾಗಲು ಪರವರ್ದಾಗ ಮಾತ ದಾನಿನಗಲಿ ನೆಡ್ಡ ರೀತಿ ಸಹಕಾರ ಕೊರ್ದು ಒಂಜಿ ಮಾರುತಿನ ಬಹುಶಃ ನಂಗೆ ಗೊತ್ತಿದ್ಲಕ್ಕೇ ಗಾಡಿ ನಮ್ಮ ಕನ್ನಡ ತೂವಾರೆ ಆಪುಜಿ ಬೇತೆ ವಸ್ತು ಮಾತ ಕನ್ನಡ ತೂಪ ಅಂಡ ದೇಹಗಳು ನಂಗೆ ಗಾಡಿದ ಅಗತ್ಯ ಮಸ್ತ್ ಉಪ್ಪು ಇನ್ನು ವಾಯುದೇವರು ಅವೇನು ನಂಗೆ ಪೂರೈಕೆ ಮಲ್ಪೇರು ಬಹುಶಃ ಯಾಕಡೆ ಪುರೋಹಿತರು ಪಂಡೇರು ನಮ್ಮ ವಾಯುದೇವರು ನಂಗೆ ಉಂದುದು ಪೋಂಡ ನಮ್ಮ ದೇಹನೇ ಉಂದುದು ಪೋಪುಡು ಬಹುಶಃ ದೇವರನ್ನ ನಿರಂತರವಾದ ನಂಗೆ ಮಾರುತಿನ ಏರು ಮತ್ತು ಬಹುಶಃ ಶನಿದೇವರು ಸಮೇತ ಮಾರುತಿನಡೆ ಬರ್ರೆ ಸಮಯಕ್ಕೆ ಏನು ಅಂತೀರಿ ನನಗೆ ಶನಿನ ಕಾಟಾಚಾರ ಅಡೆ ಬರ್ದಾಗಲ್ಲ ಮಾರುತಿನಡೆ ಮುಟ್ಟ ಬರುವಂತ ಜೇರು ಮನ್ಪೀರು ಅಂಚಿನ ಒಂಜಿ ಶ್ರದ್ಧಾ ಭಕ್ತಿರಿ ಮಾರುತಿನ ಐನಿ ಆರಾಧನೆ ಮಲ್ಪುವ ದೇವರನ್ನ ಪ್ರಾರ್ಥನೆ ಮಲ್ಪುವ ರಾಮದೇವರನ್ನೆಲ್ಲ ಅಯೋಧ್ಯೆ ರಾಮ ಮಂದಿರ ಆವೊಂದುಂಡು ಬಹುಶಃ ಎತ್ತೋ 1000 ಕೋಟಿದ ಒಂಜಿ ಲಕ್ಷಗಟ್ಟಲೆ ಜನ ಈಗ ಜೀವ ಬಲಿದಾನ ಆಗ್ತಾನೆ ಅಂಚಿನ ರಾಮ ಮಂದಿರ ಅಂಚಿನ ರಾಮ ಮಂದಿರ ಸನ್ಮಾನ್ಯ ನರೇಂದ್ರ ಮೋದಿ ನೇತೃತ್ವದೋಡು ಇನಿ ಆದಿತ್ಯನಾಥ ಯೋಗಿನ ನೇತೃತ್ವದೋಡು ಅಯೋಧ್ಯೆ ರಾಮ ಮಂದಿರ ಲಾಪುಂಡು ಬಹುಶಃ ಒಂಜಿ ಪುಣ್ಯ ಕಾರ್ಯೋಡು ನಮ್ಮ ಈ ದೇಶ ಭಾರಿ ರೀತಿಯ ಒಂಜಿ ತಪಸ್ಸು ಮಲ್ತದು 400 ವರ್ಷದ ಭಾರಿ ಒಂಜಿ ಕಳಂಕೋನು ಬರಿಕೆ ದೀದಿನಿ ಮಂದಿರ ಆವೊಂದುಂಡು ಬಹುಶಃ ಅಂಚಿನ ಒಂಜಿ ಪುಣ್ಯ ಜಾಗದ ಇನ್ನು ಮಾರುತಿನಾಲ ಒಂಜಿ ರಾಮನ ಮಸ್ತ್ ಸೇವೆ ಮಾಡಿದ್ದಾರೆ ಯಾಕಂದರೆ ಸ್ವಾಮೀಜಿ ಪಂಡೇರು ಎಂಚಿನ ಮತ ಐದು ಒಂಜಿ ಮಣಿಸಾರನ್ನು ಕೊಡ್ತೀನಿ ಅನ್ನ ಗೊಬ್ಬುದ ಏನು ರಾಮದೇವರನ್ನು ತೂವಾರಾಜಿ ಬಂದು ಅವೇನು ಚೆಲ್ಲಿದೇರು ಬಂದು ಬಹುಶಃ ಅಂಚ ನಂಕಿನಿ ಮಾರುತಿನ ಸಂಪೂರ್ಣ ನಂಗೆ ಆಶೀರ್ವಾದ ಅನುಗ್ರಹ ಪಡು ಈ ಊರ್ದಕಲೆಲ್ಲ ಮಾತುಕಲೆಲ್ಲ ಒಗ್ಗಟ್ಟು ಸಾಮರಸ್ಯಡು ಕೆಲಸ ಕಾರ್ಯ ಮಲ್ಪರೆ ಶ್ರೀ ಮಾರುತಿ ನಂಗೆ ಮಾತು ಶಕ್ತಿ ಕೊಡು ರಾಮದೇವರನ್ನೆಲ್ಲ ಫೋಟೋ ದೀವೋಡು ಬಂದು ಒಂಜಿ ನೆನಪು ಮಲ್ತೇರಿ ಬಹುಶಃ ಅಂಚಿನ ಒಂಜಿ ಪುಣ್ಯ ಜಾಗಿ ನಮ್ಮ ಇನ್ನು ಮಾತು ಸೇರಿದ ಬೈದ್ನ ಭಗವದ್ ಭಕ್ತರು ನಂಗೆ ಏರು ಮತ್ತು ಸಹಕಾರ ಕೊಡ್ತಾರೆ ಏರು ಮತ್ತು ಶ್ರಮ ವಹಿಸಿದ್ದಾರೆ ಅಧ್ಯಕ್ಷ ನಂಗೆ ಪದಾಧಿಕಾರಿನಗಳು ಮಾತ ಊರ್ದ ಬಂದುಲ್ಲಕ್ಕೆ ದಾನ ಕೊಡ್ತಿನಗಲೆಲ್ಲ ನಾನು ಕ್ಷೇತ್ರ ಶಾಸಕಿಯಾದನಿಗೆಲ್ಲ ನಾನು ಅಭಿನಂದನೆ ಮಲ್ತದ್ದು ದೇವರ ಎಡ್ಡೆ ಮಲ್ಪಡು ಬಂದು ಶುಭಾರೈಕೆ ಮಲ್ತದ್ದು ಮಾರುತಿನ ಆಶೀರ್ವಾದ ಮಾತ ಉಪ್ಪಡು ಬಂದು ಪ್ರಾರ್ಥನೆ ಎನ್ನ ಮನಸ್ಸಿಗೆ ಇತ್ತಿನ ವಿಷಯ ರೆಡ್ ಪಂಡನಿಗಳು ಉಂಟು ಸಂತೋಷ ಕೊಡ್ಪೆ ಹೊರ ಸೀತಾಪಹಾರ ನಂಗೆ ಗೊತ್ತಿತ್ತಿನ ಕತೆ ಸೀತಾಪಹಾರದ ಮಾದ ರಾಮದೇವರನ್ನ ನೇತೃತ್ವಡು ಪೂರ ಕಪಿ ಸೈನ್ಯ ನಾಲ್ಕು ಪೂರ ಬತ್ತು ಧನುಷ್ಕೋಟಿ ಬತ್ತು ಉಂತಿಯರಿಗೆ ಧನುಷ್ಕೋಟಿ ಬತ್ತದು ಉಂತುದು ನನ್ನ ಲಂಕೆಗೆ ಪೋಪುಣ ಅಂಚಿತ್ನ ಚಿಂತನೆ ಉಂಡು ಅದಾಗ ಅಲ್ಪ ಸಮುದ್ರ ಉಂಡು ಆ ಸಮುದ್ರ ದಾಂಟೊಂದು ಪೋಪುಣ ಇಂಚಿನ ಅಂದು ಹೊರಿ ವಿಮರ್ಶೆ ಮಂತೊಂದು ಪೋಯರಿಗೆ ಈಗ ಕಡೆಗೆ ಒರಿಯರಿ ಒಂಜೊಂಜಿ ಅಭಿಪ್ರಾಯ ಕೊಡಿಯರು ಕಡೆಗೆ ರಾಮದೇವರೇ ಒಂಜಿ ಕಡೆಗೆ ಅಭಿಪ್ರಾಯ ಕೊರಿಯರಿಗೆ ದಾದಕೇಣನ್ನ ಅಂಡ ಮಾತೆರ್ಲ ಕಪಿನಾಯಕ ಎರ್ನಾಕಲು ಹೋದು ಗಂಧಮಾದನ ಪರ್ವತರದು ಒಂಜೊಂಜಿ ಕಲ್ಲುಗಂತದೆ ಈ ಸರದಿನ ನಿರ್ಮಾಣ ಮಲ್ಪಗ ಅಂದೆ ಐಗೆ ಲಕ್ಷ್ಮಣೆ ಒಂಜಿ ಪಾತೆರ ಬಂಡರಿಗೆ ರಾಮದೇವರಡ ಚೆನ್ನಂದಕೇನ ಅಂಡ ಇದು ಪೂರ ಕಷ್ಟ ದೇಗ ಬಿಡೋಣ ಈ ಮನಸ್ಸು ಮಲ್ತನಾಡ ಒಂಜಿ ಬಾಣೋಡ್ ನಿಕ್ಕ ಮಲ್ಪನಂಚಿತ್ನ ಒಂಜಿ ಸಾಮರ್ಥ್ಯ ಉಂಡು ಅಂಚಾದ ಅವೇನೇ ಮಲ್ಪೋಲೆತ ಬಣ್ಣಗ ಐಕೆ ರಾಮದೇವರು ಒಂಜಿ ಪಾತೆರ ಪಂಪೇರು ಲಕ್ಷ್ಮಣ ಈ ಪಂಪಿನ ಪೂರ ಸತ್ಯ ಎಂಕ ಸಾಮರ್ಥ್ಯ ಉಂಡು ಆಂಡಲ ಇಂಚಿನ ಅಂದಕ್ಕೆ ಅಂಡ ಎನ್ನ ಒಂಜಿ ಸೇವೆ ಮಲ್ಪೋಡು ಬಂದು ಮಸ್ತ್ ಜನ ನೊಟ್ಟುಗಿನಿ ಉಲ್ಲೇರು ಅಂಚಾದ ದಾಸರುಲ್ಲೇರು ಆರ್ತ್ಯರುಲ್ಲೇರು ಭಕ್ತರುಲ್ಲೇರು ಆಗ್ಲೇ ಒಂಜಿ ಜನ ಅವಕಾಶ ಮಲ್ತು ಕೊರಡು ಆನೇರ್ದ ಅವರ ನಮ್ಮ ಮಾತೆಲ್ಲ ಒಟ್ಟು ಕೇರ್ದು ಒಂಜಿ ಅವಕಾಶ ಮಲ್ತು ಕೊರ್ಕ ಬಂದು ಗಂಧಮಾದನ ಪರ್ವತರದು ಒಂಜೊಂಜಿ ಕಲ್ಲು ಪತೊಂದು ಬದ್ದದು ಆ ಒಂಜಿ ಪೊರ್ಲುದ ಸರಥಿ ಇನಿ ಧನುಷ್ಕೋಟಿ ನಿರ್ಮಾಣ ಆತನು ಇನಿ ಆ ಕಪಿನಾಯಕರ್ನಾಕುಮಲ್ ನಂಚಿತ್ನ ಒಂಜಿ ಆ ರಾಮ ಸೇತು ಎಂಚಿನುಂಡು ಅವು ಇನಿಕೆಲ ಸ್ಥಿರವಾದುಂಡು ಒಂದು ನಮ್ಮ ಇತ್ತೆ ಕಟ್ನಂಚಿತ್ನ ಬ್ರಿಡ್ಜಿ ಪೂರ 100 ವರ್ಷೋಡು ಅವು ಗಡ್ ಸರಿ ಪೊಲಿದು ಹೋಗ್ಕೊಂಡು ಆಳನಲ್ಲ ಆ ಧನುಷ್ಕೋಟಿದ ಜೀವಂತವಾಂಚಿತ್ನ ಒಂಜಿ ಸಾಕ್ಷಿ ತೇತ್ರಾಯುಗೂಡ ಆತ್ನಂಚಿತ್ನ ಒಂಜಿ ಘಟನೆ ಅಲ್ಪ ಇನಿಕೆಲ ಒಂದೊಂದು ಬಣ್ಣದ ಅಣ್ಣ ರಾಮದೇವರನ ಶಕ್ತಿ ಎಂಚಿನ ನಂಚಿತ್ನ ನಂಗೆ ಸ್ಪಷ್ಟ ಆಪಣು ಐಟ್ ಮಸ್ತ್ ಜನ ಇತ್ತೇರು ಜಾಂಬವಂತ್ಯರು ಇತ್ತೇರು ಅಂಗದ ಇತ್ತೆ ವಿಭೀಷಣ ಇತ್ತೆ ಅಂಚನೆ ನಳ ಇವಂದೆ ಮಸ್ತ್ ಜನ ಇತ್ತೇರು ಆಂಡ ಏರೇಗಲ ಅಲ್ಪ ಸ್ವಾರ್ಥ ಇತ್ತು ಜೀಂದ ಮಾತೆರ್ಲ ದೇವರನ್ನ ಸೇವೆ ಮಲ್ಪಣ ಒಂಜೇ ಉದ್ದೇಶ ಇತ್ತು ನನ್ನ ಅಂಚಾದ ನಮ್ಮಲ ಆ ಒಂಜಿ ಕತೆಗೆ ಪೂರಕವಾದುಲ್ಲ ಅಂದು ಇನ್ನು ಈತ ಒಂಜಿ ಪೊರ್ಲು ಭವ್ಯವಾಂಚಿತ್ನ ನಿರ್ಮಾಣ ಪ್ರಾಣದೇವರದಾರ ಅಗತ್ಯ ಜೀಂದ ನಮ್ಮ ಮುಖಾಂತರವಾದಾರು ಮಲ್ಪಾಯರು ಅಂಚಾದ ಹನುಮಂತರ ಸ್ವರೂಪಡು ಸತೀಶ್ ಕೋಟೆ ಅಂದ್ರ ಪಾಪ ಆರ್ನೊಂಜಿ ನೇತೃತ್ವ ಕಣ್ಣು ದೀತಿನಿ ಆರೋಗ್ಯ ಸುರುಟು ದೇವರು ಅಂಚಾದ ಮೇನ್ ಪತ್ತನೆ ಕೆಲಸ ಹಾಕೊಂಡು
ಅಂಚಾದ ಅದನ್ನ ಮುಖಾಂತರವಾದ ಮಾತೆನ ಸಹಕಾರ ಬೋಡ್ನಾದ ಜನ ಜಾಮವಂತರುಳ್ಳೇರು ಅಂಚನೆ ಅಂಗದೇರುಳ್ಳೇರು ವಿಭೀಷಣ ಕೊಳ್ಳೇರು ಸುಗ್ರೀವನ ಕೊಳ್ಳೇರು ಅಂತೂ ಬೋಡ್ನಾದ ಜನ ಒಳ್ಳೇರು ಅಂಚಾದ ಅಂಗದೇರು ಸುಗ್ರೀವಿ ಹನುಮಂತೆ ಮಾತೆಲ್ಲ ಒಟ್ಟು ಸೇರುದು ಇಂಥದಿರುಂಟು ದೇವರನ್ನ ಸೇವೆ ಮಲ್ದ ಎಂಕುಲ್ಲ ಬೈದೇನಿ ಅಡಿನ ಸೇವೆ ಅಂತ ಎಲ್ಲಿ ಒಂಜಿ ಸೇವೆ ದೇವರಿಗೆ ಮಲ್ಪಂಚಿ ಅವಕಾಶ ಮಲ್ದು ಕೊಡ್ತೇವೆ ಅಂಚಾದ ನಮ್ಮ ಮಾತೆಲ್ಲ ಒಟ್ಟು ಸೇರದೆ ಭಗವಂತನ ಸೇವೆ ಮಲ್ದ ಅಂಚ
ವ್ಯಾಯಾಮ ಶಾಲೆದ ಪರವಾದ ಉಡಲಿ ರಿಂಜಿನ ಸೆಲ್ಮೆನ್ ಸಂದಾಯಿತ ಮಾತಾಡಲಿಲ್ಲ ಭಜನಾ ಕಾರ್ಯಕ್ರಮ ನಡೆಕೊಂಡು ಪುಣಿತ ಬರಿಟ್ ತುಳುವ ಜನಕುಲು ಪಚ್ಚ ಪಚ್ಚ ಕಂಡೊಲಿಡು ಕಚ್ಚ ಕಟ್ಟದಿರು ಪಚ್ಚ ಪಚ್ಚ ಕಂಡೊಲಿಡು ಕಚ್ಚ ಕಟ್ಟದಿರು ಉದಿತ ಪುಡಿಟ್ ಪುಣಿತ ಬರಿಟ್ ತುಳುವ ಜನಕುಲು ಪಚ್ಚ ಪಚ್ಚ ಕಂಡೊಲಿಡು ಕಚ್ಚ ಕಟ್ಟದಿರು ಪಚ್ಚ ಪಚ್ಚ ಕಂಡೊಲಿಡು ಕಚ್ಚ ಕಟ್ಟದಿರು ಜೋಡು ಕರೆಟ್ ಕಮ್ಮುಳದಾನಿ ಎರುಗಿಡತ್ತಿ ಸೇಸಪ್ಪನಾಗ ಮೆಡಲ್ ತಿಕ್ಕಂಡ ಖುಷಿ ತಾವೋ ಡನ್ನ ಡನ್ನಾನ ಡನ್ನ ಡನ್ನ ಡನ್ನಾನ ಏ ಡನ್ನ ಡನ್ನಾನ ಡನ್ನ ಡನ್ನ ಡನ್ನಾನ ಸೂಪರ್ ಬೋಗು ಬೋಂಟೆ ದೇರ್ದು ಬೆಡಿ ಬುಟ್ನ ವಾಸನ್ನಾಗ ಮುರುಗ ಪೂರ್ಣ ಗೇತ್ ಖುಷಿಯಾವೋ ಡನ್ನ ಡನ್ನಾನ ಡನ್ನ ಡನ್ನ ಡನ್ನಾನ ಕಂಡೊಡು ಗುಳೆ ಎಡ್ಡೆ ಬನ್ನಾಗ ಸುದೆ
ದೆಕ್ ಸಂಕ ಕಟ್ಟನಗ ಜವನಿಯರು ರಿನ್ ಪಡ್ನಗ ಗಾಳೋಗು ಮೀನು ತಿಕ್ಕನಗ ಒಂದು ಗಿಡಿಯಾಗ ಬಾಲ್ ಕಟ್ಟಿ ತಿಮ್ಮಪ್ಪನಗ ಕೋರಿದ ಕಟ್ಟಡು ಎದುರು ಬುಡ್ನಗ ಗೆಂದಂಡೆಂಜಾವೋ ಡೆನ್ನ ನಡ್ಡೆನಾನ ಡೆನ್ನ ನಾಡೆನ್ನ ನಡ್ಡೆನಾನ లెల్లె పాడిగా పాడి లెల్లె బొబ్బె లెల్లె పాడిగా పాడిನಲ್ಲಿ ನೋಡ ನಮ್ಮ ರಾಜನಾಲಗ ಹಾಡಿಯಲ್ಲಿ ಮೋಚು ನೋಡ ಎಂತ ಚಂದಗ ಸೇರುಂಲೆ ಪರಬೈಲೆ ಕಂಡೋದ ಕೈ ಕೊಯ್ಯರ ಹೋಯಿ ಕೊಯ್ಯರ ಹೋಯಿ ಸೇರುಂಲೆ ಪರಬೈಲೆ ಕಂಡೋದ ಕೈ ಕೊಯ್ಯರ ಹೋಯಿ ಕತ್ತಿ ಮುಟ್ಟಾಳೆ ಪತ್ತಿ ಮಾತೆಲ್ಲ ಕೈ ತುಂಬೆರ ಹೋಯಿ ಕತ್ತಿ ಮುಟ್ಟಾಳೆ ಪತ್ತಿ ಮಾತೆಲ್ಲ ಕೈ ತುಂಬೆರ ಹೋಯಿ ಸುದ್ದಿ ಕೊಯ್ಯರ ಹೋಯಿ ಸೇರುಂಲೆ ಪರಬೈಲೆ ಕಂಡೋದ ಕೈ ಕೊಯ್ಯರ ಹೋಯಿ ತುಳುನಾಡ ಪೆರ್ಮೆದ ಆಣುಕಲೆ ಯಕ್ಷಗಾನ ತಾನಿ ತಂದನ
ತಾನಿ ತಂದನ ತಂದನ ತಾನಿ ತಂದನ ತಂದನ ಗಾಳಿ ಬೀಜಿಂಡಿಗೆ
ಜಗದ ನೀನೇ ನನ್ನಯ ಅಂಚೆ ಪೆಟ್ಟಿಗೆ ಏನೇ ಕಂಡರೂ ನೀನೇ ಜ್ಞಾಪಕ ನೀನೇ ಔಷಧಿ ನನ್ನ ಹುಚ್ಚಿಗೆ ತೆರೆದು ನೀನು ಮುದ್ದಾದ ಅಧ್ಯಾಯ ಸಿಗದೇ ಹೀಗೆ ತುಂಬಾನೇ ಅನ್ಯಾಯ ನನ್ನಯ ನಡೆನುಡಿ ನಿನ್ನನ್ನೇ ಬಯಸುತ್ತಾ ಬದಲಾಗುವುದು ಇನ್ನೂ ಖಚಿತ ನಿನ್ನ ನಿದ್ದೆಗೆ ಸಿದ್ಧವಾಗಿದೆ ಅಂತರಂಗದ ರಂಗ ಸಜ್ಜಿಗೆ ನಿನ್ನ ನೋಡದ ನನ್ನ ಜೀವನ ಸುದ್ದಿ ಇಲ್ಲದ ಸುದ್ದಿ ಪತ್ರಿಕೆ ಸೇರಿಸಿದ್ದಾಗಬೇಕಿಲ್ಲ ಜಾಮೀನು ಸರಸಕ್ಕಿಗಳಿಂದೇನೆ ಕಾನೂನು ಉರಿಯುವ ನೆನಪನೆ ಇರುಳನು ಓದುತ್ತಾ ಬೆರಗಾಗುವುದು ಇನ್ನೂ ಖಚಿತ ಥ್ಯಾಂಕ್ ಯು ಮೋಕಿದ ಸಿಂಗಾರಿ ಉಂಟುದೆ ಒಯ್ಯಾರಿ ಯಾನ ಮೂಲು ಕಾತು ಮುಲ್ಲೆ ಮದತಿ ಪೋಪನ ಓ ಪಣ್ಣೆಯನ್ನ ಮೋನೆ ದೂದಾಯಿ ಕೋಪನ ಮೋಕಿದ ಸಿಂಗಾರಿ ಉಂಟುದೆ ಒಯ್ಯಾರಿ ಜಾಜಿ ಪೂತರೇಟ್ ದೀದು ಓಡೆ ಪೋಪದೆ ಆಜಿ ಮೂಜಿ ಅಜ್ಜ ದಿಂಡ ದಾನ ಸೋಕುದೆ ನಾಚಿಕೇಡು ಮೋನೆ ನಿನ್ನ ಕಂತದಾನಿದೆ ಓಲು ಓಲು ಪೋಪ ಸ್ವರ್ಗ ಮೂಲಿದೆ ಓಲು ತೂದು ಓಲು ಪೋಪ ಸ್ವರ್ಗ ಮೂಲಿದೆ ಮೋಕೆದ ಸಿಂಗಾರಿ ಉಂಟು ದೇವಯ್ಯಾರಿ ನೀಲಿ ಕಣ್ಣು ತೂದು ನಿನ್ನ ಪೊರ್ಲು ಪಂಪಿರೆ ಆಲು ಪಣ್ಣು ಏರು ಪಂಡುದು ಎನಡಕೇಂದರೆ ಅವರು ಪೂರಕ್ಕೆ ನೊಂದುಂಡು ಕೈಲು ಪಾ
पत्रे भाग्यवंत वरियान मदी में आवरे भाग्यवंत वरियान मदी में आवरे मोके दसिंगारी उंतु देवैयारी वक्रतुंड महाकाय कोटि सूर्य समप्रभा निर्विघ्नं कुरु मे देवा सर्वकार्येषु सर्वदा सर्वकार्येषु सर्वदा गुरु ब्रह्मा गुरु विष्णु गुरु ब्रह्मा गुरु विष्णु गुरुदेव महेश्वर ಇನ್ನಿಲ್ಲ ಕೈತ ತಟ್ಟು ಮೇಯ್ತ ಕಟ್ಟು ಎಡ್ಡೆ ರೀತಿಡು ತೋಜೋಡು ಪಂಪಿನ ದಿಟ್ಟಿಡು ಒಂಜ ಕಾಣೆನ ಇಜಿಂದಂಡ ಬಯ್ಯಗ ಬೆಗರ್ ಸೀಂಟ ಬೆನ್ಪ ಐತ ಒಟ್ಟುಗು ಅಂಗ ಸಾಧನೆನ ಮಲ್ಪ ಅಂಚಿತ್ತಿನ ಅಂಗ ಸಾಧನೆಗೆ ಮಲ್ಪರೆ ಇತ್ತದ ಮರ್ಜಿದ ಮಾತ ವ್ಯವಸ್ಥೆ ಎಲ್ಲ ಉಂಡು ಅಂಚಿತ್ತಿನ ಒಂಜಿ ಹೊಸ ವ್ಯಾಯಾಮ ಶಾಲೆ ಇನಿ ಉದಿಪನ ಆತಂಡು ಈ ವ್ಯಾಯಾಮ ಶಾಲೆದ ಕಟ್ಟೋಣದ ಉದಿಪನ ಮಲ್ತಿನಾರು ಪೆರಿಯ ಸಮಾಜ ಸೇವಕರಂಚನೆ ಪುಣ್ಯದ ಉದ್ಯಮಿಲು ಶ್ರೀಯುತ ಸೀತಾರಾಮ್ ಶೆಟ್ರು ಅರೆ ನಿಕಲ ಮಾತೆರ ಪರವಾದ ಮೋಕೆದ ಓಡಾಳಿ ಇರ್ಕೊಳಗಳು ಶ್ರೀಯುತ ಸೀತಾರಾಮ್ ಶೆಟ್ರು ಎಂಕಲ್ನ ಇನಿತ ಮಾತಾಲೇಸಿಡ್ಲ ಬತ್ತದ ಎಂಕಲೊಟ್ಟಿಗೂ ಒಟ್ಟುಗುಲ್ಲೇರಿ ಮೇರೆಗೆ ಶ್ರೀತ BG ಮೆಂಡನ್ ಗೋಪಾಲ್ G ಮೆಂಡನ್ ಮೇರೆ ಬತ್ತದು ಅರೇನು ಮೋಕೆಡೆ ಇದ್ದುಕೊಂಡು ಬಂದಕ್ಕೆ ಅನ್ನೋದಿಲ್ಲ ಶಾಲೆ ಯಜಮಾಡಿಕೋಡಿ ಇದರ ನೂತನ ಕಟ್ಟಡದ ಉದ್ಘಾಟನೆ ಮತ್ತು ವೀರಮಾರುತಿ ದೇವರ ಪುನರ್ ಪ್ರತಿಷ್ಠೆ. ಜನಹಿತ ವ್ಯಾಯಾಮ ಶಾಲೆಯು ಉಡುಪಿ ಜಿಲ್ಲೆಯ ಕಾಪು ತಾಲೂಕಿನ ಯಜಮಾಡಿಕೋಡಿ ಎಂಬ ಪುಟ್ಟ ಹಳ್ಳಿಯಲ್ಲಿ 1954ನೇ ಇಸವಿಯಲ್ಲಿ ಅಂದರೆ ಸುಮಾರು 69 ವರ್ಷಗಳ ಹಿಂದೆ ಒಂದು ಸಣ್ಣ ಹಂಚಿನ ಚಾವಣಿಯ ಕಟ್ಟಡದಲ್ಲಿ ಒಡೆಯರ ಬೆಟ್ಟು ದಿವಂಗತ ಗೋವಿಂದಪುತ್ರನ್ ಮತ್ತು ದಿವಂಗತ ಶೇಷಪುತ್ರನ್ ಇವರಿಂದ ಆರಂಭಗೊಂಡಿತು. ಆ ಸಮಯದಲ್ಲಿ ಮಾನಂಪಾಡಿ ಮೊಗವೀರ ಸಭೆಯ ಹಿರಿಯರು ಶಾಲೆಗೆ ಉದಾರವಾಗಿ ದಾನವಾಗಿ ನೀಡಿದ ಭೂಮಿಯಲ್ಲಿ ಆ ವ್ಯಾಯಾಮ ಶಾಲೆಯು ಆರಂಭಗೊಂಡಿತು. ಅವರ ಔದಾರ್ಯತೆ ಮತ್ತು ಸಾಮಾಜಿಕ ಕಳಕಳಿ ಎಲ್ಲರಿಗೂ ಆದರ್ಶವಾಗಲಿ. ನಾವು ಎಂದೆಂದಿಗೂ ಅವರಿಗೆ ಚಿರಋಣಿಗಳು. ಆರೋಗ್ಯವೇ ಭಾಗ್ಯ, ದೇಹಕ್ಕೆ ವ್ಯಾಯಾಮ, ಮನಸ್ಸಿಗೆ ಸಂತೋಷ ಇವೆರಡು ಚೆನ್ನಾಗಿದ್ದರೆ ಜೀವನ ಸುಖಕರ ಎಂಬುದು ಸರ್ವಕಾಲಿಕ ಸತ್ಯ. ಕರಾವಳಿ ಪ್ರದೇಶದಲ್ಲಿ ಮೀನುಗಾರಿಕೆ ಮತ್ತು ಕೃಷಿಯನ್ನು ನಿತ್ಯದ ಕಾಯಕವನ್ನಾಗಿರಿಸಿದ ಜನರು ತಮ್ಮ ಬಿಡುವಿನ ವೇಳೆಯಲ್ಲಿ ವ್ಯಾಯಾಮ, ತಾಲೀಮು, ಕಸರತ್ತು, ಮಣ್ಣಿನ ಕುಸ್ತಿ ಮುಂತಾದ ಸಾಂಪ್ರದಾಯಿಕ ಶೈಲಿಯ ವ್ಯಾಯಾಮ ಕಲೆಗಳನ್ನು ದಿನನಿತ್ಯವೂ ಅನುಕರಿಸಿಕೊಂಡು ಬಂದಿರುವರು. ಈ ವ್ಯಾಯಾಮ ಶಾಲೆಯಲ್ಲಿ ಶಕ್ತಿ ಮತ್ತು ಯುಕ್ತಿಗೆ ಮೂಲಸ್ಫೂರ್ತಿಯಾದ ಶ್ರೀ ವೀರಮಾರುತಿ ದೇವರನ್ನು ಅಂಗಸಾಧಕರು ದಿನ ಆರಾಧಿಸುವುದರಿಂದ ಶ್ರೀ ವೀರಮಾರುತಿಯ ದಿವ್ಯ ಸಾನ್ನಿಧ್ಯವೂ ಇಲ್ಲಿದೆ. ದಿನ ಇಲ್ಲಿ ನಿತ್ಯ ಪೂಜಾ ಪಾಠಗಳು ನೆರವೇರುತ್ತದೆ. ಇಲ್ಲಿ ಸಾಂಪ್ರದಾಯಿಕ ಶೈಲಿಯ ಮಣ್ಣಿನ ಕುಸ್ತಿ, ತಾಲೀಮ್, ಕಸರತ್ತು ಮತ್ತು ಭಾರವೆತ್ತುವ ಕ್ರೀಡೆಗಳನ್ನು ಸ್ಥಳೀಯ ಯುವಕರಿಗೆ ಮತ್ತು ಶಾಲಾ ಕಾಲೇಜು ವಿದ್ಯಾರ್ಥಿಗಳಿಗೆ ಉಚಿತ ತರಬೇತಿಯನ್ನು ನೀಡಲಾಗುತ್ತದೆ. ಸುಮಾರು 60 ವರ್ಷಗಳ ಹಿಂದೆ ಕಟ್ಟಿದ ಕಟ್ಟಡ ಸಂಪೂರ್ಣವಾಗಿ ಶಿಥಿಲಗೊಂಡು ಬಿದ್ದು ಹೋಗುವ ಸ್ಥಿತಿಯನ್ನು ಕಂಡ ನಮ್ಮ ಉತ್ಸಾಹಿ ಯುವಕರು, ಸಮಾಜ ಸೇವಕ ಶ್ರೀಯುತ ಸತೀಶ್ ಗೊಂಡ್ರವರ ಘನ ಅಧ್ಯಕ್ಷತೆಯಲ್ಲಿ ಜೀರ್ಣೋದ್ಧಾರ ಸಮಿತಿಯನ್ನು ರಚಿಸಿ ವ್ಯಾಯಾಮ ಶಾಲೆಯ ನೂತನ ಕಟ್ಟಡದ ನಿರ್ಮಾಣದ ಮಹಾನ್ ಕಾರ್ಯಕ್ಕೆ ತಮ್ಮನ್ನು ತೊಡಗಿಸಿಕೊಂಡರು. ಶ್ರೀ ಸತೀಶ್ ಗೊಂಡ್ರವರು ಇದೇ ಊರಿನಲ್ಲಿ 10 ವರ್ಷಗಳ ಹಿಂದೆ ತಮ್ಮ ನೇತೃತ್ವದಲ್ಲಿ ಮತ್ತು ಸ್ಥಳೀಯ ಯುವಕರ ಒಗ್ಗಟ್ಟಿನಲ್ಲಿ ಬಡ ಮಕ್ಕಳ ವಿದ್ಯಾಭ್ಯಾಸಕ್ಕೆ ಅನುಕೂಲವಾಗುವಂತೆ ವಿದ್ಯಾಪ್ರಸಾರ ವಿದ್ಯಾಮಂದಿರ ಎಂಬ ಆಂಗ್ಲ ಮಾಧ್ಯಮ ಶಾಲೆಯನ್ನು ಆರಂಭಿಸಿರುವರು. ವ್ಯಾಯಾಮ ಶಾಲೆಯ ನೂತನ ಕಟ್ಟಡದ ನಿರ್ಮಾಣ, ಶ್ರೀ ವೀರಮಾರುತಿ ದೇವರ ಬೆಳ್ಳಿ ಮತ್ತು ಬಂಗಾರದ ವಿಗ್ರಹ, ನೂತನ ಗರ್ಭಗಡಿಯ ನಿರ್ಮಾಣ,
ಅತ್ಯಾಧುನಿಕ ವ್ಯಾಯಾಮ ಪರಿಕರಗಳು ಸಲಕರಣೆಗಳು ಮುಂತಾದ ಕಾರ್ಯಕ್ಕೆ ಒಟ್ಟು 50 ಲಕ್ಷ ರೂಪಾಯಿ ಅಂದಾಜು ವೆಚ್ಚದಲ್ಲಿ ಬೃಹತ್ ಯೋಜನೆಯನ್ನು ರೂಪುಗೊಂಡಿಸಿದರು. ಬದಲಾವಣೆ ಜಗದ ನಿಯಮ ಎಂಬ ಹಾಗೆ ಈಗಿನ ಯುವಕರು ಪಾಶ್ಚಾತ್ಯ ಸಂಸ್ಕೃತಿ ಮತ್ತು ಆಧುನಿಕತೆಯನ್ನು ಅವಲಂಬಿಸುವ ಈ ಕಾಲಕ್ಕನುಗುಣವಾಗಿ ಅತ್ಯಾಧುನಿಕ ವ್ಯಾಯಾಮ ಸಲಕರಣೆಗಳನ್ನು ಒದಗಿಸುವ ಯೋಜನೆಯು ಯಶಸ್ವಿಯಾಗಿ ನೆರವೇರಿದೆ. ಶಾಲಾ ಕಾಲೇಜು ವಿದ್ಯಾರ್ಥಿಗಳಿಗೆ ಯುವಕರಿಗೆ ತಮ್ಮ ಆರೋಗ್ಯವನ್ನು ಕಾಪಾಡುವ ಜೊತೆಗೆ ಕುಸ್ತಿ, ಬಾಡಿ ಬಿಲ್ಡಿಂಗ್, ವೆಯ್ಟ್ ಲಿಫ್ಟಿಂಗ್, ಪವರ್ ಲಿಫ್ಟಿಂಗ್, ಯೋಗ, ಕರಾಟೆ ಮುಂತಾದ ಕ್ರೀಡೆಯಲ್ಲಿ ಉಚಿತ ತರಬೇತಿಯನ್ನು ನೀಡುವ ಎಲ್ಲ ರೀತಿಯ ವ್ಯವಸ್ಥೆಯನ್ನು ಮಾಡಲಾಗುತ್ತದೆ. ಆ ಮೂಲಕ ನಮ್ಮ ಯುವಕರು ದೈಹಿಕವಾಗಿ ಮತ್ತು ಮಾನಸಿಕವಾಗಿ ಸದೃಢರಾಗುವ ಜೊತೆಗೆ ಮದ್ಯಪಾನ, ಧೂಮಪಾನ ಮುಂತಾದ ದುಶ್ಚಟಗಳಿಂದ ದೂರ ಉಳಿಯುವಂತೆ ಪ್ರೇರಣೆಯನ್ನು ನೀಡಲಾಗುವುದರ ಜೊತೆಗೆ ಶಿಸ್ತುಬದ್ಧ ಜೀವನ, ಸನಾತನ ಹಿಂದೂ ಸಂಸ್ಕೃತಿಯನ್ನು ರಕ್ಷಿಸುವ ಹೊಣೆಗಾರಿಕೆ, ದೇಶಪ್ರೇಮವನ್ನು ಮೈಗೂಡಿಸುವಂತಹ ಪ್ರೇರಣೆಯನ್ನು ನೀಡಲಾಗುವುದು. ಗುರು ಶಿಷ್ಯ ಪರಂಪರೆಯನ್ನು ಅನುಕರಿಸಿಕೊಂಡು ಬಂದ ನಮ್ಮ ವ್ಯಾಯಾಮ ಶಾಲೆಯಲ್ಲಿ ದಿವಂಗತ ಗೋವಿಂದ ಪುತ್ರನ್, ದಿವಂಗತ ಸೇಸಪ್ಪ ಪುತ್ರನ್, ದಿವಂಗತ ರಾಘವ ಸಾಲ್ಯನ್, ದಿವಂಗತ ಜಯರಾಮ ಸಾಲ್ಯನ್, ದಿವಂಗತ ಸಂಜೀವ ಬಂಗೇರ ಮುಂತಾದವರು ಶಿಕ್ಷಕರಾಗಿ ತಮ್ಮ ಸೇವೆಯನ್ನು ಗೈದಿರುವರು. ಬದಲಿನಿತ ಒಂಜಿ ಲೇಸು ಬಾರಿ ಪೊರ್ಲುಡು ಆವಡು ನೆನಿತ್ಯ ಕಾರ್ಯಲು ಕೋಡಿ ಎತ್ತಡು ಪನ್ಪಿನಂಚಿತ್ತಿನ ಅಂಗಲಾಪದ ಒಟ್ಟು ಗೊಂಜಾತು ಜನ ಅಕಲ್ನ ಮದಿಪುನು ಬರೆದು ಕಡಪುಡಿದ್ರೆ ಅವೆನಿತ್ತ ನಿಕಲ ದುಂಬತಿ ಕಿಡಿತಿ ಬರಲೆರು ನಿತಿನ್ ಕೋಡಿ ಮೇರ್ ಚೆನ್ನೈತ ವ್ಯಾಯಾಮ ಶಾಲೆ ಯಜಮಾಡಿ ಕೋಡಿ ಇಂದತ್ತ ಶ್ರೀ ವೀರಮೂರ್ತಿ ದೇವರನ ಪುನರ್ ಪ್ರತಿಷ್ಠೆ ಅಂಚಿನಿ ಜೀರ್ಣೋದ್ಧಾರದ ಈ ಒಂಜಿ ಪುಣ್ಯ ಕಾರ್ಯಗೂ ಈ ಒಂಜಿ ಪುಣ್ಯ ಕಾರ್ಯ ಎಡ್ಡೆಪುಡು ನಡಪುಡು ಪನ್ಪಿಂಚಿತ್ತಿನ ಅಭಿಲಾಷಿಡ್ ಶುಭಾಶಯ ಪತ್ರವನ್ನು ನಮಕ್ ಕೊಡ್ದುಲ್ಲಿರು. ಬಪ್ಪನಾಡು ಮೊಗವೀರ ಸಭಾ ಯಜಮಾಡಿ ಕೋಡಿ, ಕೋಡಿ ಕ್ರಿಕೆಟರ್ಸ್ ಯಜಮಾಡಿ ಕೋಡಿ, ಚರಂತಿಪೇಟೆ ಮೊಗವೀರ ಸಭಾ ಯಜಮಾಡಿ ಕೋಡಿ, ವಿಜಯ್ ಎನ್ ಉಚ್ಚಿಲ್ ಸನ್ ಆಫ್ ಲೇಟ್ ಯು ಬಿ ನಾರಾಯಣ್ ಅಂಚಿನಿ ಮುಲ್ಕಿ ನಾಲ್ಕುಪಟ್ನ ಮೊಗವೀರ ಸಭಾ, ಮುಲ್ಕಿ ಒಡೇರಬೆಟ್ಟು ಮೊಗವೀರ ಸಭಾ, ಪಳಿಮಾರು ಮೊಗವೀರ ಸಭಾ ಪಳಿಮಾರು, ಕಡಲ್ದಪ್ಪೆ ಜೋಕುಲು ಉಲ್ಲಾಸನಗರ, ಮಾನಂಪಾಡಿ ಮೊಗವೀರ ಸಭಾ ಮುಂಬೈ, ಶ್ರೀ ಬ್ರಹ್ಮಮುಖಿಯರ್ಕಳ ದೇವಸ್ಥಾನ ಯಜಮಾಡಿ ಕೋಡಿ, ಶ್ರೀ ವೀರಮಾರುತಿ ದೇವಸ್ಥಾನ ಯಜಮಾಡಿ, ಬೀಚ್ ಫ್ರೆಂಡ್ಸ್ ಯಜಮಾಡಿ, ಶ್ರೀ ಶನೀಶ್ವರ ಮಂಡಳಿ ಯಜಮಾಡಿ, ದುರ್ಗಾ ಫ್ರೆಂಡ್ಸ್ ಯಜಮಾಡಿ, ಗಾಂಧಿನಗರ ಯುವಕ ಯುವತಿ ವೃಂದ ರಿಜಿಸ್ಟರ್ ಯಜಮಾಡಿ ಕೋಡಿ, ಸಣ್ಣಗುಂಡಿ ಮೊಗವೀರ ಸಭಾ ಸಣ್ಣಗುಂಡಿ, ಕರಾವಳಿ ಯುವಕ ಯುವತಿ ವೃಂದ ರಿಜಿಸ್ಟರ್ ಯಜಮಾಡಿ ಈ ಮಾತಾ ಸಂಘ ಸಂಸ್ಥೆಲು ನಮ್ಮ ಈ ಒಂಜಿ ಪೊರ್ಲುದ ಕಾರ್ಯಕ್ರಮ ಪೊರ್ಲುಡು ನಡಪಡ ಪಂದು ಒಂಜಿ ಶುಭಾಶಯ ಪತ್ರ ಕೊರ್ದು ಎಂಗಳಿನ ಉರಿದುಂಬಿಸಿದ ನಿಕಲಿಗಳ ಎಂಗಳ ಸಂಸ್ಥೆ ಬರೋದು ತುಂಬ ಧನ್ಯವಾದ ಸಮರ್ಪಣೆ ಮಾಡ್ತಾನಲ್ಲ. ವೇದಿಕೆ ಪುನಃ ಭಿನ್ನ ರಕುಲು ಅರಿಗಂಜಲ್ಲಿ ತಮ್ಮನ ಬಲಮಾನ ಮಲ್ಪಡುವಂತ ಕೇಳೋದಲ್ಲ. It's 8:32 p.m. ಅಂಚನೆ To hear your notifications, ಕರಿದು ಗೊತ್ತಿನ ಸಂಜೀವ ಬಂಗೇರನ್ನ ನೆಂಪು ಮಲ್ತೊಂದು ಅರ್ನ ಯಜಮಾಂದಿ ಅಂದಂಡ ಕುಟುಂಬದ ಎರಡಲ್ಲಿ ತೆರಂದಂಡ ದೈದ ನಿಕುಲ ವೇದಿಕೆ ಬರಡು ಸಂಜೀವ ಬಂಗೇರ ಮೇರೆನ ನೆಂಪು ಮಲ್ತೊಂದಲ್ಲ ಅರ್ನ ಯಜಮಾಂದಿ ಅತ್ತಂದಂಡ ಅಂಡ ಕುಟುಂಬದ ಕುಲ ಎರಡಲ್ಲಿ ತೆರಡ ಬರಡು. ಅಂಚನೆ ಬಾಲಕೃಷ್ಣ ಪುತ್ರನ್ ಬಕಾರ್ನ ಯಜಮಾಂದಿ ಇತ್ತೆರಡ ಬರಡು. ಸುರೇಶ್
ನಿಕಲೆಗೆ ಉಲ್ಲಾಯೆ ಮಹಾಲಿಂಗೇಶ್ವರ ದೇವರು ಅಂಚನೆ ಪ್ರಾಣ ದೇವರು ವೀರಮಾರುತಿ ನಿಚ್ಚ ಅನುಗ್ರಹ ಮಲ್ಪಡು ಓಲಗಾತಿನ ಮೂಜಿ ಜಕ್ಕಡು ಜವನರ್ನಕಲ್ಲ ಸಾಧನೆ ಬಾರಿ ಎತ್ತರಗುಂಟುದು ಮಿತ್ತರಗುಂಟುದು ಪೊರ್ಲುದ ಈ ಜನಹಿತ ವ್ಯಾಯಾಮ ಶಾಲೆ ಪರ್ಯಾವತಂದ ಈ ಲೇಸದ ಪಿರವದ ಮಲ್ಲ ಪೊರ್ಮಾಟದ ಶಕ್ತಿಲಾದ ನಮ್ಮೊಟ್ಟು ಗೊಪ್ಪುನಕಲು ನೆಗತ್ತು ತೋಜಿದಿನಕಲು ಗೋಡಾಪಿನ ಚಿತ್ತನ ಮಾತ ವ್ಯವಸ್ಥೆಲೆಲ್ಲ ಒದಗಾದು ಕೊಟ್ಟಿನ ಚಿತ್ತನ ಮೂಜಿ ಜನ ಸಾಧಕರನ ಕಲೆಗೆ ನಿಕಲ್ನ ದುಂಬದಿಕಡು ವೇದಿಕೆ ದಪ್ಪುನ ಚಿತ್ತನ ಮಾತ ಬಿನ್ನೆರ್ನ ಕಲ ಸೇರಿಗಿಡು ಮಲ್ಪನ ಚಿತ್ತನ ತಮ್ಮನ ಬಲಮಾನ ಕಟ್ಟೋಣ ಕಟ್ಟೋಣ ಒಂದು ಆಂಡ ಆಯ್ತ ಪಿರೋಡ ಪ್ರತಿಯೊಂದು ಸೆನೆಟ್ಲ ಒತ್ತ ಉಂಟುದು ಅಂಚತ್ತು ಇಂಚ ಪಣದು ಪನೊಂದು ಗೋಡಾಪಿನ ಚಿತ್ತನ ಮಾತ ವ್ಯವಸ್ಥೆಲೆಲ್ಲ ಒದಗಾದು ಕೊಡ್ದು ಈ ಒಂದು ಪೊರ್ಲದ ಕಟ್ಟಡ ಉಂಡಾವಡ ಪೋನೆ ದಿನ ಪೊರಂಬು ದಿನ ಪೊಡೇರ್ ದಿನ ವಲ್ಲ ಶಕ್ತಿಲು ಈ ಮೂಜಿ ಜವನೇರು ತಮ್ಮನ ಬಲಮಾನಲು ಮಲ್ತಿ ಕೆಲಸಗು ಮಾನದಿಗೆ ಮಾತ್ರ ಕುಡಲಾತ್ ಹೊಸ ಜವಾಬ್ದಾರಿನೇ ತರೆ ಮಿತ್ತು ಕುಗೆಲ್ಲ ಮಿತ್ತು ದೀಪುಡು ಬದ್ದ ತೆರಿದಿನಕಲು ಬನ್ನಿಂಚಿನ ಪಾತ್ರ ಕುಡಲಾತ್ ಇಂಚಿನ ಮಲಮಲ್ಲ ಸಾಧನೆಯಲ್ಲಿ ನಿಕಲೇರ್ ದಾಬಡಿ ಊರು ಕುಡಲಾತ್ ಎತ್ತರಗು ಮಿತ್ತರಗು ಸಾಧನದ ಮರಿಗಿಡು ನೆಗತು ತೋಜಲೆ ಕಾವಡು ಪಂಪಿನ ಪಾತೆರನ್ನು ದುಂಬುಡ್ಡಿ ಒಂದು ನಮ್ಮಿಚ್ಚಿತ್ತಿನ ತುಳುನಾಡದ ಮಾತ್ರ ಸತ್ಯ ಚಿತ್ತ ನಿಕಲೆಗೆ ಅನುಗ್ರಹ ಮಲ್ಪಡು ಈ ಒಂಜಿ ವ್ಯಾಯಾಮಶಾಲೆ ಪ್ರಾರಂಭ ಮಲ್ಪರ ಪಿದಾಡ್ನಾಗ ಎಂಕ್ಲು ಮುಷ್ಟಿ ಕಾಣಿಕೆಗೆ ಕಾರ್ಯಕ್ರಮ ಪೂರ ಬತ್ತುತ್ತ ಒಯ್ಕಲು ಒಂಜಿ ಕಾಲ ಕೂಡ್ದು ಬರೋಡು ಅನ್ಪೇರು ಒಂತೆ ಜನಕುಳ್ಳ ಅಭಿಪ್ರಾಯ ಭೇದ ಬರ್ತದೆ ಒಂತೆ ವಿಳಂಬಾಂಡು ಐತ ಜೊತೆಗೆ ಕೋವಿಡ್ ಕಾರಣವಲ್ಲ ಒಂತೆ ನಂಗೆ ಆರ್ಥಿಕವಾದ ಬೇತೆ ಕೆಲಸ ಕಾರ್ಯ ಮಲ್ಪರಂತೆ ವೇಗ ಅಂತೆ ಕಡಿಮೆ ಆಂಡು ನಾನು ಯಾಕಡೆ ಕಾಣ ಭಾಷಣ ಉಲ್ಲೇಖ ಮಲ್ತಿತ್ತೆ ಮುಲ್ತ ಜವನೇರನ ಬಗ್ಗೆ ಕೋಡಿಕೆ ರಸ್ತು ಅಂಚನೆ ಈ ಒಂಜಿ ವ್ಯಾಯಾಮಶಾಲದ ಆಡಳಿತ ವರ್ಗದ ಪದಾಧಿಕಾರಿನಕಲು ಕೆಲಸ ಕಾರ್ಯ ಮಲ್ಪನಾಗ ಒಂತೆ ಆರಂಭಡುವಂತೆ ಮಸ್ತ್ ಕಷ್ಟ ನಷ್ಟ ಎಲ್ಲ ಆಂಡು ಒಂತೆ ವಿಳಂಬಳ ಆಂಡು ಒಂತೆ ಸಮಸ್ಯೆ ಎಲ್ಲ ಆಂಡು ಬಹುಶಃ ದೇವೇರ್ನ ಚಿತ್ತ ಅಂಚತ್ತಿನ ದಾನೆ ಒಂತೆ ವಿಳಂಬ ಆಡಲ ಬಾರಿ ಪೊರ್ಲು ಮಲ್ತದ್ದು ದೇವೇರ್ನ ನೀನು ಬಾಲಾಲಯವ್ರದ್ದು ದೇವೇರ್ನ ಗರ್ಭಗುಡಿಗೆ ನಮ್ಮ ದೇವರೇನು ಅವೇನು ಪ್ರತಿಷ್ಠಾಪನೆ ಮಲ್ಪನ ಪುಣ್ಯ ಕಾರ್ಯ ಮಾತು ಭಾಗವಹಿಸೋದ ನಾನು ಅಕಡೆ ಕಾಣೆ ಉಲ್ಲೇಖ ಮಲ್ತಕ್ಕನೆ ಕಾಣೆ ಸುರುಡು ಬೇಗೋಡು ಜನಕುಲೆಗೆ ಈ ಜವನೆರಡ ಈ ವ್ಯಾಯಾಮ ಶಾಲೆ ಮಲ್ಪರೆ ಆಪುಣ ಈ ಜನಕುಲೆಗೆ ಒಂತೆ ಅನುಮಾನ ಸಂದೇಹ ಪ್ರಯತ್ನ ಐಟಿ ಪಕ್ಕ ಬೇತೆ ಕೋರ್ಟು ಕಚೇರಿ ಕೇಸ್ ದಮತ ಒಂತೆ ಹಿನ್ನೆಲೆ ಒಂತೆ ಮನಸ್ಸಿಗೆ ಒಂತೆ ಬ್ಯಾನೆ ಆಪಿನ ರೀತಿ ಇಲ್ಲ ಕೆಲವು ಘಟನೆ ಆದಿತ್ತು ಒಂದೇ ರೀತಿ ಅವಮಾನ ಎಲ್ಲ ಆಂಡು ಅಂಡ ಜನಕುಲೆಗೆ ಅವನ ಮಾತ ನಮ್ಮ ಮೀರೊಂಬತ್ತದು ಒಂಜಿ ದೇವರನ್ನ ಸತ್ವ ಪರೀಕ್ಷೆ ನಾನೇ ಗೊತ್ತುಜಿ ಒಂಜಿ ದೊಡ್ಡ ಚಿತ್ತದ ಒಂಜಿ ಮಾತ ಒಂಜಿ ಟೀಮ್ ವರ್ಕ್ ಒಂದು ತಂಡವಾದಿ ಕೆಲಸ ಕಾರ್ಯ ಮಲ್ಪರೆ ಏನ ಸಮಸ್ಯೆ ಬತ್ತಲ್ಲ ಎದುರಿಸೋದಂತ ಶಕ್ತಿ ಸಾಮರ್ಥ್ಯ ನಿಕಲೆ ಮಾತ ಈ ವೀರಮಾರುತಿ ಕೊರಿಯರ್ ಅಂಚಾದು ಏರು ನಿಕಲೆನಂತೆ ದೂರ ದೀತೇರ ಅಥವಾ ಮನಸ್ಸು ಬ್ಯಾನೆ ದೀತೇರ ಅಕ್ಲು ಮಾತ ನಿಕಲೆನ್ನ ಗೌರವ ಪುರಸ್ಕಾರಗಳು ನಿಕಲೆ ಒಂಜಿ ಮಂದಿರದ ಕೆಲಸಗೂ ಬೆರಿ ಬೊಟ್ಟದು ಶಾಬಾಸ್ ಗಿರಿ ಕೊರ್ದು ಈ ನಿಕಲೇನು ಒಂಜಿ ಮಂದಿರದ ಮಾರುತಿನ ಒಂಜಿ ಅಲ್ಪ ನೆಲೆ ಆಪಿನಕ್ಕೆ ಮಾತಕಲ ಸಹಕಾರಿಗೆ ತಂದು ನೀನು ಸನ್ಮಾನ ಪಡೆಯಾರು ಜೊತೆಗೆ ಅಭಿಮಾನವುಳ್ಳ ನಿಕಲೆ ಬಾರಿ ಮೆಚ್ಚಿನ ಅಂಚಿನ ಸ್ಥಿತಿ ಬರ್ತನು ವ್ಯಾಪಾರ ಸಂಘ ಸಂಸ್ಥೆಗೆ ಒಂಜಿ ಮುಜಿನಾಲು ಯಶಸ್ವಿ ಸಂಘಟನೆಗೆ ಸೂತ್ರ ಒಪ್ಪುಣ್ಗೆ ಒಂಜನೇ ಅದು ಕಾರ್ಯಕರ್ತೆಯರು ಬೋರ್ಡು ಒಂದು ಎರಡನೇ ಅದು ಕಾರ್ಯಾಲಯ ಬೋರ್ಡು ಒಂದು ಕಾರ್ಯಾಲಯ ನಂಗೆ 4 ಜನ ಬತ್ತು ಸೇರು ನಂಚಿನ ಒಂಜಿ ಜಿಮ್ನೇಷಿಯಂ ರೂಪೋಡು ಅಥವಾ ಒಂಜಿ ದೈಹಿಕವಾದ ನಮ್ಮ ದೇಹದ ಅಡ್ಡ ಜವನಿಯರಿಗೆ ಮಾತ್ರ ಒಂಜಿ ವ್ಯಾಯಾಮ ಮಲ್ಪನಂಚಿನ ಮಾತ ಸಾಧನ ಮುಲ್ಪ ಒದಗಿಸ ಕೊಡ್ತೇರಿ ಐದೊಟ್ಟಿಗೂ ಏನಾಳು ಒಂಜಿ ಕಾರ್ಯಕ್ರಮ ಮಲ್ಪಡು ಬಂದ್ಪೇರು ಅಂಚ ಈ ಕಾರ್ಯಕ್ರಮ ನಿಮಗೆ ಜೋಡಿಸಾದು ಜನಕುಲ್ನ ಜನಮನ್ನಣೆಗೆ ತಂದು ಎಡ್ಡೆ ರೀತಿಯ ಒಂಜಿ ಸಂಘಟನೆ ಮಲ್ತದ್ದು ತೋಪಾಯರು ಸಂಘಟನೆಡು ಯಾಪಲ ಕಾಸು ಉಪ್ಪರೆ ಬಲ್ಲಿ ಬಂದ್ಪೇರು ಕಾಸು ಕೊನೆ ಲಾಸ್ಟ್ ಚಾನ್ಸ್ ಕೊರೋಡ್ಗೆ ಕಾರ್ಯಕರ್ತೆಗೆ ಬಂದು ಮೆಂಬರ್ನಾಗ ಸದಸ್ಯರಾಗ ಬೋಡ್ತಿನಾಥ ಉಳ್ಳಾರ್ನಕಲು ಕಾರ್ಯಾಲಯ ನಮ್ಗೆ ದೇವರನ ಒಂಜಿ ಸಾನ್ನಿಧ್ಯದ ಒಂಜಿ ಮಂದಿರವನ್ನು ಕಟ್ಟುಕೊರಿಯಾರು
ಕಾರ್ಯಕ್ರಮ ಈ ನಿತ್ಯ ಪಾಡ್ಲೆಕ್ಕನೆ ನಾನು ಪ್ರತಿ ವರ್ಷ ಮುಲ್ಪದ ರಕ್ತದಾನ ಶಿಬಿರದ ಕಾರ್ಯಕ್ರಮವು ಅಥವಾ ಕೋಡಿಕೆ ಕೆಲಸಗಳ ಬೇತೆ ಬೇತೆ ಕಾರ್ಯಕ್ರಮಗಳು ನಾನು ಪ್ರತಿ ವರ್ಷ ಭಾಗವಹಿಸವೆ. ಪ್ರತಿ ವರ್ಷ ಜನವರಿ ಒಂಜಿ ಹೊಸ ವರ್ಷದಾನಿ ರಕ್ತದಾನ ಶಿಬಿರ ಒಂಜಿ ಕಾಯಮಾದ ಮುಲ್ತ ಮಲ್ಪೊಂತಾರೆ ಮುಲ್ಪ ಆಯ್ತೊಟ್ಟು ಮೆಡಿಕಲ್ ಚೆಕಪ್ಪು ಬೇತೆ ಬೇತೆ ಕಾರ್ಯಕ್ರಮ ಮಲ್ತೊಂದಿರ್ತಾರೆ. ಆಯ್ತೊಟ್ಟಿಗೂ ಶಾಲೆಯ ಜೋಕುಲಿಗೆ ಪುರಸ್ಕಾರ ಕೊರ್ಪಿನ ಮುಲ್ತ ಎಡ್ಡ ಕ್ರಿಕೆಟ್ ಪಟುನಕಲೆಲ್ಲ ಅಭಿನಂದನೆ ಮಲ್ಪನಂಚಿನ ನೆತ್ತ ಜವನೇರ್ನಕಲೇ ಹಳೆ ವಿದ್ಯಾರ್ಥಿ ಸಂಘದ ರೂಪೊಡ್ಲ ಒಂಜಿ ಆಂಗ್ಲ ಮಾಧ್ಯಮ ಶಾಲೆಯನ್ನು ಪ್ರಾರಂಭ ಮಾಡ್ತದ್ದು. ಈ ಊರಿಗೂ ಮಸ್ತ್ ರೀತಿಯ ಒಂಜಿ ಸಹಾಯ ಆಪಿನಂಚಿನ ಒಂಜಿ ದೂರದೃಷ್ಟಿ ಇಪ್ಪುನಂಚಿನ ನಾದ ಸಮಾಜಗೂ ಜನಕುಲಿಗೆ ಹೆಂಚಿನ ಮತ್ತು ಮೂಲಭೂತ ಅವಶ್ಯಕತೆ ಮಾತ್ರ ಉಂಡು ಅವೇನು ಮಾತ್ರ ಒದಗಿಸ ಕೊರ್ಪಿನಂಚಿನ ಒಂಜಿ ಎಡ್ಡೆ ಪ್ರಯತ್ನಕ್ಕೆ ಮಲ್ತೊಂದುಲ್ಲಾರು. ಬಹುಶಃ ಆ ಹಿನ್ನೆಲೆಡು ಮಾರುತಿಲ ನಂಗೆ ಸಂಪೂರ್ಣ ಇನ್ನು ಆಶೀರ್ವಾದ ಮಲ್ತು ಅನುಗ್ರಹ ಮಲ್ತದ್ದು ಇಂಥ ಒಂಜಿ ಸಾನ್ನಿಧ್ಯ ಪೊರ್ಲುಡು ಬೆಳಗುನ ರೀತಿಲಿ ದೇವರನ್ನ ಆಶೀರ್ವಾದಕ್ಕೆ ತಂದಾಗ ಕಾಂಡೆ ವಜ್ರದೇಹಿ ಸ್ವಾಮೀಜಿಲ ಬರ್ತದೆ ಎಡ್ಡೆ ಆಶೀರ್ವಚನೆ ಕೊಡ್ತೀರಿ. ನಮ್ಮ ಎಡ್ಡೆ ಪೂಜಾ ಪುರಸ್ಕಾರದ ನಮ್ಮ ಹರಿಭಟ್ರು ಬೇತೆ ಅಕಲ ತಂಡದಕಲ್ಲ ಬರ್ತದು ಈ ಪೂಜಾ ಪುರಸ್ಕಾರನ ಪೊರ್ಲು ನಡಪ ಕೊಡ್ತೀರಿ. ಇನ್ನು ಐಕ್ಯ ಒಂಜಿ ಕಾಕಾತಾಳಿಯಂದಾನೆ ಒಂಜಿ ಲಕ್ಷಗಟ್ಟಲೆ ಜನ ಬಲಿದಾನ ಆತಿನಂಚಿನ ಅಯೋಧ್ಯೆ ರಾಮ ಮಂದಿರಲ ಈ ನಿತ್ಯ ಅಲ್ಪದ ಪುಣ್ಯ ಜಾಗೆಡು ಆ ಒಂದುಂಡು ನಂಗೆ ಐಕೈಕ್ ಮತ್ತು ಒಂಜಿ ಕಾಕಾತಾಳಿಯನದಾನೆ ಇನ್ನು ಅವಲ್ಲ ರಾಮ ಮಂದಿರ ಅನ್ನಕ ನಮ್ಮ ಈ ಒಂಜಿ ಏನು ಅಡೆತಾರೆ ಎತ್ತು ನಾವು ಮಾತ ನಿವಾರಣೆ ಆದ ಮಾರುತಿಗೆ ಒಂದು ಸ್ವಕ್ಷೇತ್ರೋಡು ಕುಳ್ಳು ಅಂಚಿನ ಒಂಜಿ ಅವಕಾಶನು ದೇವರೆಲ್ಲ ಮಲ್ಪ ಕೊಡ್ತೀರಿ. ಅಂಚಿನ ಒಂಜಿ ಪುಣ್ಯ ಜಾಗೆದ ಒಂಜಿ ಫಲಶ್ರುತಿಯಾದ ನಮ್ಮ ಊರದ ಬಂಧುಲೆಗೆ ಮಾತ ಒಗ್ಗಟ್ಟು ಕೆಲಸ ಕಾರ್ಯ ಮಲ್ಪಂಚಿನ ಶಕ್ತಿ ಸಾಮರ್ಥ್ಯ ಶ್ರೀ ಮಾರುತಿ ಒದಗ ಕೊರಡು ಜೊತೆಗೆ ನಮ್ಮನಂಚಿನ ಮಾತ್ರ ಮುಲ್ತ ಮಸ್ತ್ ಹೆಜ್ಜೆ ಮಾಡಿದ ಉಲಾಟ 10 ಊರು ಉಂಟು ಅಂಚಾದು ಮಾತ ಊರದಾಗಲ ಅಕಲಕಲ ಗ್ರಾಮ ಸಭೆತ ಮೂಲಕ ಕೊಡು ಭಕ್ತಿ ಶ್ರದ್ಧೆಡು ಅಕಲಕಲ ಭಜನಾ ಸಂಕೀರ್ತನೆ ಬೇತೆ ಬೇತೆ ಕಾರ್ಯಕ್ರಮ ಧಾರ್ಮಿಕ ಕಾರ್ಯಕ್ರಮ ನಿರಂತರವಾದ ಮಲ್ತೊಂದುಲ್ಲರ ಅಂಚಿನ ಒಂಜಿ ಪುಣ್ಯ ಜಾಗೆಡು ನಮ್ಮ ಸೇರ್ದುಲ್ಲ. ಆಯ್ತೊಟ್ಟಿಗೂ ಹೆಜ್ಜೆ ಮಾಡಿ ಮೀನುಗಾರಿಕೆ ಬಂದಾರಿಗೆಲ್ಲ 185 ಕೋಟಿದ ಟೆಂಡರ್ ಆದು ಒಂತೆ ತಾಂತ್ರಿಕ ಸಮಸ್ಯೆ ಎತ್ತುಂಡು ಒಂತೆ ಅಡೆತಡೆ ಬತ್ತುಂಡು ಕೋರ್ಟ್ದ ತೊಂದರೆ ಎತ್ತುಂಡು ಆ ಮಾತ ನಿವಾರಣೆ ಆದು ಮತ್ತು ಕೋರ್ಟ್ರದ್ದು ತಡೆಯಾಜ್ಞೆ ತೆರವಾದು ಕಾಮಗಾರಿಗೆ ಚಾಲನೆ ಕೊರ್ರೆ ವಿಶೇಷ ವ್ಯವಸ್ಥೆ ಆದ ಕಾಮಗಾರಿಗೆ ಪ್ರಾರಂಭ ಮಲ್ಪರ ವ್ಯವಸ್ಥೆ ಆವೊಂದುಂಡು. ಬಹುಶಃ ಹೆಜ್ಜೆ ಮಾಡಿದ ಮಸ್ತ್ ಜಂತ ಒಂಜಿ ನಿಗಲ ಕನಸು ಯಾನು ಶಾಸಕ ಬತ್ತಿನ ಸಂದರ್ಭಡು ಎಂಕ್ ಮಸ್ತ್ ಜಂತ ಮುಲ್ಪ ಬೇಡಿಕೆ ಎತ್ತನು ಸ್ವತಃ ಸದಾಂಗೌಡ್ರು ಆರು ಮುಖ್ಯಮಂತ್ರಿ ಆದಲ ಸಂಸತ್ ಸದಸ್ಯರಾದಲ ನಮ್ಮ ಈ ಭಾಗ ಬತ್ತದು ನಂಗೆ ಅದಗೊರ್ದು ಇಂಚು ನಮ್ಮ ನಿರಂತರ ಸಂಪರ್ಕ ಕೊಡಲ್ಲ ಎಂಕಲ್ ಮುಲ್ತ ಒಂಜಿ ತಂಡ ತಂದು ಪೂನ ಮುಟ್ಟ ಪೋತಿನ ಅಂಚಿನಲ್ಲ ಒಂಜಿ ಮುಲ್ತ ಜವಣ್ಯರ ನಕಲಿ ಹಿರಿಯರ ನಕಲಿ ಮಾತ ಮೀನುಗಾರನ ಮುಖಂಡರ ನಕಲಿ ತಂದು ಪೂನದ ನಮ್ಮ ಒಂಜಿ ಸುಮಾರು ಒಂದು ವರ್ಮೋದು ಎಕ್ಕರದ ಮಲ್ಲ ಒಂಜಿ ಇಡೀ ಭಾರತ ದೇಶದ ಒಂಜಿ ಬಂದರ್ ಇಲಾಖೆ ಸಂಬಂಧಪಡ್ತೀನಿ ಮಲ್ಲ ಕೇಂದ್ರ ಒಪ್ಪೋದು ಅಲ್ತ ಅಧ್ಯಯನ ತಂಡ ನೀಡಿ ಲೆತ್ತೊಂಬತ್ತದು ಅವೇನು ಪೂರ ಅದಕ್ಕೆ ವ್ಯವಸ್ಥೆ ಮಾಡ್ತಂತ ಕರಿ ಒಂದು 15-20 ವರ್ಷ ಹೋಗಿ ನಿರಂತರ ಸಂಪರ್ಕ ಊರ್ದಾಕಲು ಉಳ್ಳಾರಿ ಎಂಕಲ ಆಪಿನ ಶಕ್ತ್ಯಾನುಸಾರ ಸಹಕಾರನು ಸರ್ಕಾರದ ಮೂಲಕ ವ್ಯವಸ್ಥೆ ಮಲ್ದ ಕೇಂದ್ರ ಸರ್ಕಾರ ಯಾಪಲ ಕೇಂದ್ರ ಸರ್ಕಾರದಾಕಲು ರಾಜ್ಯ ಸರ್ಕಾರ ಕೊರಿಬಕ್ಕ ಕೇಂದ್ರ ಸರ್ಕಾರದ ಕಾಸು ಬಿಡುಗಡೆ ಮಾಡ್ಬೋದು ಆಂಡ ನಮ್ಮ ಈ ಒಂದು ಪ್ರಾಜೆಕ್ಟಿಗೆ ಕೇಂದ್ರ ಸರ್ಕಾರಕ್ಕೆ ಸನ್ಮಾನ್ಯ BS ಯಡಿಯೂರಪ್ಪರು ಸಂಸದರಪ್ಪನಾಗ ಶೋಭಕ್ಕ ಸಂಸದರಪ್ಪನಾಗ ಅಕಲ ಮೂಲಕಡು ನಿತಿನ್ ಗಡ್ಕರಿ ಸನ್ಮಾನ್ಯ ಕೇಂದ್ರದ ಸಚಿವರು ಯಾರೇನು ಭೇಟಿಯಾದ ಸಂದರ್ಭಡು ಆರಂಭಿಕ ಹಂತದ 13,500 ಕೋಟಿನ ಆರಂಭಡೆ ಕೊರದಿರ್ತೀವಿ ಐಕೆ ಮ್ಯಾಚಿಂಗ್ ಸರಿಯಾದ ನಮ್ಮ ರಾಜ್ಯ ಸರ್ಕಾರದ ಕಾಸು ಬಿಡುಗಡೆ ಮಾಡ್ತದ್ದು ಕೆಲಸ ಕಾಮಗಾರಿಗೆ ವಿಶೇಷ ಚಾಲನೆ ಕೊಡ್ತೀನಿ. ಬಹುಶಃ ಮಸ್ತ್ ಜನಕುಲ್ನ ಒಂಜಿ ಕನಸಿದ ಒಂಜಿ ಯೋಜನೆ ಅವಳು ಐನಾಥ್ ಬ್ಯಾಗ್ ಆವಡು ಪನ್ನೊಂದು ಇನ್ನಿತಜಿ ಒಂಜಿ ವೀರಮಾರುತಿ ನಮ್ಮ ಮಾತ ಎಡ್ಡೆ ಕೆಲಸಕ್ಕೂ ನಂಗೆ ಬೆರಿಸಾಯ್ತದೆ. ನಮ್ಮ ಶ್ರದ್ಧಾ ಭಕ್ತಿಲಿ ಒಂಜಿ ಜವಣೆರೆಗೆ ಒಂಜಿ ಆರಾಧ್ಯಕ್ಕೆ ದೇವೇರವು ಮಾತ ಒಂಜಿ ವಜ್ರದೇಹಿ ಅಥವಾ ಗಟ್ಟಿಮುಟ್ಟದ ಜವಣೆರ ನಕಲು ಉಪ್ಪುನಂಚಿನ ಒಂಜಿ ವಜ್ರಕಾಯದ ಜವಣೆರ ಉಪ್ಪುನಂಚಿನ ಈ 5 ಬೋರ್ತಿನಂಚಿನ ವ್ಯಾಯಾಮ ಬೋರ್ತಿನಂಚಿನ ಉಪಕರಣ ಪುರ ಬೈದು ಜಿಮ್ನೇಷಿಯಮ್ದ ಸಾಮಾನು ಪುರ ಬರ್ತದೆ ಇಟ್ಟು ನಮ್ಗೆ ನಮ್ಮ ಆರೋಗ್ಯನ ಕಾಪಾಡಿನ ರೀತಿ ಆವಡು ಪನ್ನೊಂದು ಇನ್ನಿತ ಒಂಜಿ ಎಡ್ಡೆ ಕಾರ್ಯಕ್ರಮಗೂ ಏನನ್ನ ಮುಲ್ಪಲೆತ್ತದು ಕಾರ್ಯಕರ್ತರೊಟ್ಟಿಗೆ ಪಾತ್ಯಾರ ಅವಕಾಶ ಕೊರ್ನಿಗೆ ಹೊಂದಿಸಾದು ಏನನ್ನು ಈ ಜನಹಿತ ವ್ಯಾಯಾಮಶಾಲದ ಈ ಪ್ರಾರಂಭ ಮಲ್ಪನಾಗ ಏನನ್ನು ಗೌರವೋದ್ದೇಶ ಮಲ್ದಾರೆ ಐತೊಟ್ಟಿಗೂ ಸರ್ಕಾರಗಳ ಒಂದು ಅನುದಾನ ಕಂಡ್ರೆ ಪ್ರಾಮಾಣಿಕ ಪ್ರಯತ್ನ ಮತ್ತೊಂದು ಎಂಗಲ ಬಜೆಟ್ ಅಧಿವೇಶನ ಚಾಲು ಉಂಡುತ್ತೆ ಅಂಚಾದು ಮಾರ್ಚ್ ಎಂಡದ ಬಜೆಟ್ ಅಧಿವೇಶನ ಇತ್ತು ಕಾಸು ಹೆಂಗಲ್ಲಿ ಪ್ರಥಮ ಕಂತು ಜೂನ್ ದೊಲೆ ಬರ್ಪುಂಡು ಆ ಕಾಸನ್ನ ಇಡಗಾನೆ ಅక్కడ ಕಾಣೆ ಘೋಷಣೆ ಮಲ್ದೆ ಆ ಕಾಸನ್ನ ಐನಾಥ್ ಬ್ಯಾಗ್ ಕಂಪನಿಯಕ್ಕೆ ಮಾತಗಲ ಪ್ರಯತ್ನ ಜೊತೆಗೆ ಸಹಕಾರ ಕೊರಪೆ ಪನ್ನೊಂದು ಈ ವ್ಯಾಯಾಮ ಶಾಲೆ ಮಾತಗಲಿರೊಂಜಿ ಮಾದರಿ ಆದ ಸಂಸ್ಥೆ ಬೆಳಕಡು ಬಂದು ಶುಭ ಕೋರಿದ್ರು ಅಡ್ಡು ಪಾತ್ರ ಮುಪ್ಪೆ ಬೇತೆ ಕಾರ್ಯಕ್ರಮ ನಿಮಿತ್ತ ಬೆಂಗಳೂರು ಪಾರೆ ಉಂಡು ಅಂಚ ದುಂಪಾರೆ ಅವಕಾಶ ಮಾಡಿಕೊಂಡು ಬಂದು ಕೇನೊಂದು ಶುಭ ಕೋರಿದ್ರು ಅಡ್ಡು ಪಾತ್ರ ಮುಪ್ಪೆ ವಂದನೆ.
ತುಳು ನೆಲ ಅಪ್ಪೆ ಮೂಲದ ಪೊಣ್ಣು ಮೂಲದ ಸಂಸ್ಕೃತಿ ಸಂಸ್ಕಾರ ಪುನಃಚಿತ್ತಿನ ನೆಲ. ತುಳುನೆ ಅಪ್ಪೆ ತುಳು ಅಪ್ಪೆ ಅಂತ ಬಂತ, ಭೂಮಿ ಅಪ್ಪೆ ಅಂತ ಬಂತ, ಅಪ್ಪೆ ಬಂದ ಚಿಕ್ಕಿನ ಮಮಲ ಸ್ಥಾನಡುತ್ತದೆ ಈ ಒಂಜಿ ಕ್ಷೇತ್ರಗಳ ಮಲ್ಲ ಸಹಕಾರ ಕೊಡುದು ಇನಿತಾದ ಪೊತ್ತುಡಿ ವೇದಿಕೆಡು ಇಂಜಿ ದಿನ ಸಭ್ಯತ ದುಂಬದಿ ಕಡೆ ತಮ್ಮನ ಬಲಮಾನ ಸ್ವೀಕಾರ ಮಲ್ದೇರು ಸುಮಧ್ಯ ಕೊಂಚ ಮಲ್ಲ ತಾಟಿ ಖಂಡಿತವಲ್ಲ ಕುಡರ ಬೋಡು ಸ್ವಲ್ಪ ಇನ್ನ ಆಶೀರ್ವಾದ ಕಡೆಗೆ ಖಂಡಿತವಲ್ಲ ಏಪಲ ಒಪ್ಪೋಡು. ಆಂಜನೇಯನ ಆ ನೆಲಟ್ ಎಲ್ಲಿಯಪ್ಪನಿಗೆ ಎಲ್ಲ ಈ ವ್ಯಾಯಾಮಶಾಲೆಗೆ ಬರುತ್ತೆ ಆರ್ನ ಕೈಪತ್ತೊಂದು ಈ ರಂಗಭೂಮಿಗೆ ಎನ್ನ ಪರಿಚಯ ಆತಿಲ್ಲ ಒಂದೇ ನೆಲ ಹಿಡ್ದು ಯಾನ್ ಎಲ್ಲಿಯಪ್ಪನಗ ಒಂದೇ ರಂಗಮನ್ಯರೋಡು ಎನ್ನಪ್ಪನ ಕೈಪತ್ತೊಂದು ಮುಲ್ತ ರಂಗ ಚಟುವಟಿಕೆ ನಾನು ವೀಕ್ಷಣೆ ಮಲ್ತೊಂದು ಬೈದಿನ ಮಸ್ತ್ ಖುಷಿ ಅವನುಂಡು. ರಂಗಭೂಮಿ ಆಂಜನೇಯನ ಪ್ರೇರಣೆ ಆ ಆಶೀರ್ವಾದ ಎನ್ನ ಕುಟುಂಬದ ಮಿತ್ತು ಖಂಡಿತವಾದಲ ಉಂಟು. ಅದಕ್ಕೆ ಕಾರಣ ಎನ್ನಪ್ಪ ಎನ್ನ ಚಿಕ್ಕಪ್ಪ ಎನ್ನ ಕುಟುಂಬದ ಮಾತ ಸದಸ್ಯರಲ್ಲ ಇನ್ನಿತ ಈ ದಿನಟು ಎನ್ನ ಅಮ್ಮನಲೆತ್ತದು ಈ ನೆಲಟು ಸನ್ಮಾನ ಮಲ್ತಾರೆ ಎನ್ನಪ್ಪ ಗೌರವ ಕೊರಿಯರು. ಅದಕ್ಕೆ ಜನಹಿತ ವ್ಯಾಯಾಮಶಾಲೆದ ಮಾತ ಸದಸ್ಯರಿಗ್ಲ ಈ ಮಣ್ಣದ ಆರ್ನ ಸಪೋರ್ಟ್ ಮಲ್ದಿನಕ್ಲಿಗ್ಲ ತರೆ ತಗ್ಗಾದು ಯಾನು ಪ್ರಣಾಮ ಮಲ್ತಂದಲೆ ಸೊಲ್ಮೆಲು ಇತ್ತ ನಮ್ಮ ಮಾತಿರ್ಲ ಮೇ ಇಡಿಕ ಕೆಬಿ ಅದು ಕೆಬಿಗೊಂಡೆ ಮಲ್ತಿಕೆಯನ್ನು ಚಿತ್ತಿನ ಪೊರ್ತು ಸುರೇಶ್ ಅಣ್ಣೆ ಪಾತೆರದ ಕಲೆಕ್ಟ್ ಬರ್ಪಿನ ಪೊರ್ತು ನಮ್ಮ ಏತೆ ಮಿತ್ತು ಪೊಂಡಲ ಪನ್ಪೆರತ್ತೆ ನಮ್ಮ ಪೂರ್ವಜರು ಮಲ್ತು ಪೋತಿನ ದೇವಸ್ಥಾನ ದೈವಸ್ಥಾನ ಮೂಲಸ್ಥಾನ ನಾಗಸ್ಥಾನ ಒಂದು ಪೂರ ದೇ ಮಲ್ದಿರ ಪಂಡಗ ಗಾಲಿಪಟ್ಟ ಏತೆ ಮಿತ್ತು ಪೊಂಡಲ ಆಯ್ತು ಸೂತ್ರ ನಮ್ಮ ಕೈ ಟುಪ್ಪೋಡಿಗೆ ಅಂಚಾದು ನಮ್ಮ ಪೂರ್ವಜರೊಂದು ಯೋಚನೆ ಮಲ್ತೇರು ಚಿಂತನೆ ಮಲ್ತೇರು ನಮ್ಮ ಊರು ಪರ ಊರು ಪೊಂಡ ಸಮೇತ ವರ್ಷಕ್ಕೆ ಹೊರ ಇರುವೆಲ್ಲ ಮೂರು ಸರಿ ಬತ್ತದು ನಮ್ಮ ಕುಟುಂಬ ಒಟ್ಟವಡು ಸಂಬಂಧ ಗಟ್ಟಿ ಒಟ್ಟು ಪಂಪಿನ ಚಿಂತನೆ ಒಂದು ನಮ್ಮ ಹಿರಿಯರು ಈ ಚಿಂತನೆ ಮಲ್ತಿರು ಬಂದಲೆ ಅಂಚಾದು ನಮ್ಮ ಒಂಜಿ ಚಿಂತನೆ ಎತ್ತಂಡು ಬಂದಲೆ ಕಡಲ್ಡು ಪುಟ್ಟುಂಡು ಗಾಲಿ ಉಡಲ್ಡು ಪುಟ್ಟುಂಡು ಭಕ್ತಿಗೊಲಿದು ಶಕ್ತಿ ಪಪೆ ಬೀಜನ ಗಾಳಿ ಎತ್ತಂದೆ ಮಲ್ತಿ ಮಾಟ ಬೊಡಿ ಭೂತ ಎತ್ತಂಡ ಅವೇನು ಮಣ್ಣಿಗೆ ಸರಿ ಸಮಾನ ಮಲ್ಪೆ ಮಣ್ಣದ ಪುದೇನು ನಮ್ಮಿನ ದೈವ ಯಾನು ತುಂಬಂದು ಪೂತ ಪುದೇನು ನಮ್ಮಿನ ಸಂಸಾರ ತುಂಬವೆ ಆಯಾಸದ ಪೊರ್ತುಡು ಉಲ್ಲಾಸದ ನುಡಿ ಕೊರ್ಪೆ ಆಸೆಗೆ ಗಾಸಿ ಅವರ ಬಿಡಾಯ ರಾಶಿದ ಕುಟುಂಬಕ್ಕೂ ಮೋಸ ಅವರ ಬಿಡಾಯ ಪಂಪಿನ ಆ ರಾಣಿ ಕಾಲದ ಅಭಯವಾಕ್ಯನ ಕೊತ್ತಿನ ತುಳುನಾಡು ಜಲತೂತ್ ನಿಲಯತ್ತಿನ ಮಾತ ಸೊತ್ತಲಿನ ಸುಗಿತೊಂದು ಮಿತ್ತ ಮಿದಿಲೋಕೋಡು 33 ಕೋಟಿ ದೇವರ ಕುಲ್ಲೇರು ತೀರ್ಥ ಭೂಲೋಕೋಡು ಎಳಿವೆರು ಸಿರಿಕುಲ್ಲೇರು ಪಂಪಿನ ನಂಬಲ್ಗಂದಿ ಒಂಬದಿನ ಗುರು ಹಿರಿಯರ ನೆನವರಿಕೆ ಮಲ್ತೊಂದು ನಾಗನಡೆ ಸರ್ಪಜಾಡೆ ಬಲಿಪ ಬಾಯಿ ಪಂಚವರ್ಣದ ಪುಂಚದ ಮಣ್ಣು ಜಿಡಿರತ್ ಕಾಪುನ ನಾಗಬ್ರಹ್ಮ್ಯರನ್ನು ಭಕ್ತಿರೆ ಕೈ ಮುಗ್ಗಿಯೊಂದು ಈ ಪೊರ್ಲು ಪೊತ್ತು ರಡ್ಡು ಪಾತ್ರೆ ಬಂದಲೆ ದುಮ್ಮು ಪಣ್ಲೆಕ್ಕನೆ ಜಾಸ್ತಿ ಪಾತ್ರೆ ಪೋಪುಜಿ ಜಗತ್ತಡೆ ಅತ್ಯಂತ ವಿಶಿಷ್ಟವಾದ ಸಂಸ್ಕೃತಿ ಅವು ನಮ್ಮ ತುಳುನಾಡ ಸಂಸ್ಕೃತಿ ಬಂದಲೆ ಅಂಚಾದು ಒರಿ ತೆಲುಗುದ ಕವಿ ಒರಿ ಪೊರ್ಲು ಗಂಟೆ ಬಂದ್ಕೋಡಿ ಪನ್ಪೆ ನನ್ನ ದೇಶ ಭಗವದ್ಗೀತಾ ನನ್ನ ದೇಶ ಅಗ್ನಿ ಪುನೀತ ಸೀತಾ ನನ್ನ ದೇಶ ಸಂಸ್ಕಾರ ಗಂಗಾ ನನ್ನ ದೇಶ ಕರುಣಾಂತರಂಗ ಪನ್ಪೆ ಬಹುಶಃ ನಮ್ಮ ಈ ಊರು ಬಿಡ್ದು ಪರೂರು ಪೋನಾಗ ಪರದೇಶಕ್ಕೆ ಪೋನಾಗ ನನಗೆ ಈ ಅನುಭವ ಬಂದಲ್ಲ ಯಾನು ಒಂದು ಸಾಧಾರಣ 10-25 ದೇಶ ತಿರುಗಿದೆ ಅಲ್ಪ ಆಗಲೇ ಅಷ್ಟೈಶ್ವರ್ಯ ಉಂಟು ಒಯ್ಕಲ ಕಮ್ಮಿಚ್ಚಿ ಅಂಡ ಇಂಚಿನ ಆಧ್ಯಾತ್ಮ ಇಂಚಿನ ಬಂಧುತ್ವ ಇಂಚಿನ ವಿಶ್ವಾಸ ಇಂಚಿನ ಪೊರ್ಲು ಪೊಲಿಕೆದ ನಮ್ಮ ಬದುಕು ಖಂಡಿತ ಸಾಧ್ಯ ಬಂದಮೇಲೆ ಯಾನು ಒಂದು 2014 ಅಮೆರಿಕ ಬೋದುತ್ತೆ ಒಂದು ಕಾನ್ಫರೆನ್ಸ್ ಎನ್ನ ಅಕ್ಕ ಅಲ್ಪನೆ ಉಲ್ಲೋಳು ಎನ್ನ ಬಂಧುಲು ತುಂಬ ಜನ ಒಳ್ಳೆಯರು ಹಗುಲು ಪನ್ಪೇರು ನಿಗಲೆ ಅಲ್ಪ ಇತ್ತಿನ ಸುಖ ಶಾಂತಿ ನೆಮ್ಮದಿ ಸಮೃದ್ಧಿ ಖಂಡಿತ ಎಂಕಲ್ಡಜ್ಜಿ ಎಂಗಳ ದುಡ್ಡು ಉಂಡು ಅಂಡ್ ಅವು ಇಜ್ಜಿ ನಿಗಳ ದುಡ್ಡು ಇಜ್ಜಿ ಅಂಡ್ ನಿಗಳ ಅವು ಉಂಡು ಪನ್ಪೇರು ಐಕ್ ಪನ್ಪೇರು ಸಿರಿತನದ ಮಬ್ಬಿನಲ್ಲಿ ಹಾಡಿನಲಿಯುವುದಕ್ಕಿಂತ ಗುಡಿಸಲಲ್ಲಿ ಉಪ್ಪಿರದ ಗಂಜಿಲೇಸು ಸಂತೃಪ್ತ ಪರಿಸರದಿ ಬಡತನವೇ ಆಭರಣ ಹಣವೇ ಇಹ ಪರವಲ್ಲ ತಿಳಿದು ನೋಡಬಣ್ಣ ಲೆಕ್ಕ ನಮ್ಮ ಪೂರ್ವಜರು ನಮ್ಮ ಹಿರಿಕೆಯರು ಆ ಹಣನ್ನು ತೃಣ ಮಾತ್ರ ತೂಯಿನ ಸರದ ಭವಿಷ್ಯ ಇಂಚಿನ ಬದುಕು ಸಾಧ್ಯ ಆಯ್ತು ಬಂದಲೆ ಆತ್ಮೀಯರೇ ನಮ್ಮ ಮಲ್ಲ ಜಾತ್ರೆ ಮುಂಪ ಸೇರಿದ
ಪನ್ಪೇರು ಜಾತಿ ಜಾತಿ ಮರಿಲಿಕ್ಕೆ ಜಾತ್ರೆ ಪಂಡು ಒಲ್ಪ ಒಂಜಿ ಸಂಘಟನೆ ಅಥವಾ ಒಂಜಿ ಊರು ಒಂಜಿ ಸಭೆ ಜಾತಿ ಮತ್ತು ಪಂತವನ್ನು ಮೀರಿದು ನಮ್ಮ ಉಂತ್ವನ ಆ ಸಭೆ ಅವು ಕೂಡಲ ಸಂಗಮ ಆಪುಣಿಗೆ ಆ ದರೆ ಧರ್ಮಸ್ಥಳ ಆಪುಣಿಗೆ ಅದಕ್ಕೆ ಆಗಲ್ಲ ಬದುಕು ಸ್ವರ್ಗ ಆಪುಣಿಗೆ ಅಂಚನೆ ಆಗಲ್ಲ ಜೀವನೇನು ಒಂಜಿ ಉತ್ಸವ ಆಪುಣಿಗೆ ಬಾರಿ ಬಂಗೋಡು ಹೆಂಗೆ ಗೊತ್ತು ನೆತ್ತ ಪಿರೋದ ಬೇನೆ ಸತೀಶ್ ಅಣ್ಣೆ ನಿತ್ಯ ಬಗ್ಗೆನೇ ಚಿಂತನೆ ಮಾಡ್ತಾರೆ ನಾವು ಬೊಂಬಾಯಿ ಡುಪ್ಪಾಡು ಯಾಪತ್ತಿಕೆಲ್ಲ ನಾ ಒಂದೇ ಚಿಂತನೆ ಇರ್ತಾನೆ ಒಂದು ಬೋರ್ಡು ಮನುಷ್ಯ ಯಾನು ದೇಪನ್ನಾಗ 10 ಸೇರು 40 ಮುತ್ತುಂಡಿಗೆ ಸತೀಶಣ್ಣೆ ಒರಿಯಾರ ಬಲ್ಲಿ ಊರು ಸೇರೋಡು ನಮ್ಮ ಪೂರ ಸೇರ್ದು ಅರ್ನ ಕನ ಏನುಂಡ ಅವಿನ ಪೂರ ನಮ್ಮ ಮಲ್ಪ ದೇವರು ಆ ಶಕ್ತಿ ನರೆ ಕೊರಡು ನಮ್ಮ ಪೂರ ಈಗ ಸಹಕಾರ ಮಲ್ಪಡ್ಕೊಂಡು ಅನ್ನ ಈ ಪುರ್ತು ಕೆಲವೊಂದಲ್ಲೇ ಬಂದಲೆ ಪನ್ಪೇರು ನಮ್ಮ ಪನ್ಪೇರತ್ತೆ ಅಳಿಯುವುದು ಕಾಯ ಉಳಿಯುವುದು ಕೀರ್ತಿ ತಿಳಿದು ನೋಡಯ್ಯ ಬದುಕಿನ ರೀತಿ ಬಿಡು ವಿಚಾರ ಮಾಡೋ ವಿಚಾರ ಸ್ಥಿರವಲ್ಲ ಈ ಸಂಸಾರ ಮರಳೆ ಪಂಡು ಖಂಡಿತ ಮನುಷ್ಯ ಜನ್ಮ ಬಚ್ಚಿನ ಒಂದು ನರಮಾನಿ ಆಯನ ಕಾಲನ್ನು ಮುಗಿದು ಪೋಡಿಗೆ ಐದುಮು ದೇವರ ಒಂದು ಜಾತನ ಕರ್ತವ್ಯ ಕೊರ್ಪೇರು ಅವನೇ ಪನ್ಪೇರು ಅನಿತ್ಯಾನಿ ಶರೀರಾನಿ ವಿಭವೋ ನೈವ ಶಾಶ್ವತಃ ನಿತ್ಯಂ ಸನ್ನಿಹಿತೋ ಮೃತ್ಯು ಕರ್ತವ್ಯೋ ಧರ್ಮ ಸಂಗ್ರಹ ಕರ್ತವ್ಯೋ ಧರ್ಮ ಸಂಗ್ರಹ ಕರ್ತವ್ಯೋ ಧರ್ಮ ಸಂಗ್ರಹ ಪಂಡದು ನಮ್ಮ ಬದುಕಿನ ಮಾತಿರಲೊಂದು ಕರ್ತವ್ಯ ಕೊಡ್ತೇರಿಗೆ ನಮ್ಮ ಬದುಕು ಬಂದಾಗ ದೇವರೊಂದು ಪ್ರಸಾದ ರೂಪಡು ಈ ಬದುಕು ನಮ್ಮ ಭೋಜನಗಳು ಅಂಚಾದ ಸಲದು ನಮ್ಮ ಬದುಕೆ ಒಂದು ಪ್ರಸಾದಿತ ಅವರಿಗೆ ದೇಪನ್ನಾಗ ಭಾರತ ಪಂದ್ ಮರಟು ಪನ್ಬಿಟ್ಟ ಭಾರತ ಪಂದ್ ಯಾಪವೇನೋ ದೇವರನಿದ್ರು ನಮ್ಮ ಅಭಿಷೇಕ ದೀಪನ ಐಡ್ಬೇಕ ಪ್ರಸಾದ ಆಪನಿಗೆ ನಮ್ಮ ಬದುಕಲ್ಲ ಅಂಚೆನೆ ನಮ್ಮ ಕಾಲ ಕರಿದು ಹೋನಾಗ ದೇವರಿಗೆ ನಮ್ಮ ಮುಟ್ಟ ಪೋಪಗೆ ಆದಾಗ ನಮ್ಗೆ ಸಮಾಧಾನ ಒಪ್ಪೊಡಿಗೆ ಖಂಡಿತ ಯಾನು ಎಡ್ಡೆ ಬದುಕರೆ ಯಾನು ಬದುಕು ನ್ಯಾಯ ಕೊಡ್ತೆ ಎನ್ನ ಸಮಾಜಕ್ಕೆ ನ್ಯಾಯ ಕೊಡ್ತೆ ಎನ್ನ ಕುಟುಂಬಕ್ಕೆ ನ್ಯಾಯ ಕೊಡ್ತೆ ಎನ್ನ ಜೋಕಲಿಗೆ ನ್ಯಾಯ ಕೊಡ್ತೆ ಬಂದದ್ದು ಆ ಸಮಾಧಾನ ನೋಡ್ರಿ ನಮ್ಮ ಜೀವ ಬೋರ್ಡ್ಗೆ ಅದಕ್ಕೆ ಬಂದ್ಪೇರು ಮರಣನೇ ಮಹಾನವಮಿ ಆಪನ್ ಬಂದ್ಪೇರು ಬಂದಲೆ ಐಕಸ್ರಾದು ಬದುಕಿದ ಪಯಣ ಅವು ಮಸಣ ಮುಂಟ ಮಾತ್ರ ಹತ್ತು ಐದು ಅಂಚೆ ಒಂದು ಪಾರಮಾರ್ಥಿಕ ಪಯಣಲು ಒಪ್ಪಣಿಗೆ ಅವೇನೇ ಪನ್ಪೇರು ಹುಟ್ಟುತ್ತೇನು ತರಲಿಲ್ಲ ಸಾಯುತ್ತೇನು ಒಯ್ಯಲಿಲ್ಲ ಸುಟ್ಟು ಸುಣ್ಣದರಳು ಆಯ್ತು ಈ ದೇಹ ಹೊಟ್ಟೆ ಬಲು ಕೆಟ್ಟದೆಂದು ಎಷ್ಟು ಕಷ್ಟ ಮಾಡಿದರೂ ಬಿಟ್ಟು ಹೋಗುವಾಗ ಬೊಟ್ಟು ಬಟ್ಟೆ ಕಾಣದು ಪಂಡದು ಆಕಸ್ಮಿಕ ಪುಟ್ಟು ಬಕ ಅನಿವಾರ್ಯ ಸಾವಿಗೆ ಐತ ನಡುಟು ಮನುಷ್ಯ ಬದುಕಿನ ಬಗೆ ಹೆಂಚಿನ ಆಧ್ಯಾತ್ಮಿಕವಾದ ఆయన ಚಿಂತನೆ ಹೆಂಚಿನ ಸಾಂಸಾರಿಕವಾದ ఆయన ನಡೆನುಡಿ ಹೆಂಚಿನ ಸಾಮಾಜಿಕವಾದ ఆయన ಕೊಡುಗೆ ದಾನಿ ಪನ್ಪಿನೇನು ನಮ್ಮನೆ ನಮ್ಮ ಪ್ರಶ್ನೆ ಮಲ್ತನೋಡಿಗೆ ಬಂದಲೆ ಇನಿ ಅಂಚಾದು ಮಾತ ಮೊಲ್ತ ಜವಣೇರು ಹೆಂಗೆ ಭಾರಿ ಪೆರ್ಮೆದ ಜವಣೇರು ಮೊಲ್ತ ಊರದಾಗಲು ಭಾರಿ ಖುಷಿ ಆಪಣೆ ಹೆಂಗೆ ಭಾರಿ ಭಂಗ ಬರ್ತದ್ದು ಇಡೀ ಊರದ ಒಗ್ಗಟ್ಟನ್ನು ಕಾಪಾಡೊಂದು ಎಡ್ಡೆ ಕೆಲಸಕ್ಕೂ ನೀವು ಕೈದಿತ್ತಾರೆ ಅಂಚಾದ ದೇವರಿಗೆ ನಿಗಲೆ ಮಾತೆರೆಗಳ ನಾತು ಸುಖ ಶಾಂತಿ ನೆಮ್ಮದಿ ಸಮೃದ್ಧಿನ ಕೊರಡು ಪಂಡದು 2 ವರ್ಷದ ಪಿರಾಕ್ ಏನ ನಿಗಲೊಂಜಿ ಕಾರ್ಯಕ್ರಮಕ್ಕೆ ಕೈಪಾಡ್ದಿತ್ತಾರೆ ಬಹುಶಃ ಇನಿ ದೇವರೈಕ ದಿನ ನಿಗದಿ ಮಲ್ತದ್ದು ಇನಿ ಆ ಪುನರ್ ಪ್ರತಿಷ್ಠೆಗೆ ಅವಕಾಶ ಕಲ್ಪಿಸಿಕೊಡ್ತಾರೆ ಖಂಡಿತವಾದ ಈ ಸಂದರ್ಭ ಸತೀಶ್ ಅರ್ನ ತಂಡಗೆ ಅನ್ನ ವಿಶೇಷವಾಗಿ ಅಭಿನಂದನೆ ದೇಪಂಡಾಗ ಸತೀಶರು ಒಂಜಿ ಬಾರ ಒಂಜಿ ಕೆಲಸದ ಕಾರ್ಯ ಒಂಜಿ ಕೈ ಪಾಡಿಯಾಡಿ ಬಂದಾಗ ಐತ ಪಿರಾಕಡೆ ರಾತ್ರಿ ಪಗೆಯಲ್ಲಿ ಅವೈತ ಬಗ್ಗೆ ಚಿಂತನೆ ಮಲ್ಪನ ಮೂಲಕ ಅವೇನು ಯಶಸ್ಸಿನ ಸಾಧಿಸಿದ ಶುದ್ಧ ಬಂದು ಒಂಜಿ ಕಾರ್ಯಕ್ರಮ ಮಲ್ಪನ ವ್ಯಕ್ತಿ ಖಂಡಿತವಾದ ಸತೀಶ್ನ ಒಂಜಿ ನೇತೃತ್ವಡು ಇಡೀ ಒಂಜಿ ಕೆಲಸ ಆತನು ಐತ ಪಿರಾಕಡೆ ಪೂರಾ ಮಸ್ತ್ ಜನಲ್ಲ ಐಕೆ ಎಡ್ಡೆ ರೀತಿಯ ಸಹಕಾರ ಕೊಡ್ತಾರೆ ಖಂಡಿತವಾದ ಐತ ಯಶಸ್ಸಿಗೆ ಸಹಕಾರ ಮಲ್ದಿನ ಮಾತೆರ ದಾನಿಗಳೇ ವಿಶೇಷವಾಗಿ ಅಭಿನಂದನೆ ಸಲ್ಲಿಸೊಂದು ಬಹುಶಃ ಯಜಮಾಡಿ ಬನ್ಪಿನ ಊರು ನಮ್ಮ ಮಲ್ಪೆ ಬಕ ಕುಡ್ಲ ಹೊರತುಪಡಿಸಿದ ಇನಿ ಮೀನುಗಾರಿಕೆಗೆ ಮಸ್ತ್ ಅವಕಾಶ ಇತ್ತಿನ ಒಂಜಿ ಕ್ಷೇತ್ರ ಬಂದಾಗ ಯಜಮಾಡಿ ಬಹುಶಃ ಕೆಲವೊಂದು ಸಮಸ್ಯೆ ಹೆಸರಾದ ಇನ್ನು ಯಜಮಾಡಿದ ಆರ್ಬಾರ್ದ ಒಂಜಿ ವ್ಯವಸ್ಥೆ ಕುಂಠಿತ ಆದಿತ್ತನು ಬಹುಶಃ ಇನ್ನೀಕ್ ನಮ್ಮ ಶಾಸಕರನ್ನ ಪ್ರಾಮಾಣಿಕ ಪ್ರಯತ್ನ ಪೆರಿಯೋ ನಮ್ಮ ನಾಡೋಜ ಡಾಕ್ಟರ್ ಜಿ ಶಂಕರ್ ಪೆರಿಯೋ ನಮ್ಮ ಕೇಂದ್ರದ ಸಚಿವರು ಅಂಚನೆ ಈ ಭಾಗದ ಸಂಸದರಾಯನ ಕುಮಾರಿ ಶೋಭಾ ಕರಂದ್ಲಾಜೆ ಪೆರಿಯೋ ನಳಿನ್ ಕುಮಾರ್ ಕಟೀಲ್ ಪೆರಿಯೋ ಮಗ ಪೂರ ಪ್ರಯತ್ನ ಬಹುಶಃ ನಮ್ಮ ದುಮ್ಮದ ಜನಕ್ಲೇನೊಂದು ಕನಸಿತ್ತನು ದೇಪಣ್ಣ ಈ ಭಾಗದ ಮೀನುಗಾರಿಕೆ ಒರಿಯಾಡು ಬಂದಾಗ ಈ ಮೀನುಗಾರಿಕೆ ಬಂದರ ಮಾತ್ರ ಯುವಕರಿಗೆ ಈ ಭಾಗದ ಜನಕ್ಕೆ ಕೆಲಸ ಬಹುಶಃ ಆ ದಿನ ಈ ಒಂದು ಪುನರ್ ಪ್ರಶ್ನೆ ಸಂದರ್ಭದ ದಿನ ಕೂಡು ಬೈದನು ದೇಪಣ್ಣಗ ಆಯ್ತಾ ಶಿಲಾನ್ಯಾಸ ಆದಿತ್ತನಲ್ಲ ಕೆಲವೊಂದು ಅಡೆತಡೆಟ್ಟು ಆ ಕೆಲಸ ಕಾರ್ಯ ಮಲ್ಪೇರ ಆಂಡ ಇನಿ ಈ ಒಂದು ವೀರಮಾರುತಿನ ಈ ಪುನರ್ ಪ್ರಶ್ನೆ ಸಂದರ್ಭ ಅವು ಪೂರ ಅಡೆತಡೆಯಲ್ಲಿ ಹೋದು ಖಂಡಿತವಲ್ಲ ನಮ್ಮ ಕನಸು ಏನುಂಟು ಬಹುಶಃ ದುಮ್ಮದ ದಿನಟ್ಟು ಆ ಕನಸು ನನಸಾಬ್ನ ಮೂಲಕ ದುಮ್ಮದ
ಹಿರಿಯರ್ನಾಗ ನಮ್ಮ ಮೀನುಗಾರಿಕೆಯನ್ನು ಈ ಭಾಗಡಿಂಚ ಮಲ್ತೊತ್ತೀರ ಪರ್ಸಿನ್ ಇಪ್ಪೇರಿಯೋ ಫಿಶಿಂಗ್ ಬೋಟ್ ಇಪ್ಪೇರಿಯೋ ಮಸ್ತ್ ಬೋಟ್ ಈ ಭಾಗಡೆ ವ್ಯವಹಾರ ಮಲ್ತೊತ್ತೇನು ಬಹುಶಃ ಈ ಮೀನುಗಾರಿಕೆ ಬಂದರ್ ಅಭಿವೃದ್ಧಿ ಆದ ಆಂಡ್ ಬಂದಂಡ ಖಂಡಿತವಾದ್ಲ ಈ ಭಾಗಡೆ ಮಸ್ತ್ ಜನಕ್ಕೆ ಉದ್ಯೋಗ ಅವಕಾಶ ಮಲ್ಪೇರಿಗೆ ಆ ಮೂಲಕ ಸಿಕ್ಕರೆ ಚಾನ್ಸ್ ಉಂಡು. ಆ ಸಂದರ್ಭ ನಮ್ಮ ಮೂತ ಒಗ್ಗಟ್ಟಿದ ಪ್ರಯತ್ನ ಮಲ್ತಾರೆ ಖಂಡಿತವಾದ್ಲ ಅತಿ ಶೀಘ್ರ ನಮ್ಮ ಕನಸದ ಈ ಯಜಮಾಡಿ ಬಂದರೆ ಅವು ಲೋಕಾರ್ಪಣೆ ಚಾನ್ಸ್ ಅವಕಾಶ ಉಂಡು ಬಂದು ಪಾತ್ರೆ ಪನ್ನೊಂದು ಈಗ ಇತ್ಯಾದಿ ವೀರಮಾರ್ತಿನ ಪ್ರತಿಷ್ಠಿತ ಸಂದರ್ಭ ಮಸ್ತ್ ಕಾರ್ಯಕ್ರಮ ನೀವು ಮಲ್ತೊಂಬೈದಾರೆ. ಖಂಡಿತವಾದ್ಲ ಈ ಭಾಗದ ಜನಕ್ಕಲು ದೈವಭಕ್ತಿಯರು ದೇಪಣ್ಣಾಗ ಇನಿ ಕರಾವಳಿ ಭಾಗದ ಉದ್ದ ಅಗಲಾಗಲ ಪೋಂಡ ನಂಗೆ ತುವೇರಿ ಸಿಕ್ಕುನು ಭಜನೆ ಮಂದಿರ ವ್ಯಾಯಾಮಶಾಲೆ ಅಂಚನೆ ನಮ್ಮ ಧಾರ್ಮಿಕ ಆಚಾರ ವಿಚಾರ ನಮ್ಮ ಧಾರ್ಮಿಕದ ಒಂದು ದೈವ ಆರಾಧನೆ ಭೂತಾರಾಧನೆ ಬಹುಶಃ ನಮ್ಮ ಹಿರಿಯರನ್ನ ಒಂದು ಚಿಂತನೆ ಇತ್ತಿಲ್ಲಕನೇ ನಾನು ಸ್ಥಾಪಕ ಅಧ್ಯಕ್ಷರನ್ನಾಗಲೇ ವಿಚಾರ ಪಂಡೆ ದೇಪಣ್ಣಾಗ ಪಾಲ ಕಷ್ಟಡಿತ್ನಲ್ಲ ಇನ್ನು ಮೂಜಿ ವಿಚಾರಾಡು ನಮ್ಮ ಕರಾವಳಿ ಭಾಗಡು ನಮ್ಮ ಕಮ್ಮಿಜ್ಜೆ ದೇಪಣ್ಣಾಗ ಒಂಜಿ ಆರೋಗ್ಯವಂತ ವಾತಾವರಣ ಇಪ್ಪಡು ಬಂದಣ್ಣಾಗ ವ್ಯಾಯಾಮಶಾಲೆಯನ್ನು ಗೋಧನ ಪ್ರಾರಂಭ ಮಾಡ್ತೇನೆ. ಅವೇ ರೀತಿ ಧಾರ್ಮಿಕ ವಿಚಾರ ನಮ್ಮ ಯುವ ಪೀಳಿಗೆಲ್ಲ ತೊಡಗಿಸ್ಕೊಳ್ಳೋಡು ಭಜನೆ ಸಂಕೀರ್ಣ ಮೂಲಕ ಆಗಲ ಧಾರ್ಮಿಕ ವಿಚಾರನಾಗಲಿಗೆ ಕರ್ಪೋಡು ಬನ್ನೋ ದಿಷ್ಟಿಡು ಭಜನಾ ಮಂದಿರ. ಅವೇ ರೀತಿ ಈ ಭಾಗದ ಯುವಕರಿಗೆಲ್ಲ ಶಾಲೆದಲ್ಲ ಒಂದು ಶಿಕ್ಷಣ ಕೊರಪಿನ ದಿಷ್ಟಿಡು ಫಿಶರಿ ಶಾಲೆಯನ್ನು ನಮ್ಮ ಹಿರಿಯರು ಸ್ವಾತಂತ್ರ್ಯ ಪೂರ್ವಾಡು ಪ್ರಾರಂಭ ಮಾಡಿದ್ರು. ರೈತ ಅರ್ಥ ಏನ ಬಂದಾಗ ನಮ್ಮ ಕರಾವಳಿ ಭಾಗದ ಜನರು ಕೇವಲ ಮೀನುಗಾರಿಕೆ ಮಾತ್ರ ಆಗಲೇ ಶಿಕ್ಷಣದ ಕೊರತೆ ಇತ್ತನಲ್ಲ ಆಗನ ಭವಿಷ್ಯದ ಜೋಕುಲ ಬಗ್ಗೆ ಆಗಲಿ ಭಾಳ ಚಿಂತನೆ ಮಾಡುವ ಮೂಲಕ ಈ ಮೂಜಿ ವಿಚಾರ ಆಗಲಿ ಒಂದು ಕನಸ್ತಿದ್ದು ಕೆಲಸ ಮಲ್ಪಿರಬಹುದು. ಇನ್ನು ಕರಾವಳಿ ಭಾಗ ಈ ಮಟ್ಟಕ್ಕೆ ಅಭಿವೃದ್ಧಿ ಸಾಧ್ಯ ಆತನು ಖಂಡಿತವಾದ್ಲ ಈ ಒಂದು ಯಶಸ್ಸಿಗೆ ದುಡಿದಿನ ಮಾತೆರೆಗಳನ್ನು ವಿಶೇಷವಾಗಿ ಅಭಿನಂದಿಸಲ್ತೊಂದು ಬಹುಶಃ ಸತೀಶನ್ನೇ ಭಾಳ ಮಸ್ತ್ ಪ್ರಯತ್ನ ಮಲ್ದೇರು ಖಂಡಿತವಾದ್ಲ ಮಸ್ತ್ ಸರ್ತಿ ಫೋನ್ ಮಲ್ತಿದ್ದೇವೆ. ಖಂಡಿತವಾದ್ಲ ಈ ಭಾಗಡೆ ಹೆಂಗನ ಫೆಡರೇಷನ್ದ ಶಾಖೆಲುಂಡು ಬ್ಯಾಂಕಿಂಗ್ದ ಶಾಖೆಲುಂಡು ಖಂಡಿತವಾದ್ಲ ಮಸ್ತ್ ಜನ ಸಾಕರ್ ಈ ಫೆಡರೇಷನ್ ಅವೇ ರೀತಿ ಬ್ಯಾಂಕ್ ಈ ಮಟ್ಟಕ್ಕೆ ಬೇರೆ ಸಾಧ್ಯ ಆತನು ಖಂಡಿತವಾದ್ಲ ಸತೀಶನ್ನ ಎನ್ನ ವೈಯಕ್ತಿಕ ನೆಲೆಟ್ ಎನ್ನ ಅಮ್ಮನ ಪುದಾಡು 1 ಲಕ್ಷ ರೂಪಾಯಿ ದೇಣಿಗೆ ನಾನು ಕೊರಪೆ ಬರ್ಬೇನ ಪಾತ್ರೆ ಪರೊಂದು ಅವಕಾಶಗಾದ ಒಂದಿಸಾದ ಎರಡು ಪಾತ್ರೆ ಮುಗಿತು. ಯಾನು ಪೂರ್ವಡಾಂಡಲ ಪೂರ್ಣ ರಿಟೈರ್ಡ್ ಲೈಫ್ಗೂ ನಿಗಲ ಪೆಜೆ ಮಾಡಿದವರು ಬರ್ತದ ನಮ್ಮ ಗೀತಾ ಮಂದಿರ ಎದುರು ಇಲ್ಲಿಗೆ ತಂದು ಉಲ್ಲೆ ಹೆಂಗೆ ಇಲ್ಲ ಹತ್ತೊಂಜಿ ಪೊರ್ಲದ ಎಲ್ಲಿ ತೆಗೆದನು ಯಾಕೆ ಮೂಲ ಟೈಮ್ ಪಾಸ್ ಆಯ್ನೇ ಗೊತ್ತಾಪಜಿ ನಿಕಲ್ಲ ಪೇಜೆ ಮಾಡಿದವರು ಈತೊಂಜಿ ಎಡ್ಡೆ ಪೊರ್ಲದ ಊರು ಹೆಂಗೆ ಬೇತು ಓಲ ತಿಕ್ಕಂದ ಮಾರುತಿ ದೇವರನ್ನ ದಯಟೆ ಹೆಂಗೆ ಇಲ್ಲಿ ತೆಗೆದೀನಿ ನಿಕಲ್ನ ಕೋಡದ ಪ್ರೊಸೆಷನ್ ಅವೇನು ತೂದು ಹೆಂಗೆ ಈತು ಖುಷಿಯಾಡು ನಿಕಲ್ನ ಮಗವೇರು ವೀರೇರು ಶೀರೇರು ಧೀರೇರು ಪಂದು ಅಕ್ಕಲ್ನ ತಾಲೀಮ್ದ ಪೆಟ್ಟು ಮೀನು ತೂಂಡ ಯಾನು ಇದ ಬಿಟ್ಟು ಅಂಜಿನ ತಾಲೀಮ್ ತೂತಜಿ ಆತು ಬರ್ಲಾತನು ಭಾರಿ ಬರ್ಲಾತನು ಅಂಜನೆ ನಮ್ಮ ಈ ಪೊರ್ಲದ ವ್ಯಾಯಾಮ ಶಾಲೆ ನಂಕಾಡು ನನ್ನ ಮಿತ್ತಗ್ಲ ಎಡ್ಡೆಡ್ಡೆ ಜವನೇರ ವ್ಯಾಯಾಮ ಮಲ್ತದ ಅಂಚನೆ ನಮ್ಮ ಜವನೇರ ನಂಗೆ ಬೋರ್ಡ್ ಪಣದು ಯಾನು ಅದು ವೀರಮಾರುತಿ ಆಯುಷ್ಯ ಆರೋಗ್ಯ ಕುರಿತು ನಿಕಲಿಗೆ ಎಡ್ಡೆ ಸಂಪತ್ತು ಸಂಬುದೋಡು ತಿಕ್ಕಡು ಪಣದು ಯಾನು ಕೇಳೋಣ ಅಂಚನೆ ಬೊಕ್ಕಂಜನ ರಿಕ್ವೆಸ್ಟ್ ಪನ್ನಾಗ ನಮ್ಮ ಈ ಬೀಚಿನ ನಮ್ಮ ಸತ್ಯದಿಯೋಳು ಐಟ್ ಮಸ್ತ್ ಗಲೀಜು ಮಲ್ಪೆ ದಿನೋಲ ಬೀಚಲ್ಲಿ ವಾಕಿಂಗ್ ಹೋಗ್ಬೆ ಮಸ್ತ್ ಜನ ಮಲ ವಿಸರ್ಜನೆ ಕಸ ಕಡ್ಡಿ ಮತ್ತು ಪಾಡುವರು ಅವು ಪಾಡಂದ ಲೆಕ್ಕ ನಮ್ಮ ವ್ಯಾಯಾಮ ಶಾಲೆ ಜೋಕುಲು ಐಕೊಂಜರು ಗಮನ ಹರಿಸಾದು ಪೂರ ತೂವಡು ಪಂದು ಅನ್ನಿಕಲ್ಲ ಕೇಳೋಣ ಎಲ್ಲೆಲ್ಲಿ ಜೋಕುಲ್ಲ ಮಾತೆರ್ಲ ಜಿಕ್ಕಲು ನಮ್ಮ ಸಮುದಾಯ ದೇವರಿಂದ ನಮ್ಮ ಪ್ರಾರ್ಥನೆ ಮಲ್ಪ ಐಕೊಂದು ಕಜಾವ ದಕ್ಕುನು ಉನ್ನಿನ ಹಿರೇ ದಕ್ಕುನು ಮಾತಾ ಕಸಗಡಿ ನಮ್ಮ ದಕ್ಕೊಟ್ಟಿ ಪ್ಲೀಸ್ ಯಾನ್ನೆಕಲ್ಲ ರಿಕ್ವೆಸ್ಟ್ ಮಲ್ಪ ನಮ್ಮ ಪೆಜೆ ಮಾಡಿದವರು ಮಾತಾ ಒಂಜಿ ನಂಬರ್ ಪಡೆದು ಯಾನ್ ಪಡೆದು ಎನ್ನೆರಡು ಪಾತ್ರೆ ಮುಗಿಪೆ ಜೈ ಮುಖ್ಯ ಪ್ರಾಣ ಒಂಜಿ ಮಂದಿರ ಗಡದರು ಐಟು ವ್ಯಾಯಾಮ ಶಾಲೆ ಮಲ್ದರು ಐಕ್ ವಾ ತರೀಕದಲ್ಲ ವಿಘ್ನ ಬರಂದ ಲೆಕ್ಕ ಸಹಾಂಗವಾದ ನನ್ನ ಜನ ಸೂರ್ಯಚಂದ್ರ ಹೇಳ್ತಿ ಲೆಕ್ಕ ಅವು ಆಯ್ತಾ ಬಾಳು ಎತ್ತದು ನೀವು ಮಸ್ತೋ 1000 ಜನ ನೆಟ್ಟು ವ್ಯಾಯಾಮ ಮಲ್ತದು ದೇಶೋಡು ಒಂದು ಪರ ದೇಶೋಡು ಪುರದ ಕನ್ಪಿನಂಚಿನ ಯೋಗತ್ತು ಕೊರಡಿಂದ ದೇವರಡು ಬೇಡೊಂದು ಅಂಜನೆ ನಮ್ಮ ಎಲ್ಲ ಶಕ್ತಿಯಾತಿನಂಚಿನ ದೇವಿ ದುರ್ಗಾ ಪರಮೇಶ್ವರಿ ಅಂಜನೆ ಸರ್ವಮಂಗಳೇ ಮಾಂಗಲ್ಯೆ ಶಿವೆ ಸರ್ವಾರ್ಥ ಸಾಧಿಕೆ ಶರಣ್ಯೆ ತ್ರಂಬಕೆ ಗೌರಿ ನಾರಾಯಣಿ ನಮಸ್ತುತೆ ಇನ್ನು ಪ್ರತಿಯೊಂದು ಕಾರ್ಯವುಳ್ಳ ಇಂಚಿನ ಆವಂದಿನಂಚಿನ ಕೆಲಸ ಉಂಡ ಅಮ್ಮಲ್ಪನ ಅಂಚಿನ ಕೆಲಸವನ್ನು ಶಕ್ತಿ ದುರ್ಗಾ ಪರಮೇಶ್ವರಿ ದೇವಿ ಅರಣ್ಯ ನೆನತ್ತೊಂದು ಐಡ್ಬಕ್ಕ ಮುಲ್ಪ ಮಾಲಿಂಗೇಶ್ವರಿ ದೇವರ ದೇವಸ್ಥಾನ ಉಂಡು ಇನ್ನೇ ಮೇರೆ ಪನೊಂದುಲ್ಲರ ಮುಲ್ಪನೆ ಹೇಳ್ತಾ ಅರ್ನ ಜಾಸ್ತಿ ಆನಂದ್ ಅಂಜನೆ ಓಂ ತ್ರ್ಯಂಬಕಂ ಹೆಜಾಮೆ ಸುಗಂಧಿಂ ಪುಷ್ಟಿವರ್ಧನಂ ಮೂರುವರೆಗೆ ವಂದನಂ ನೃತ್ಯೋನ್ಮುಷ್ಕಿ ಯಮಾಮೃತ ಅರ್ನ ಮೃತ್ಯುಂಜಯ ಮಂತ್ರವನ್ನು ಸುದೀಪ್ ತಂದು ಅರಣ್ಯ ಆ ಮಂತ್ರೋಡು ಸುದೀಪ್ ತಂದು ನೃತ್ಯಟ್ಟಿನ ಪ್ರತಿಯೊಂದು ಕಲ ಪ್ರತಿಯೊಂದು ಇಲ್ಲದ ಕಲೆಗಲ್ಲ ಅದು ತಂದೆ ಪ್ರತಿಯೊಂದು ಜವಣ ಇರಲ್ಲ ಅದು ಸತೀಶ್ ಕೋಟೆಯನ್ನು ಪೂರ ಗ್ರೂಪುಗಲ ಎಡ್ಡೆ ಆರೋಗ್ಯಲ ಕೊರಡು ಆಯುಷ್ಯಲ ಕೊರಡೊಂದು ಬೇಡೊಂದು ಬೊಕ್ಕ ನವಗ್ರಹಾದಿನ ಸೂರ್ಯ ಚಂದ್ರಮಂಗಳ ಬುಧಾಯಚ ಗುರು ಶುಕ್ರ ಶನಿ ವಿಶ್ವ ರಾವು ಕೇತುವೆ ನಮ್ಮ ಈ ನವಗ್ರಹಣಕಲು ಪ್ರತಿಯೊಂದು ಕಾರ್ಯಗಳ ಎಡ್ಡೆಲ್ಲ ಮಲ್ಪೇರು ಆಳೆಲ್ಲ ಮಲ್ಪೇರು ಅಕಲು ವಾಕ್ ನಮ್ಮ ಒಂದು ಎಟ್ಲ ಈ
ಮುಖ್ಯ ಪ್ರಾಣಗಳು ಇನ್ನು ಮಂದಿರ ಸ್ಥಾಪನೆ ಮಲ್ದರು ಆ ಮಂದಿರೋಡು ಆಪಿನಂಚಿನ ಇಂಚಿನ ಕಾರ್ಯಗಳನ್ನ ಎಡ್ಡೆನೆ ಅವಡು ವಾ ವಿಘ್ನಲ್ಲ ಬರಂಜಿ ಲೆಕ್ಕ ಮಲ್ಪೋಡು ಒಂದು ನವಗ್ರಹಣ ಒಂದು ಅಂಚನೆ ಇನ್ನು ವೀರಮಾರುತಿ ದೇವರು 1964 65 66 ಸಾಧಾರಣ ಹಿಂಗೆ 7-8 ವರ್ಷದ ಅನ್ನ ಪ್ರಾಯಪ್ಪು ಅದಾಗ ಮೀನು ಬರ್ಪುಡು ಅಣ್ಣ ಪೆಜ್ಜ ಮಾಡಿದಾಗ ಮುಲ್ಪದಾಗಲೇ ಒಂಜಿ ಎರಿಯಮ್ಮ ಅನ್ಪಿನ ಒಂಜಿ ಪೊಂಜೋಬರು ಅಂತುಂಡು ಮೀನು ಕೊರ್ರೆಗೋಸ್ಕರ ನುಂಗಿಲ್ ಮೀನ ಪಜ್ಜಿ ಮೀನ ಕುಲ್ಗಂಧದ ಕೊರು ಉಂತೀನಿ ರಾತ್ರಿ ಲೇಟ್ ಅಣ್ಣದಾಗಲು ಇಲ್ಲಡೆ ಬತ್ತು ಅಂತೀರಿ ಅದೇ ಇನ್ನೊಂದು ಅಜ್ಜಿ ಇತ್ತೀರಿ 6 ಪನ ಅಂತೀರಿ ಎಪ್ಪಲ ಈ ಮರಕ್ಕೆಲ್ಲ ಬಕ್ಕ ನಮ್ಮ ಸೆಟ್ನಗುಲು ಇರತ್ತ ನಮ್ಮಣ್ಣ ಮಲ್ಲ ಬಂದು ಹಂಗೆ ನಮ್ಮ ಎಗ್ದಿಬಲಿನ ಜೋಕುಲು ಒಂದು ಅವು ಸಾಯದ ಸಾಕ್ಷಾತ್ ಅವು ಸತ್ಯಲಪ್ಪು ದೇವನ ಎಂಗುಲು ಸೆಟ್ನಗುಲೊಂದು ಅಂಚೆ ಪರ್ಪುಜನು ನಮ್ಮ ಅಂಚನೆ ನಿಕುಲು ಮೆಗ್ಗೆಲ್ಲ ಜೋಗುಲು ಖಂಡಿತ ನಮ್ಮ ಒಟ್ಟು ಅದು ಪೋಡು ನನ್ನೆಲ್ಲ ಮಸ್ತೋನ ಮಾಡೋ ಕೆಲಸ ಅವಡು ಒಟ್ಟುಗೂಡೊಂದು ನಮ್ಮ ಒಟ್ಟುಗೂಡು ನೆಂಚಿನೆಲ್ಲ ಮಲ್ಪರೆ ಸಾಧ್ಯ ಉಂಡು ಇನಿ ನಮ್ಮ ಹಿಂದೂ ಧರ್ಮ ದಯಪನ್ನಾಗ ಎಂಚ ಆವಡ ಅಂಚೆ ಇಜ್ಜಿ ಅವೇನು ಸರಿಯಾದ ಬಿ ಜೆ ಪಿಗಳು ಬರೋ ಕೆಲಸ ಮಲ್ತೊಂದಿಲ್ಲರು ಅವತ್ತಂದೆ ನಮ್ಮ RSS ಇಂಜಿನ ಆ ಸಂಘ ಸಂಸ್ಥೆಗಳು ಮಸ್ತೋ ಕೆಲಸ ಮಲ್ಪೇರು ನಮ್ಮಲ್ಲ ಐಕೆ ಒಗ್ಗೂಡೊಂದು ಪೂರ ನಮ್ಮ ಧರ್ಮಗೋಸ್ಕರ ಅಂತ ನಮ್ಮ ಮಾತಿರ್ಲ ಕೆಲಸ ಮಲ್ಪಡೊಂದು ಬೇಡೊಂದು ನಿಕಲ್ಡ ಬೊಕ್ಕ ಎಂಚಿನ ಮುಳ್ಳು ಇಡ ಬೈದ್ದೇನ ಒಂಜಿ ಮಾರುತಿ ಮಂದಿರ ದೊಯ್ಪಾರು ಭವ್ಯವಾದಿನ ಒಂಜಿ ಮಂದಿರ ಗಡದರು ಐಟು ವ್ಯಾಯಾಮ ಶಾಲೆ ಪ್ರತಿಯೊಂದು ಜನಕ್ಕಲ್ಲ ಖಾಲಿ ಯುವ ಜನಕ್ಕಲೆ ನಮ್ಮ ಪರಬೇರೆಲ್ಲ ಮಲ್ಪಲಿ ಎನ್ನಲ್ಲ 25 ವರ್ಷ ಇನ್ನು 2-3 ಗಂಟೆ ಎಲ್ಲ ವಾಕ್ ಮಲ್ಪೋಯ್ ಅತ್ತಂದ ಎಲ್ಲ ಯಾವ ಮಲ್ಪೋಯ್ ಯಾವ ಮಲ್ಟ ಇಂಚಿನ ಪಂಡಗ ಇನ್ನು ಇಂಕ ನಮ್ಮಂದೆಲ್ಲ ಸೀಕಜ್ಜಿ ನಾ BJP ನಾನು ಒಂಜಿ 10 ವರ್ಷ ಇಡ್ಬೇಕು ಪ್ರತಿವರೆಗೆಲ್ಲ ಡಯಾಬಿಟೀಸ್ ಹತ್ತಂದಾಂಡ BP ಹತ್ತಂದ ಬಕ್ಕೊಂಜಿ ಇಂಚಿನ ಸಿಕ್ಕ ಬರ್ಪುಂಡು ಖಂಡಿತ ಅವ ಟೈಪ್ದೆಲ್ಲ ಸಿಕ್ಕಜ್ಜಿ ಅವು ಹತ್ತಂದೆ ನಮ್ಮ ಜೀವ ಇಂಚೊಪ್ಪುಂಡತೆ ಪ್ರಜ್ವಲಿತ ಅದು ಜೀವ ಪ್ರತಿಯೊಂದು ಕಾರ್ಯ ಉತ್ಸವ ಬರ್ಪುಂಡು ಅದು ಪ್ರತಿವರೆಗೆಲ್ಲ ಪ್ರತಿಯೊಂದು ಇಲ್ಲದಕ್ಕಲ್ಲ ಜೋಕುಲ ನಮ್ಮನ್ನ ಮಧ್ಯಪ್ರಾಯದಾಗಲಾಡದು ಯುವಕರಿಗೆ ಮಲ್ಪುರೆ ಇವನು ಪ್ರಾಯದಕ್ಕಲ್ಲ ಯಾವ ಮಲ್ಪಲಿ ಯಾವ ಮಲ್ಪನೆಗೆ ದಾಲ ತೊಂದರೆ ಅಜ್ಜಿ ಅಂಚ ಸತೀಶ್ ಕೋಟೆಯನ್ನ ಟೀಮು ಇನ್ನು ಯಾವ ಒಂಜಿ ಭವ್ಯವಾದ ಯಾವ ಶಾಲೆಲ್ಲ ಮಲ್ದೇರು ಒಂದು ಮಾತಿರಲ್ಲ ನಂಗೆ ಖುಷಿತ ವಿಷಯನೇ ನಿಕುಲು ಮಾತೆಲ್ಲ ಹರೇ ಸಹಕಾರಲ ಗೊರಡು ಇದೆಂಕ ಒಂಜಿ ಲಾದನ ಒಂಜಿ 10 ದಿನ ದುಂಬೆ ಬಂತೀನಿ ದುಂಬಬಿನಿ ಬಂತಾಡ ಖಂಡಿತ ಏನು ಎಡ್ಡೆ ಸಹಕಾರ ಕೊರ್ಬಿಡುತ್ತೆ ಇತ್ತೆಲ್ಲ ಅನ್ನಲ್ಲ ಇತ್ತೆಲ್ಲ ಏನು 50,000 ಆಲ್ರೆಡಿ ಕೊರಿಯೆ ನನ್ನಲ್ಲದಲ್ಲ ಬಿಡ್ತು ನಾನು ಅಪ್ರೋಚ್ ಡೆಫಿನೆಟ್ಲಿ ಏನು ಕೊರ್ಪೆ ಬೊಕ್ಕ ಏನು ಹಿಂದೂ ಧರ್ಮದ ಒಂದಮ್ಮ ಅಭಿಮಾನಿ ಅವೇನು ಮಾತೆಲ್ಲ ಹೊರ್ತೋಡು ಗೊರೋಡು ಒಂದು ಬಂದ್ಬೇರು ಬೊಕ್ಕ ತಂದೆ ಸಾಫ್ ಸಫಾಯ್ದ ವಿಷಯ ಸೀತಾರಾಮ್ ಶೆಟ್ಟರ್ ಮಾತಿರೀರು ಅವೇನು ನಿಕುಲವೇನು ಹೊರ್ತೊಂದು ಮಾತೆಲ್ಲ ಮಲ್ಪೊಡ್ಲು ಅನ್ಬಿಲ್ಲ ನಾನು ಬೇಡಿಕೆ ಹೊಲ್ತೊಂದಿಲ್ಲ ಬೊಕ್ಕೊಂಜಿ ಮಲ್ಲ ವಿಷಯ ಬಂದಾಗ ಏನು ಇಂಡಿಯಾದ ಕಾರ್ನರ್ ಕೊಡ್ತೆ ಖಂಡಿತ ನಾರ್ತ್ ಈಸ್ಟ್ ಸ್ಟೇಟ್ಲು ಈ ಅಸ್ಸಾಮ ತ್ರಿಪುರನ ಹತ್ತಂದಾಂಡ ಮೇಘಾಲಯನ ಇಂಚಿನ ಸ್ಟೇಟ್ ಲೇಡು ಬುಡಕಟ್ಟು ಜನಗುಲುಪ್ಪುನು ಅಲ್ಪ ದುಂಬು ಉಂಡತೆ ಒಂಜಿ 10-20 ವರ್ಷ ದುಂಬು ನಮ್ಮ ಬಾಪುಂಡ ಬಾಡಿ ಗಾರ್ಡ್ ಬೋರ್ಡು ಹತ್ತಿರ ಗಾಡಿ ಬೋರ್ಡು ಅಂಚಿನ ತೀರ್ಥ ದೇವರದೇಟು ಅವು ಪೂರ ಅಲ್ಲದಂತ ಏರೆಲ್ಲ ಪೋಪಿನಂಚಿನ ಸುವ್ಯವಸ್ಥಿತ ನಡತೊಂದುಂಡು ಏನಾಗಿ ಪೂರಾ ಸ್ಟೇಟೆಡ್ ಪ್ರತಿಯೊಂದು ಗೋಡ್ಲ ಪೋತೆ ಅಣ್ಣ ನಮ್ಮ ಊರುള്ള ಪೋಪೆ ಇತ್ತೊಂದು ಇಂಚಿನ ಸ್ವಲ್ಪನೇ ವಿಷಯ ಬಕ್ಕ ಮೂಲ ಒಂದು ವಿಶೇಷವಾದ ಪರಿವರ್ತನೆ ಒಂದುಂಡು ಅದಾದ ಮನಗ ಹೆಂಗ ಜನಕಲು ಪರ್ಟಿಕ್ಯುಲರ್ಲಿ ನಮ್ಮ ಎಂಕುಲು ಬೆನ್ನಿಬೆನ್ಪಿನ ಇಲ್ಲದ ಯುವಕುಲಿಲ್ಲ ಇತ್ತ ಮುಲ್ಪಲ ತೊಗೊಂದಿಲ್ಲ ಹೆಂಗ ಜನಗಳು ದುಮ್ಮೊಂಜಿ ಪ್ರಾಯದವಕಲು ಒಂಜಿ ಅಮ್ಮಲ ಪ್ರದೇಶ ಏನ ಒಂದೇರು ದಾಸ್ಯಾವ ಅಂತೀರು ಇತ್ತ ಹೆಂಗ ಜೋಕುಲು ಅಮಾಲ ಪದರ ಅಂಜಿನ ದಾಸ್ಯಾವ ಒಂದುಲ್ಲೇರು ಎತ್ತೋ ಜೋಕುಲು ಒಂದು ಇಲ್ಲು ಬಿಡ್ದು ರೋಡು ಬರ್ಪಿನಂಜಿನ ಪರಿಸ್ಥಿತಿ ಉಳ್ಳೇರು ಆಯ್ಕೆ ಈ ಸಂಘ ಸಂಸ್ಥಾನಿಗಳು ಯಾವ ಶಾಲೆ ಮಲ್ದಾರು ಅವೆಲ್ಲ ಒಂಜಿ ಸಂಘ ಸಂಸ್ಥಾನಿ ಮಸ್ತೋ ಜನ ಸಾವಿರಾರು ಜನ ಒಟ್ಟುಗಾಪರ್ ಮಲ್ಪ ಆ ಜೋಕುಲಿಗೆ ಏನಂಡ ಹೂ ಇಲ್ಲ ಜಾತಿ ಕಟ್ಟು ತುವಂದೆ ಪ್ರತಿಯೊಂದು ಜೋಕುಲೊಂಜಿ 20 ವರ್ಷ 30-35 ವರ್ಷದ ಜೋಕುಲೊಂಜಿ ಪೊಪ್ಪೇರಿಂದ ಅಂಡ ಆ ಕರೆ ತಡೆ ಇರ್ತದೆ ಐಕದಾದಲ್ಲ ನಿಕುಲು ಮಲ್ತಾಡ ಒಂಜಿ ಒಳ್ಳಿತನ ಬಿನಂಡ ಐಕ ಅಂಚು ಸಂಘ ಸಂಸ್ಥೆ ಉಂಡ ಡೆಫಿನೆಟ್ಲಿ ಎಂಕುಲು ಬೊಂಬೈದಕುಲು ಏನು ಪರ್ಟಿಕ್ಯುಲರ್ಲಿ ದಾಲ ಧನ ಸಹಾಯ ಕೊರ್ಪುಂಡು ಡೆಫಿನೆಟ್ಲಿ ಕೊರ್ಪೆ ಅವೊಂಜಿ ವಾ ಇಲ್ಲದ ಜೋಕುಲ್ಲ ಆಳ ಒಂದು ಲೆಕ್ಕ ಅಕುಲ 8 ತಾರೀಕು ಬರ್ಪಿಲೆಕ್ಕ ಮಲ್ಪುಲೆ ಎಂದು ಏನ ಒಂಜಿ ಕಿಂಚೆ ಒಂಜಿ ಎಲ್ಲಿಯ ಬೇಡಿಕೆ ನಿಕಲ್ನ ಮಾತಾಡಲ್ಲ ಬೊಕ್ಕ ನಿಕುಲ್ ಮಲ್ದಿನ ಕಾರ್ಯೋಡು ನಿಕುಲ್ ಮಲ್ದಿನ ಒಂದೇಟು ಭಾರಿ ಖುಷಿ ಅಂಡ್ ನನ್ನಲ್ಲ ದುಂಬುಲ ನಾನು ವರಂದುಲ್ಲ ಲೆತ್ತಾಡ ಡೆಫಿನೆಟ್ಲಿ ಬರ್ಪೆ ಅಲ್ಲ ಸಹಾಯ ಫೈನಾನ್ಸ್ ಸಹಾಯ ದಾಲ ಬೋಡುತ್ತಿಲ್ಲ ಖಂಡಿತ ಬನ್ಲೆ ಖಂಡಿತ ಬರ್ಪೆ ಇನಿ ವ್ಯಾಯಾಮ ಶಾಲೆ ಅವಡು ಬಂದಂಡ ನಮ್ಮ ಹಿರಿಯರು ಪಾಡ್ದಿನ ತಲಕಟ್ಟು ನಂಗೆ ಗಟ್ಟಿ ತಿಂಟಾತ್ರ ಅಕಲ ತಲಕಟ್ಟು ದೇ ಪಾಡ್ದಿರ ಪಂಡ ಈ ಊರ್ದ ಜವಣೇರು ಬುಳಿಯೋಡು ಜವಣೇರು ದೇಹದ ಅಡ್ಡೆ ಮಲ್ಪಡು ಅಂಚಾದಕ್ಕಲು ನಂಗೆ ಬುಡ್ದು ಬೋತೇರು
ಒಂದು ನಮ್ಮ ಮಾತೆರಲ್ಲ ಆದ ಕರ್ತವ್ಯ ನಮ್ಮ ಏನು ಈ ಭೂಮಿ ಮಲ್ದನ್ ಅಂಚೆ ಅದು ಮಾತೆರಿಗಲ ಏನ ಸ್ಪೆಷಲ್ ಅದು ಬಂದ ಕೋಟಿಗಿಡ ಸಜ್ಜಾವಣೆರು ಈ ಕೋಟಿಗಿಡ ಸಜ್ಜಾವಣೆರು ಇಂಜಿನಿಯರ್ ಉಳ್ಳೇರು ವಕೀಲರು ಉಳ್ಳೇರು ಎಲೆಕ್ಟ್ರಿಷಿಯನ್ ಉಳ್ಳೇರು ಅವತ್ತಂದೆ ಬಾಂಬೆಡು ಬಕ ದುಬೇಡು ಎಡ್ಡೆ ಉದ್ಯಮ ಉಳ್ಳೇರು ಪುರ ಅಕಲಿ ಇತ್ತಿ ಪುರ ಬಂದ್ಪಿರ ಸತೀಶ್ ಕೋಟಿ ಅನ್ ಪುರ ಒಂದು ಕೊರ್ಪಿರ ಖಂಡಿತ ಅತ್ತು ಎದಮುಟ್ಟ ಹಿಂಗನ ಜವಣರನ್ನ ಪಿರಿಯಡ್ ಉಳ್ಳೇರು ಬಂದಾಂಡ ಇಂಚಿನ ವ್ಯಾಯಾಮಶಾಲೆ ಕುಡಾದ ಅಭಿವೃದ್ಧಿ ಮಲ್ಪೊಲಿ ಕರಿನ ಕೆಲವು ವರ್ಷ ಹಿಡ್ದುಂಬು ಉದೇ ಜವಣರ ಸಹಕಾರೋಡು ನಮ್ಮ ವಿದ್ಯಾಪ್ರಸಾರ ವಿದ್ಯಾಮಂದಿರ ಪ್ರಾರಂಭ ಮಲ್ದ ಪಂಡ್ರೆ ಬಾರಿ ಹೆಮ್ಮೆ ಹಾಪುಂಡು 400 ಜನ ಇನ್ನು ಓದೊಂದು ಉಳ್ಳೇರು ಈ 400 ಜನ ಓದ ಆಶೆ ಒಂಜಿ ಅಪ್ಪುನು ಈ ವ್ಯಾಯಾಮಶಾಲೆ ಮಲ್ಪುಂಡ ಒಂಜೇ ಉದ್ದೇಶ ಎತ್ತೀನಿ ಈ ನಮ್ಮ ಮಣ್ಣಿಗೆ ಎಂಚೆ ನಮ್ಮ ಹಿರಿಯರ ಆಶೆ ದೀತಾರ ಅಂಚೆನೆ ಈ ನಮ್ಮ ಮಣ್ಣಿಗೆ ರಾಜ್ಯ ದೇಶೋಡು ಒಂಜಿ ಪ್ರಶಸ್ತಿ ತಿಕ್ಕೊಡು ಬಂದು ಅವು ಆಶೆಯನ್ನು ಖಂಡಿತವಾದದಿದ್ದುಲ್ಲೆ ಅಂಚೆ ಅದು ಎಂಕ್ಲಿಂದ ನಾವು ಮಲ್ತಿನ ಈ ಒಂಜಿಗೆ ಕಾರ್ಯಕ್ರಮಡು ಮಾತಲಮ ಒಂಜಿ ದೇಹದ ಆಡೋಗು ಮಲ್ಟಿ ಜಿಮ್ ಪೂರ ಮಲ್ದ ಅಂಚೆ ಅದು ಪೂರ ಉಪಯೋಗ ಮಲ್ತದು ಮಾತೇ ಇರಲ್ಲ ಈ ಭೂಮಿದ ಬತ್ತಿ ಬಕ್ಕ ನಮ್ಮ ವಾನಮಿನ ಋಣ ಬೂಟುನು ಬಂದು ಮಾತ್ರೆಗಳು ನೆನಪುಪ್ಪೋಡು ಅಂಚೆದಪ್ಪ ನಿಂಗೆ ಸಾಕಾರ ಮಲ್ದಿನ ಕೋಡಿಕಿಡ ಜನಹಿತ ವ್ಯಾಯಾಮಶಾಲೆ ಅಂಚನೆ ಹಳೆವಿದ್ಯಾರ ಸಂಘದ ಮಾತ್ರೆಗಳ ಸ್ವಾಮಿ ಸಂದ ಒಂದು ಏನರಡಿ ಪಾತ್ರ ಮುಕ್ತಾಯ ಮಲ್ಪೆ ಜೈ ಹಿಂದ್ ಜೈ ಕರ್ನಾಟಕ ಬಂದಲ್ಲ ಲೇಸದ ಆಕಿರಿದಂಚೆ ಬರೋದಿಲ್ಲ ಈ ಲೇಸದ ಗೆಲ್ಮನದ ಪಿರೌಡು ದುಂಬುಡು ಬೆಂತಿನ ಚಿತ್ತನ ಮಾತೆರೆಗಳ ಸ್ವಲ್ಪ ಸಂದಾರ ಬರಲ್ಲರು ವಿಜಯ್ ಕೋಡಿ ಮಾತೆರೆಗಳ ನಮಸ್ಕಾರ ಜನಹಿತ ವ್ಯಾಯಾಮ ಶಾಲೆ ಹೆಜಮಾಡಿ ಕೋಡಿ ನೆತ್ತ ಉದಿಪರದ ಲೇಸು ಇನಿ ಕಾಡೆ ಹಲವಾರು ಗಣ್ಯರನ್ನ ಸಮ್ಮುಖ ನಡೆತದು ಕೋಡೆ ಅಶ್ಲೇಷ ಬಳಿ ನಡೆತದು ಇನಿ ಇತ್ತೆ ಸಭಾ ಕಾರ್ಯಕ್ರಮದ ಅಕೇರಿದ ಒಂಜಿ ಪೊರ್ತುಡುಲ್ಲ ಬೈದಿನಂಚಿನ ಮಾತಾ ಬಿನ್ನಿರನ್ನ ಏರ್ನಲ ಪುದರ ಪರಂದೆ ವೇದಿಕೆಡುಪುನ ಮಾತಾ ಗಣ್ಯರಿಗೆ ಅಂಚನೆ ಅಧ್ಯಕ್ಷರಿಗೆ ಈ ಸಂದರ್ಭಡು ಸೋಲಿತು ಮಾತೆರೆಗ್ಲ ಒಂಜೇ ಪಾತೆರಡು ಸೋಲ್ಮೇನು ಸಂದಾಯಿತ ಮಲ್ತೊಂದುಲ್ಲೆ ಅಂಚನೆ ಎಂಗಲ್ನ ಈ ಒಂಜಿ ಲೇಸಗೆ ಸಹಕಾರ ಕೊಡ್ತಿನಕಲು ಎಂಕಲ್ನ ಮಾತೃ ಸಂಸ್ಥೆ ಹಳೆ ವಿದ್ಯಾರ್ಥಿ ಸಂಘ ಹೆಜ್ಜೆ ಕೊಡಿ ನೆತ್ತ ಅಧ್ಯಕ್ಷರು ಅಂಚನೆ ಮಾತಾ ಪದಕರ್ನಕಲಿಗಲ ಈ ಸಂದರ್ಭಡು ಸೊಲ್ಮೆ ಸಂದಾಯಿತ ಮಲ್ತೊಂದುಲ್ಲೆ ಅಂಚನೆ ಇನ್ನಿತ ಒಂಜಿ ಲೇಸದ ಪತ್ರಿಕಾ ಮಾಧ್ಯಮದ ಕಲಿಕಲ ಅಂಚನೆ ಎಂಕಲ ಅನ್ನ ಸಂತರ್ಪಣದ ಕಾರ್ಯಕ್ರಮ ಎಂಕಲಿಗೆ ಸಹಕಾರ ಮಲ್ತಿನಂಚೆ ಸ್ಥಳೀಯ ಸ್ವಸಹಾಯ ಸಂಘದ ಸದಸ್ಯರನ್ನ ಕಲಿಗೆ ಅಂಚನೆ ಕರಾವಳಿ ಯುವಕ ಯುವತಿ ವೃಂದದ ಸರ್ವ ಸದಸ್ಯರನ್ನ ಕಲಿಕೆ ಅಂಚನೆ ಇನ್ನಿತ ಇವೊಂಜಿ ಮಾಮಲ್ಲ ಲೇಸಗೆ ಎಂಕಲ್ನೊಟ್ಟುಗು ಧನ ಸಹಾಯದ ರೂಪಡು ವಸ್ತು ರೂಪಡು ಸೇವಾ ರೂಪಡು ಅಂಚನೆ ವಿವಿಧ ರೀತಿಯ ಸಹಕಾರ ಮಲ್ಚಿನಂಚಿನ ನಮ್ಮ ಸಹೃದಯ ಬಂಧುಲೆಗೆ ಅಂಚನೆ ನಮ್ಮ ನೆರೆಕರದ ಇಲ್ಲದ ಕಲೆಗೆ ವಿವಿಧ ರೀತಿಯ ಎಂಕಲಿಗೆ ಸಹಕಾರ ಕೊಡ್ತಿನ ಮಾತಿರಗಲ ಈ ಸಂದರ್ಭದಲ್ಲಿ ಎಂಕಲು ನೆನೆವರಿಕೆ ಮಲ್ತೊಂದಿಲ್ಲ ಅಂಚನೆ ಅನ್ನ ಸಂತರ್ಪಣೆ ಶುದ್ಧ ಶಾಖ ಪಾಕನು ತಯಾರು ಮಲ್ತಿನ ಕೃಷ್ಣ ಭಟ್ ಹೆಜಮಾಡಿ ಮಕ್ಕಳಿಗೆ ಅಂಚನೆ ಹಲವಾರು ಸಂಘ ಸಂಸ್ಥೆಯ ಸ್ವಯಂ ಸೇವಕರಿಗೆ ಮಾತಿರೆಲ್ಲ ಸುರುಕ ಆಕೆರಿಗಾದು ನಮಕ್ ಈ ಒಂಜಿ ಲೇಸ್ಡ್ ಪಾಲ್ಪಡೆಯವರೇ ಅನು ಮಲ್ತು ಕೊಡ್ತೀರಿ ಅಂಚನೆ ನಂಕೊಂಜಿ ಸಾಧಿನ ತೋಜಂಚಿನ ನಮ್ಮ ಮಾತಾ ಹಿರಿಯರನ ಕಲೆಗೆ ಗುರು ವೃಂದದ ಕಲೆಗೆ ಈ ಸಂದರ್ಭಡು ಸೊಲ್ಮೇನ ಸಂದಾಯಿತ ಮಲ್ತದ ನಮ್ಮ ವ್ಯಾಯಾಮ ಶಾಲೆದ ಅಧ್ಯಕ್ಷರ ಅಂಚನೆ ಪದಕೀರನ ಕಲೆಗೆ ಆ ಶಾಲೆದ ಮಾತಾ ರಡ್ ಮಾಸ್ಟರ್ನ ಕಲೆಗಳ ಅಂಚನೆ ಪೂರ ರೀತಿಯ ಸಹಕಾರ ಮಲ್ತಿನ ಮಾತಿರೆಗಳ ಇರೆಗಳ ದೈದಿದು ತಪ್ಪು ಆದಿತ್ತಂದ ಆತರ ಬುಡ್ದು ಬೋದಿದ್ದು ಏನಲ್ಲ ಪುದರ್ ಬುಡ್ದು ಬೋದಿಂದ ಕ್ಷಮಿಸಾಲೆ ಬಂದು ಪನೊಂದು ಪ್ರತ್ಯಕ್ಷವಾದ ಪರೋಕ್ಷವಾದ ಸಹಕಾರ ಕೊನಂಚಿನ ಮಾತಿರೆಗಳ ಈ ಸಂದರ್ಭ ಎಂಕಲು ಸೋಲೈತು ಸೊಲ್ಮೆನ ಸಂದಾಯಿತ ಮಲ್ತೊಂದು ಸೊಲ್ಮೆ ಸಂದಾನಂಚಿನ ಈ ಒಂಜಿ ಕೆಲಸಕ್ಕೂ ಪೂರ್ಣ ವಿರಾಮದಿ ಬಂದಳು ಮುಖ್ಯವಾದ ಈ ಕಾರ್ಯಕ್ರಮವನ್ನು ನಿರ್ವಹಣೆ ಮಲ್ತಿನಾರು ಶ್ರೀತ ನವೀನ್ ಕುಮಾರ್ ಹಿಡಮಾರ್ ಊರರ್ಮೆ ಪೂಗಾರ್ತ ಪಡೆದ ಹಲವಾರು ಕಾರ್ಯಕ್ರಮಟ್ಟು ಅಂಚನೆ ಹಲವಾರು ನಮ್ಮ ಬಲೆ ತೆಲಿಪಾಲೆ ಪಂಪಿನಂಚಿನ ಹಲವಾರು ರೀತಿಯ ಕಾರ್ಯಕ್ರಮಟ್ಟು ಬಹಳ ಯಶಸ್ವಿಯಾದ ಕಾರ್ಯಕ್ರಮ ನಿರ್ವಹಣೆ ಮಲ್ತಿನ ಶ್ರೀತ ನವೀನಣ್ಣೆ ಎಡ್ಮೆಮಾರ್ ಮೇರೆ ನಮ್ಮೊಟ್ಟುಗುಲ್ಲೇರು ಅರೇಗ್ಲ ಪ್ರೀತಿಪೂರ್ವಕವಾದ ಧನ್ಯವಾದ ಈ ಸಂದರ್ಭ ಸಂದಾಯಿತ ಮಲ್ತೊಂದುಲ್ಲೆ ಮೂಜಿ ಮೂರ್ತಿಲನ್ನ ಗಿಲಿ ವಾಕ್ಯಗೂ ಓಕನೊಂದು ಗಟ್ಟ ಬರಿ ಜತ್ತೊಂದು ತೀರ್ಥ ಭೂಮಂಡಲದ ಲೋಕದ ಕಣ್ಣು ತುಳುವ ಮಣ್ಣದ ಪಾಪದ ಕುಲ ಕುಟುಂಬದ ರಕ್ಷಣೆಗೆ ವೈದ್ಯನಂಚಿನ ಒಂಜಿ ದೈವ ಬಬ್ಬರಿಯನ ಮಾಯದ ಮಧ್ಯಪುಗೆ ಅಂದ್ರೆ ನಕ್ಷತ್ರ ವೇದಿಕೆನೆ ಬುಡುಕೊರೊಂದಿಲ್ಲ